ಇತ್ತೆ ಫ್ಲೇವರ್ಡ್ ಕಾಂಡಮ್ಸ್ ಬೈದಂಡತೆ ಅವು ದಾಯಕ್ ಫ್ಲೇವರ್ಡ್ ಆದ್ ಕೊಡ್ತೆ ಚೂರ್ ಜನಕ್ಲೆಗ್ HIV ಎಂಚ ಬೈದನ್ ಪಂಡ ಅಕಲ್ ಸೆಕ್ಸ್ಲಾ ಮಲ್ದ ಜೇರಿಯೆ ಚಿತ್ರನ ಟೊಮೆಟೊ ಬಾತಡ್ಲ ನೆತ್ತೆರ್ ತುಯಿಲೆಕ ಹಾಪುಂಡಾಯ್ ಆಯಗ್ ಇರೆಕ್ಷನ್ ಆಪಿನಿ ಆಣನೊಟ್ಟಿಗೆ ಮಾತ್ರ ಚೂರ್ ಜನಕ್ಲೆಗ್ ಐಡೆಂಟಿಟಿಲ ಅರ್ಥ ಹೊಂದಿಜ್ಜಿ ಓ ಎಂಕ್ ಆಣನ ಮಿತ್ ಇಂಟ್ರೆಸ್ಟಾ ಪೊಣ್ಣನ ಮಿತ್ ಇಂಟ್ರೆಸ್ಟಾ ಚೂರ್ ಪ್ಲೇಸಸ್ ಇಡ್ ಮ್ಯೂಚುವಲ್ ಮಾಸ್ಟರ್ಬೇಷನ್ ಆವೊಂದುಂಡು ಮಾಸ್ಟರ್ಬೇಷನ್ ಆಯ್ ಬೊಕ್ಕ ಮೆಲ್ಲನೆ ಬ್ಲೋ ಜಾಬ್ ಜಾರುಂಡು ಆಯ್ ಎಡಿಕ್ಟ್ ಆದ್ ಪೋಪೆ ಆಯ್ ಗರ್ಲ್ ಫ್ರೆಂಡ್ ಉಂಡು ಎಂಪನ್ಪೆ ಉಂದುಲ ಒಂಜಿ ಟ್ವಿಸ್ಟ್ ಆಫ್ ದ ಸ್ಟೋರಿ ಒಂಜಿ ದಿನ ಬರ್ತ್ಡೇ ಪಾರ್ಟಿ ಆವೊಂದಿತ್ತುಂಡ್ಗೆ ನಾಲ್ ಸೇರಿಯರ್ಗೆ ಬರ್ತ್ಡೇ ಬಾಂಬ್ಸ್ ಕೊರೊಂದು 4 ಜನ ಸೆಕ್ಸ್ ಮಲ್ತೀನಿ. This is one story shocked me. As gays, akleg ulaydundu that yan onji ponnana jeevana haali eppagla malpuje. He's positive. Aldada anpul gottune. Apna onji kelsa anpule ma'am. Yan encha positive avdu panle panpul. Transgenders yet modified adullir panda. They have modified vaginas. Genitals, red genitals la baiduppu. That is intersex. Transgenders angi dertadu toshpa verpandu. It's nothing but this. Coastals presents Chilling with Chilimbi. Powered by Astra Group and Snowman. Special partner, Nix Masala. Life full chilling mar. Life full chilling mar. One. Dr. Durgashree Shetty, welcome to Chilling with Chilimbi. Thank you so much. Enjoy. Usharulle. So, ini. Oh, by the way, mere ಸೆಕ್ಸಾಲಜಿಸ್ಟ್ ದಾದಂದು ಎಂಗಲ್ಲ ಕೇನ್ಗ ಎಂಗ್ಲ ಕರೆಕ್ಟ್ ಗೊತ್ತಿಜಿ ಆಟ ಎಂಗಲ್ ಇನಿ ಸೆಕ್ಸ್ದ ಬಗ್ಗೆ ಪಾತಿರಲ್ಲ ಆತ ಹೆಂಗೆ ಗೊತ್ತುಂಡು ಒಕ್ಕ ಒಂದು ಫೆಬ್ರವರಿ ಲವ್ ದ ಮಂತ್ ಇನಿ ವ್ಯಾಲೆಂಟೈನ್ಸ್ ಡೇ ನಂದು ಈ ಎಪಿಸೋಡ್ ರಿಲೀಸ್ ಆನಾಗ ಸೊ ಲವ್ ಜಾಸ್ತಿ ಆಂಡ ಒಂಜಿ ಇಗ್ನೋರ್ ಪುರ ಮಲ್ತದ ಲೆಕ್ಕಡ್ ಜಾಸ್ತಿ ಆಂಡ ದಾದ ಪುರ ಆವು ಐತೊಂಜಿ ಎಡ್ಡೆ ರೀತಿ ಇನ್ಫಾರ್ಮೇಷನ್ ಕೊರಕ ಎಂಗ್ಲಿಗೆ ಲವ್ ಡವಿ ಎಪಿಸೋಡ್ ಮಲ್ಪೇರ್ ಇಜ್ಜಾಂಡ್ ಸೊ ಒಂಜಿ ಎಡ್ಡೆ ಇನ್ಫಾರ್ಮೇಟಿವ್ which is related to love and love making aitane onji episode malpuga and so welcome to the show. Thank you so much. Must excited ulle baka yan enna request namma viewers ge listeners ge aina to open minded addatonle nettu sumar kate baru which inkle kenduppaya kelavu kate pura because we will be talking about HIV avu pura ಸೊ ಅಂಚಿನ ಕೆಲವರೆಗವು ಆಕ್ಸೆಪ್ಟ್ ಮಲ್ಪೆರ ಒಂದು ಬಟ್ ಇಂಚಿನ ಪೂರ ಉಂಡು ಇಂಚಿನ ಕತೆಗಳು ಉಂಡು ಒಂದು ಮೇರೆ ಆರ್ನ ಓನ್ ಎಕ್ಸ್ಪೀರಿಯನ್ಸ್ ನಮ್ಮ ಆರ್ನ ಪೇಷಂಟ್ಸ್ ಬಂದಾಗ ಐಡ್ದು ಪೂರ ಐತ ಸ್ಟೋರೀಸ್ಲ ಪನ್ವೇರು ಸೊ ಜಸ್ಟ್ ಇನ್ ಕೇಸ್ ಅವು ನಿಕ್ಲೆ ಕೇಂದ್ರ ಒಂಚೂರು ಬಂಗಾಂಡ ಫಸ್ಟ್ಗೆ ಪನ್ಪೇನೆ ಜೋಕುಲು ಮೀರಿ ಮಸ್ತ್ ಎಲ್ಲೇ ಜೋಕುಲು ಪೂರ ಓದೆಂದು ತೂಂದಿತ್ತಂಡ ಪೇರೆಂಟ್ಸ್ಗೆ ಪನ್ಪುನು ಪ್ಲೀಸ್ ಇತ್ತನೆ ಆಫ್ ಮನ್ಪೊಲಿ ಅತ್ತನೆ ನಿಕ್ಕಲು ತೂದು ಬಕ್ಕ ಪನ್ಲೆ ಅಕ್ಲೆ ತೋಜಾಯರ ಆಪುನ ಆತೆ ಸೊ ಯಾನ್ ಎಕ್ಸೈಟೆಡ್ ಉಲ್ಲೆ ವಾಟ್ ಆರ್ ವಿ ಟಾಕಿಂಗ್ ಅಬೌಟ್ We are talking about ನಮ್ಮ HIV ದ ಬಗ್ಗೆ ಪಾತಿರ್ವ ಸೆಕ್ಸ್ ದ ಬಗ್ಗೆ ಪಾತಿರ್ಗ STIs ದ ಬಗ್ಗೆ ಪಾತಿರ್ಗ ಸೇಫ್ ಸೆಕ್ಸ್ ಪ್ರಾಕ್ಟೀಸಸ್ ದ ಬಗ್ಗೆ ಪಾತಿರ್ಗ ಇನಿ ಓಕೆ ಡನ್ ಫಸ್ಟ್ ಸೆಕ್ಸಾಲಜಿಸ್ಟ್ ಪಂಡದಾದಿ ಬೇಸಿಕಲಿ ಸ್ಪೆಸಿಫಿಕಲಿ ಡಿಗ್ರಿ ಪಂದಿಜ್ಜಿ ಸೆಕ್ಸಾಲಜಿಸ್ಟ್ ನಕ್ಲೆ ಯಾನ್ BMS ಮಲ್ತೆ ಬೊಕ ಯಾನ್ MHA ಮಲ್ತೆ ಬ್ಯಾಂಗ್ಳೂರ್ ಪೋದು ಆ್ಯಂಡ್ ಆಫ್ಟರ್ ದ್ಯಾಟ್ ಬೈ ಮಿಸ್ಟೇಕ್ ಆದಾದ್ರೆ ಅಥವಾ ಫಾರ್ಚುನೇಟ್ ಆದ ಎಂಕ್ ಒಂಜಿ ಸೆಕ್ಷುವಲ್ ಹೆಲ್ತ್ ಕ್ಲಿನಿಕ್ ಅಥವಾ ಆರ್ಗನೈಸೇಷನ್ ಇಟ್ಟು ಎಂಕ್ ಒಂಜಿ ಕಾಲ್ ಬರ್ಕೊಂಡು ಟು ಜಾಯಿನ್ ಆ್ಯಸ್ ಅ ಕನ್ಸಲ್ಟೆಂಟ್ ಹಿಂಗೆ ಗೊತ್ತಿತ್ತು ಜಿ ವಾಟ್ ಇಸ್ ಇಟ್ ಗೋಯಿಂಗ್ ಟು ಬಿ ಬೇಸಿಕಲಿ ನಾನು ಮಸ್ತ್ ಸೆಕ್ಷುವಲ್ ಹೆಲ್ತ್ ಅಥವಾ ಸೆಕ್ಸ್ ಬಗ್ಗೆ ಮಸ್ತ್ ಪ್ಯಾಷನೇಟ್ ಆದಿತ್ತೆ ಕೇನ್ನಕ್ಲೆ ಒಂಚೂರು ಗಲೀಜಾವ್ ಬಟ್ ಐ ವಿಲ್ ಬಿ ವೆರಿ ಫ್ರ್ಯಾಂಕ್ ಯಾನ್ BMS ಇಡುಪುನಾಗ ಎಂಕ್ ಕಾಮಸೂತ್ರ ಓದೋಡು ಪನ್ಪಿನ ಒಂಜಿ ಭಯಂಕರ ಮರಲಿತ್ತುಂಡು ಐ ದಾದೋಂಡು ಪಂದ್ ಸೆಕ್ಸ್ ಪೊಸಿಷನ್ಸ್ ಆಲ್ಮೋಸ್ಟ್ ಓದಿತ್ತೆ ಬಟ್ ಕಾಮಸೂತ್ರನ್ ಡೆಪ್ತ್ ಆದ ಯಾನ್ ಓದಿನಿ ರೀಸೆಂಟ್ಲಿ ಯಾನ್ ಎನ್ನೊಂದಿತ್ತೆ ಕಾಮಸೂತ್ರ ಇಸ್ ಆಲ್ ಅಬೌಟ್ ಪೊಸಿಷನ್ ಸೆಕ್ಸ್ ಮ್ಯಾನ್ವಲ್ ಅವು ಬೇಸಿಕಲಿ ಪನ್ ಯಾನ್ ಎನ್ನೊಂದಿತ್ತೆ ಬಟ್ ಅವು ಆ್ಯಕ್ಚುಲಿ ಸೆಕ್ಸ್ ಮ್ಯಾನ್ವಲ್ ಇಡ್ಲ ಜಾಸ್ತಿ ನಮ್ಮ ಸೆಕ್ಸ್ದ ಬಗ್ಗೆ ಪಾತೆನಾಗ ನಮ್ಮ ಎನ್ವಾ ಲೈಕ್ two bodies are just mating raddu jana otta ondule rate but it is more than that sex paternaga physical mating pan matra enva but it connects you emotionally ora emotionally connect ayboka sex malta ayboka agilda kenle just think that they are too much into love tum mast pana mast mokedulle rakilda kenle ora sex malta ayboka aklega munji connect apun jaasti apun akle connect they start feeling that they are made for each other akil ನನ್ಲ ಜಾಸ್ತಿ ಸೆಕ್ಸ್ ಮಲ್ಪರೆ ಶುರು ಆಪುಂಡು ದಟ್ಸ್ ಅನ್ ಅದರ್ ಥಿಂಗ್ ಅದರ್ ಪಾರ್ಟ್ ಬಟ್ ಮೋಕೆ ಪನ್ಪುಂಡತೆ ದಟ್ ಸ್ಟಾರ್ಟ್ಸ್ ಗ್ರೋಯಿಂಗ್ ಮೋರ್ ಆ್ಯಂಡ್ ಮೋರ್ ನಮ್ಮ ಪನ್ಪ ಚೂರು ಕಪಲ್ಸ್ ಅಂತದ್ದು ಆದ ಮಾರೆ 35 ವರ್ಷ ಆತು ನನ್ಲ ಒಟ್ಟುಲ್ಲೇರು ಅಥವಾ ಜನಕ್ಕೆ 50 ವರ್ಷ ಅಂಡಲ್ಲ ಆ ಮೋಕೆ ತೋಜುಂಡು ದ ಕಪಲ್ ಯು ಕ್ಯಾನ್ ರೆಸೋನೇಟ್ ಆಪುಂಡು ಅಕಲ್ನ ಲವ್ ಸೊ ದ್ಯಾಟ್ ಈಸ್ ದ ರಿಯಾಲಿಟಿ ಆಫ್ ಸೆಕ್ಸ್ ಇಸ್ ನಾಟ್
just mating. It's more than mating, I believe. So avunji that thing has to be solved. Nama matirla panpa sex is only about mating, but it is not just about mating. So eranite happy couple in nama tuanditane enka gonji andaji podulu that they are having a good sex life. Obviously, yes. Now there comes another thing. Ulaid now I'm not talking about people. For example, namak panoli that ಎರಡು ಜನಕ್ಲೇನು ತೂಯ ಸಮ್ಟೈಮ್ಸ್ ಇತ್ತದ ಕಾಲಡ್ ಚೂರು ಜನಕ್ಕೂ ಫೇಕ್ ಆ್ಯಕ್ಟಿಂಗ್ ಲ ಮಲ್ತೊಂದುಲ್ಲೇರ್ ಲೆಟ್ ಮಿ ನಾಟ್ ಲೈ ಅಬೌಟ್ ಇಟ್ ದೇರ್ ಆರ್ ಪೀಪಲ್ ಹೂ ಆರ್ ಫೇಕ್ ಆ್ಯಕ್ಟಿಂಗ್ ಆ್ಯಂಡ್ ಎವ್ರಿಥಿಂಗ್ ಬಟ್ ಅವೇನು ಸೈಡಿಗೆ ದೀದು ರಿಯಾಲಿಟಿ ನೀರು ಕೇಂದ್ರೆ ಪೋಯರ್ಡ ಯಾನ ಮಸ್ತ್ ಜನಕ್ಲೇನು ತೂತೆ ಪ್ರಾಯಾತಿನ ಕಪಲ್ ಜನ್ ಅಕ್ಕಲ್ನ ಉಲಾಡಿತಿನ ಮೋಕೆ ಎಲ್ಲಿ ಥಿಂಗ್ಸ್ ಇಡ್ಪತ್ತಿದ್ದೀನಿ ಇಟ್ಲ ಹಾಕ್ಲಿಕ್ಕೆ ಅರ್ಥ ಹಾಕೊಂಡು ಆ್ಯಂಡ್ they have good sex life also. Now they may not have. Now for example namak panva onji couple intudo agulete sex maltondulleru anda ikke agul mast kushi tulleru. Not always sex is the solution, not always. Sometimes for example anjo eg mast praya atte narek sex malparene takatijji pandenle dayak agle ಒಟ್ಟಿಗೆ ಬದುಕರೆ ಆಪುಜ. So sex is not the last solution. ನಮ್ಮ ಈತೆ ನೋಡೋಕೆ ರೆಸೊನೇಟ್ ಆನಾಗ ಸೆಕ್ಸ್ ಆಪುಂಡು ಆಫ್ಕೋರ್ಸ್ ಇರೆಗ್ ಎನರ್ಜಿ ಉಪ್ಪುನ ಮುಟ್ಟ ಇರ್ ಮಲ್ಪರ್ ಇರ್ ಫಾರ್ ಶೋರ್ ಮಲ್ಪರ್ ಇರ್ ನಾ ಪಾರ್ಟ್ನರ್ ಸಮೇತ ರೆಸೊನೇಟ್ ಮಲ್ಪರ್ ಆಂಡ ನಾಟ್ ಆಲ್ವೇಸ್ ಸೆಕ್ಸ್ ಇಸ್ ದ ಲಾಸ್ಟ್ ಸೊಲ್ಯೂಷನ್. ಮೇ ಬಿ ಲವ್ ಇಸ್ ಮೋರ್ ದೆನ್ ದ್ಯಾಟ್, ಇಮೋಷನಲ್ ಕನೆಕ್ಷನ್ ಇಸ್ ಮೋರ್ ದೆನ್ ದ್ಯಾಟ್. ಇರ್ನ ಇಮೋಷನಲ್ ಕನೆಕ್ಷನ್ ಜಾಸ್ತಿ ಇತ್ತಂಡ ಸೆಕ್ಸ್ ಆವರೆ ಜಾಸ್ತಿ ಚಾನ್ಸಸ್ ಉಂಡು. ದಟ್ ಈಸ್ ದ ಮೇನ್ ಥಿಂಗ್ ದಟ್ ಯು ಹ್ಯಾವ್ ಟು ಲುಕ್ ಆಫ್ಟರ್. ಇರ್ ಇಮೋಷನಲಿ ಕನೆಕ್ಟ್ ಆದಿತ್ತಡ ಎಂಡು ಮುಟ್ಟಲ ಸೆಕ್ಸ್ ಆವರೆ ಚಾನ್ಸಸ್ ಉಂಡು ಆ್ಯಂಡ್ ಅವೆನ್ ಬ್ರೇಕ್ ಮಲ್ತಡ ಸೆಕ್ಸ್ ಇಸ್ anyways ಅವು ಡಿಸ್ಟ್ರಾಯ್ ಆಪುಂಡೆ ಆಬ್ವಿಯಸ್ಲಿ ಅವು ಫಿನಿಶ್ ಆಪುಂಡು ಆ್ಯಂಡ್ ಐ ಥಿಂಕ್ ದ ಕನೆಕ್ಷನ್ ವಿಲ್ ಆಲ್ವೇಸ್ ರಿಮೇನ್. ಇಮೋಷನಲ್ ಕನೆಕ್ಷನ್ ಇಸ್ ವೆರಿ ಇಂಪಾರ್ಟೆಂಟ್. ಸೊ ಇದಾಗ ನೆತ್ತ ಮಿತ್ತು ಕ್ಯೂರಿಯಾಸಿಟಿ ಇತ್ತಿನ ಸೆಕ್ಸಾಲಜಿಸ್ಟ್ I don't know how to tell it. Like ಒಂಜಿ ಕ್ಯೂರಿಯಾಸಿಟಿ ಇತ್ತಂಡು ಆಬ್ವಿಯಸ್ಲಿ ಯಾನೆನ್ನ ಫ್ರೆಂಡ್ಸ್ನೆಲ್ಲ ಅನ್ಎಥಿಕಲ್ ಕ್ವೆಶನ್ ಸಾಲ್ವ್ ಮಲ್ತೊಂದಿತ್ತೆ BMS ಉಪ್ಪುನಾಗ ಅಗಲ್ ಪತ್ಕೆ ಏನೊಂದು ಉಪ್ಪುನಾಗ ಏನು ಸಾಲ್ವ್ ಮಲ್ತೊಂದಿತ್ತೆ. ಲೈಕ್ ವಾಟ್ like for example they didn't know virginity lose ಮಲ್ಪುನಾಗ ಮಸ್ತ್ ಜನಕ್ಕೆ ಕ್ವೆಶನ್ಸ್ ಬರ್ಪುಂಡು ಏಂಕುಲ್ ನಿಜವಾದ ಬ್ಲೀಡ್ ಆಪನ ಪುಣ್ಣುಲೆಗ್ ನೆತ್ತ ಮೆತ್ ಮಸ್ತ್ ಪ್ರೆಷರ್ ಉಂಡು. ಓಕೆ ವಿ ಆರ್ ಗೋಯಿಂಗ್ ಟು ಬ್ಲೀಡ್ ಮಾತೆರ್ಲ ಬ್ಲೀಡ್ ಆಂಡ ಮಾತ್ರ ಆಗುಲ್ ವರ್ಜಿನ್ಸ್. That is very very bad. ಆ ಒಂಜಿ ಮಿತ್ತನ್ ಇನಿಕ್ಲಾ ಕ್ಯಾರಿ ಮಲ್ತೊಂದುಲ್ಲೇರ್ ಜನಕುಲ್. ಸೊ ದೇ ಆರ್ ಬ್ಲೀಡಿಂಗ್ ಮತ್ತಬ್ ದೇ ಆರ್ ವರ್ಜಿನ್ಸ್. ಅಗುಲ್ ಬ್ಲೀಡ್ ಆಯ್ಜೇಡ ದೇ ಆರ್ ನಾಟ್ ವರ್ಜಿನ್ಸ್. ಆ ಒಂಜಿ ಮಿತ್ still today they are carrying. People having pain ಒಣ್ಣುಲೆಗ್ ಚೂರು ಜನಕ್ಲಿ ಮಸ್ತ್ ಪೋಡಿಗೆ ಒಪ್ಪುಂಡು ಫಸ್ಟ್ ಟೈಮ್ ಸೆಕ್ಸ್ ತಪ್ಪಾಗ ಒಂಜಿ ಬ್ಲೀಡಿಂಗ್ ಎಕ್ಸೆಸಿವ್ ಬ್ಲೀಡಿಂಗ್ ಕುಡೊಂಜಿ ಬೇನೆ ಜಾಸ್ತಿ ಬೇನಾವ ದಾದಯ ಐತ ಬಗೆಡ್ ಎಂಚಿನ. ಸೊ ಎಂಕುಲ್ ಎಂಚ ಬಣ ಮಸ್ತ್ ಇನ್ನಸೆಂಟ್ ಆದಿತ್ತ ಬಟ್ ಐತ ಬಗೆಡ್ ಕಲ್ಪೋಡ್ ಅಥವಾ ಆಸಕ್ತಿ ಇತ್ತಂಡು ಓದೋಡ್ ಬಂದು. ಸೊ ದೇರ್ ವಾಸ್ ದಿಸ್ ಒನ್ ಪರ್ಸನ್ ಹೂ ಜಸ್ಟ್ ಕೇಮ್ ಅಪ್ ಟು ಮೀ ಆ್ಯಂಡ್ ಆಸ್ಕ್ಡ್ ಅಲ್ಲಿ ಬತ್ಕೇಂಡೋಲೆ ನಡ ದಟ್ ಅತ್ಯ ಲೈಕ್ ಫಸ್ಟ್ ಟೈಮ್ ಸೆಕ್ಸ್ ಮಲ್ಪುನಗ ದಾದ ಜೋರಾದ ಬ್ಲೀಡಿಂಗ್ ಆಪುಂಡ ಜೋರಾದ ಬೇನೆ ಆಪುಂಡ. I had to go back and I had to read it to understand. ಅಪ್ಪಗನೇ ಹೆಂಗೆ ಅರ್ಥ ಹೊಂದಿತ್ತು. ಆ್ಯಂಡ್ ದಟ್ ಬುಕ್ ನಮ್ಮ ಪನ್ಪ ಕಾಮಸೂತ್ರ ಕೇನ್ನಾಗ ಭಯಂಕರ ಒಂದು ಬಟ್ ವಾತ್ಸ್ಯಾಯನ ಪನ್ಪಿನಾರ ಆರು ಬರೀತೀನಿ ಕಾಮಸೂತ್ರನ್ ಆತ್ ಶೋ ಕುಡ್ ಬರತ್ತೇರ್ ಪಂಡ ಎವ್ರಿ ಸಿಂಗಲ್ ಥಿಂಗ್ ಇಸ್ ರಿಟನ್ ಇನ್ ದಟ್ ಬುಕ್ ಮೋರ್ ದೆನ್ ಸೆಕ್ಸ್ ಪೊಸಿಷನ್ಸ್ ಬೇಸಿಕಲಿ ಪಂಡ ಒಂಜಿ ಆಣ ಪೊಣ್ಣನೊಟ್ಟಿಗೆ ಎಂಚ ಮೇಟ್ ಆವೋಡು ಸೆಕ್ಸ್ ಮಲ್ಪೋಡು ಸೆಕ್ಸ್ ಆಯ್ ಬೊಕ್ಕ ಪೋಸ್ಟ್ ಸೆಕ್ಸ್ ಹೌ ಟು ಟೇಕ್ ಕೇರ್ ಆಫ್ ದ ಗರ್ಲ್. That's so good. But ಆ ಬುಕ್ ಆತ್ ಡೆಪ್ತ್ ಆದ್ ಬರೀತಾರೆ. ಎವ್ರಿ ಸಿಂಗಲ್ ಥಿಂಗ್ ಇಸ್ ರಿಟನ್. ಒಂಜಿ ಆಣ ಎಕ್ಸ್ಟ್ರಾ ಮ್ಯಾರಿಟಲ್ ಅಫೇರ್ ನೆಂಚದಿಯೋನ್ವೆ ಪೂರ ಬರೀತಾರೆ. ಈವನ್ ಅಪ್ಪಗದ ಟೈಮಡ್ ದೇ ಹ್ಯಾಡ್ ರಿಟನ್ ದ್ಯಾಟ್ ಇತ್ತೆ ಫಾರ್ ಎಕ್ಸಾಂಪಲ್ ಇರೆಕ್ಷನ್ ಇಶ್ಯೂಸ್ ಇತ್ತಂಡ ಅಕುಲ್ ಆ ಇರೆಕ್ಷನ್ ಎಂಚ ಕರೆಕ್ಟ್ ಮಲ್ಪೋಡು ಆ ಮೆಥಡ್ಸ್ ಇನಿಕ್ ಫಾಲೋ ಮಲ್ಪರೆ ಒಂಚೂರು ಕಷ್ಟ ಬಟ್ ಅವೇ ಸರ್ಜಿಕಲ್ ಮೆಥಡ್ ಇನಿಕ್ಲಾಗುಲ್ ಯೂಸ್ ಮಲ್ತೊಂದುಲ್ಲೇರು ಹಾಸ್ಪಿಟಲ್ಸ್ ಸರ್ಜರಿ ಮಲ್ತದ ಪೀನಸ್ ಎನ್ಲಾರ್ಜ್ ಮಲ್ಪರೆ. They have been using it I think years back and inik avve practice and onji bete reetide cosmetic surgery avard surgery maltad sari maltondule. So these things are written in that. ಆ ಒಂಜಿ ಕ್ಯೂರಿಯಾಸಿಟಿ I wanted to know more about it. ಪಂಡ್ರೆ ಚೂರು ಪೋಡಿಗೆ ಎತ್ತು ನಿಲ್ಲಡು ಯಾನ್ ಸೆಕ್ಸಾಲಜಿಸ್ಟ್ ಆಪೆ ಪಂದು ಹೆಂಗೆ ಕಂಚ ಆವಡ್ ಪಂದು ಮನೀತಜೆ. when time came I think fortunate ಆದ God knocked my door. Opportunity ಬತ್ತಂಡು ಯಾಂದೆ ತೊಂಡೆ ಆ್ಯಂಡ್ ಇಟ್ಸ್ ಬೀನ್ ಆಲ್ಮೋಸ್ಟ್ 4 years ಐ ಆಮ್ ವರ್ಕಿಂಗ್ ಇನ್ ದ್ಯಾಟ್ ಮೋರ್ ದೆನ್ 4 years. ಇನ್ನು ನಾನು ಸ್ವಂತನೇ ಎನ್ನ ಸೆಕ್ಷುವಲ್ ಹೆಲ್ತ್ ಕ್ಲಿನಿಕ್ ಓಪನ್ ಅಂತಂದಲ್ಲ. ಸೊ ದ್ಯಾಟ್ ಈಸ್ ಸಮಥಿಂಗ್ ಹೆಂಗೆ ಕಾಪುಂಡು ಐ ಹ್ಯಾವ್ ಡನ್ ಅ ಗ್ರೇಟ್ ಜಾಬ್ ಐ ಬಿಲೀವ್. ಬಿಕಾಸ್ ಹೆಂಗೆ ಗೊತ್ತು ಲೈಕ್ ಕೇರಳ ಇಜ್ಜಿ ಅಂದ್ ಪಂಡಿರಲ್ಲ ಏನ ಪಪ್ಪ ಅಮ್ಮಿ ಆವ್ ಪಂಡಿರ್. ಸೊ ದಟ್ಸ್ ವೆನ್ ಐ ಫೆಲ್ಟ್ ದಟ್ yes I've done something and parents accept maltanda then exactly it is good. Baka especially ide ಊರುಡು
ಊರುಡ್ದು ಐತವ ಕಲ್ತದು ಐತಾನೆ ಕ್ಲಿನಿಕ್ ಪಾಡ್ಮಂಡ ಅವು ಮಲ್ಲ ವಿಷಯ ಐಕ್ ಫಸ್ಟ್ ಆಫ್ ಆಲ್ ಕಂಗ್ರಾಚುಲೇಷನ್ಸ್ ಇರೆಡ್ಡೆ ಮಲ್ತೊಂದುಲ್ಲಾರು ಯಾನ್ ಮೇರೆ ಡಿಸ್ಕವರ್ ಮಲ್ತೀನಿ ಇನ್ಸ್ಟಾಗ್ರಾಮ್ ಮೇರೆ ಕಾಂಟೆಂಟ್ ಲ ಪಾಡ್ವೇರು ಯಾನ್ ಒಂಜಿ ದಿನ ಸ್ಕ್ರೋಲ್ ಮನ್ಪುನಾಗ ಎಂಕ್ ಮೇರ್ನ ವಿಡಿಯೋ ಬತ್ತಂಡು ಈ ಮೇರೆ ಕಲ್ಪ ಹೊಂದಿತ್ತೆ ರೈತ ಬಗ್ಗೆ ಪೂರ ಯಾನೆನ್ನೆ ಓ ಗುಡ್ ಇನ್ಫಾರ್ಮೇಶನ್ ಗುಡ್ ಕಾಂಟೆಂಟ್ ಅಂದು ಬಕ್ಕ ಅಕೌಂಟ್ ಪೋನಾಗ ಶೆಟ್ಟಿ ಅವ್ರದಾರ ಮಾರೆ ಅಂದಾಂಡು ಯಾನ್ ಫಾಲೋ ಮಾಡ್ತೆ ಒಂಜಿ 2-3 ಕಾಂಟೆಂಟ್ ಅಪ್ಪಾಗ ಹೆಂಗೆ ರಿಯಲೈಸ್ ಅಂಡ್ ಒಂದು ಇನ್ಫಾರ್ಮೇಶನ್ ನಮ್ಮ ಊರ್ದಾಕ್ಲಿಗೆ ನಮ್ಮ ಭಾಷೆ ಕೊರೋಡು ವಿಚ್ ಇಸ್ ಲ್ಯಾಕಿಂಗ್ ನಮ್ಮ ಇದು ಯೂಟ್ಯೂಬ್ ಒಂಚೂರು ದುಂಬು ಬೈದ ಯಾನೇ ಅವೇನು ಅಂಚಿನ ಟಾಪಿಕ್ಸ್ ಟಚ್ ಮಲ್ತಿಜಿನ ಐ ಥಿಂಕ್ ಐ ವಿಲ್ ಫೇಲ್ ಇನ್ ಅ ವೇ ಸೊ ಐತ ಒಂಜಿ ಇಂಟೆನ್ಷನ್ ನಮ್ಮ ಊರ್ದಾಕ್ಲಿಗೆ ನಮ್ಮ ಭಾಷೆಡು ನೆತ್ತ ಬಗೆಲ್ಲ ಇನ್ಫಾರ್ಮೇಶನ್ ಕೊರ್ಕ ಯಾನ್ಲ ಶೈ ಆಪಿನ ಬೊಡ್ಚಿ ನೆತ್ತ ಬಗ್ಗೆ ಬರೋ ಪಾತೆರ್ನ ಅಂಚಾಯರ ಬಲ್ಲಿ ಬಂದು ಒಂದೊಂದು ಎಪಿಸೋಡ್ ಮನ್ಪುನು ಪೇರೆಂಟ್ಸ್ಗೆ ಆಪುಂಡು ಸ್ಟೂಡೆಂಟ್ಸ್ಗೆ ಆಪುಂಡು ಏರಿಯಾಗ್ಲ ಆಪುಂಡು ಶೇರ್ ಮಂತದ್ದು ವಿಷಯ ತೆರಿಯೋನ್ಗ ಆತೆ ಎಸ್ ಸೆಕ್ಸ್ ದ ಬಗ್ಗೆ ಎಂಕಲ್ ಒಳ್ಪಡ್ದು ಸ್ಟಾರ್ಟ್ ಮನ್ಪುಗ ಇನ್ಫಾರ್ಮೇಶನ್ I think first we'll start with safe sex practices. Very, very important topic. Inkapundu sex pannaga we all feel that as I said rad janakul otta onduleru ini itteda kaladu casual sex mas ಜಾಸ್ತಿ ಆವೊಂದುಂಡು we all know that casual sex break down casual sex ಪಂಡದ ಅದೇ casual sex ಪಂಡ ಈರೆಗ್ ಒಂಜಿ ಪಾರ್ಟ್ನರ್ ಉಳ್ಳೋಲು ಬಟ್ ಈರ್ ಮಲ್ಟಿಪಲ್ ಪಾರ್ಟ್ನರ್ಸ್ ದಿಯೊಂದುಲ್ಲೆರ್ ಸೊ ಯು ಈರ್ ಸೆಕ್ಸ್ ಮಲ್ಟಿಪಲ್ ಪಾರ್ಟ್ನರ್ಸ್ ನೊಟ್ಟಿಗೆ ಮಲ್ತೊಂದುಲ್ಲೆರ್ ಈ ರಿಲೇಶನ್ಶಿಪ್ ಇಡಿಜರ್ ಇನ್ನಿತ ಜೆನ್ಸಿ ಟರ್ಮ್ಸ್ ಪನೋಡಾಂಡ ಯು ಕ್ಯಾನ್ ಕಾಲ್ ಇಟ್ ಆಸ್ ಸಿಚುವೇಶನ್ಶಿಪ್ ಕೆಲವೊಂದು ಹುಕ್ಅಪ್ಸ್ ಎಸ್ ಎಕ್ಸಾಕ್ಟ್ಲಿ ಹುಕ್ಅಪ್ಸ್ ಯಾ ಸೊ ವಾಟ್ ಈಸ್ ಹ್ಯಾಪನಿಂಗ್ ಇಸ್ ಈ ಮಲ್ಟಿಪಲ್ ಪಾರ್ಟ್ನರ್ಸ್ ನೊಟ್ಟಿಗೆ ಒಪ್ಪುನಾಗ ಪೀಪಲ್ ಆರ್ ಫೊಗೆಟಿಂಗ್ ಸರ್ಟನ್ ಸೆಕ್ಸ್ ಪ್ರಾಕ್ಟಿಸಸ್ ವೆರಿ ಸೇಫ್ ಸೆಕ್ಸ್ ಪ್ರಾಕ್ಟಿಸಸ್ ಯೂಸ್ ಮಲ್ಪರೆ ಮರತೊಂದುಲ್ಲೇರು ಜನಕ್ಲೆ ಗೊತ್ತುಜಿ ಒಂಜಿ ಪೌಡಿಗೆ ಉಂಡು ಮಾತ್ರೆಗ್ಲ HIV ಬಗ್ಗೆ ಮಾತ್ರೆಗ್ಲ ಗೊತ್ತುಂಡು HIV ಉಂಡು ಏಡ್ಸ್ ಆಪುಂಡು ಪಂದ್ ಒಂಜಿ ಪೌಡಿಗೆ ಉಂಡು ಲೀವಿಂಗ್ ದ್ಯಾಟ್ STDs ಪನ್ಪಿನೆಲ್ಲ ಉಂಡು ವಾಟ್ ಈಸ್ STD ಲೆಟ್ ಮಿ ಬ್ರೇಕ್ ಇಟ್ ಡೌನ್ ಸೆಕ್ಷುವಲಿ ಟ್ರಾನ್ಸ್ಮಿಟೆಡ್ ಇನ್ಫೆಕ್ಷನ್ಸ್ ಆರ್ ಡಿಸೀಸಸ್ ಆರ್ ಕಾಲ್ಡ್ ಆಸ್ STDs ಸೊ ಉಂದೇದ ಬಗ್ಗೆ ಜನಕ್ಲೆ ಗೊತ್ತುಜಿ ಆ್ಯಂಡ್ ಕೇನ್ ವೆಜ್ ನಾರ್ಮಲ್ ಅದು STI ಟೆಸ್ಟಿಂಗ್ಲ ಕೊರೋಡಾಪನ್ STD ಬಂಡದಾದೆ ಪನ್ಪಿನ ಒಂಜಿ ಪ್ರಶ್ನೆ ಬರ್ಪುಂಡು ಏನು STD ಏನು ಬಂದು ಐ ಬಿ ಲೈಕ್ ಚೂರು ಜನಕ್ಕೂ ಏನ ಕಾಮೆಂಟ್ ಸೆಕ್ಷನ್ ಇಡ್ಲ ಬರಪ್ಪಲ್ STD ಅದು ಟ್ರಂಕ್ ಡಯಲ್ ಸೊ ದಿಸ್ ಇಸ್ ಆಲ್ ದ ರೈಟ್ ಆ್ಯಂಡ್ ಸೊ ಜನಕ್ಲೆ ಗೊತ್ತುಜಿ ಬೇಸಿಕಲಿ ಈ ಪ್ರೊಟೆಕ್ಟೆಡ್ ಮಲ್ಪುಲೆ ಅಥವಾ ಅನ್ಪ್ರೊಟೆಕ್ಟೆಡ್ ಮಲ್ಪುಲೆ ಮಲ್ಟಿಪಲ್ ಪಾರ್ಟ್ನರ್ಸ್ ನೊಟ್ಟಿಗೆ ಒಪ್ಪುನಾಗ ದೇರ್ ಇಸ್ ಅ ಚಾನ್ಸ್ ಇರೆಗೆ STD ಬರ್ರೆ ಚಾನ್ಸಸ್ ಉಂಟು ಓಕೆ ಜನಕ್ಕುಲ್ ಎನ್ವೇರು see first thing condom safe sex practice pannaga condom barpunde so there are two different types male condom boka female condom male condoms use multijeradala make sure you as a female should use condom ir female ad condom use malpode because elle enklege problem apin bokka ereglat because onji pregnancy ಎವ್ರಿ ಮಾತೆರೆಗ್ಲ ಪೋಡಿಗೆ ಉಂಟು IPIL ಇಸ್ ವೆರಿ ಹ್ಯಾಂಡಿ ಜನಕ್ಕುಲ್ ಪೋದು IPIL ದೆತೊಂದು ಬೇರೆ ಸಮ್ಟೈಮ್ಸ್ ಲೆಕ್ಕಡ್ ಜಾಸ್ತಿ ಇರ್ತೊಂಡಲ್ಲ ಅವು ಪ್ರಾಬ್ಲಮ್ ಆಪುಂಡು ಪನ್ಪಿನ ನಮ್ಮ ಮಾತೆರ್ಲಕ್ಕೆಂದ ಸೊ ಒನ್ ಥಿಂಗ್ ವಿಮೆನ್ ಶುಡ್ ಟೇಕ್ ಕೇರ್ ಇಸ್ ಕಾಂಡಮ್ಸ್ ಯೂಸ್ ಮಲ್ಪುಲೆ ಬೆಸ್ಟ್ ಇರೆಗ್ಲ ಪ್ರಾಬ್ಲಮ್ ಆಪುಜಿ ಅಗ್ಲೆಗ್ಲ ಪ್ರಾಬ್ಲಮ್ ಇರೆಗ್ಲ ಪ್ರಾಬ್ಲಮ್ ಇಜ್ಜಿ ಫೀಮೇಲ್ ಕಾಂಡಮ್ಸ್ ಅವೈಲೇಬಲ್ ಉಂಡಾ ಕೆಲವರಿಗೆ ಆಬ್ವಿಯಸ್ಲಿ ಫೀಮೇಲ್ ಕಾಂಡಮ್ಸ್ ಆರ್ ಲೋಕಲ್ ಫಾರ್ಮಸಿ ಡೀರ್ ಪೋಲ್ಡರ್ ಕೇಂದ್ರಡ ಕೊರ್ಪೆರಗುಲ್ ಫೀಮೇಲ್ ಕಾಂಡಮ್ಸ್ ಇಸ್ ದೇರ್ blinketed ಉಡ್ನಿಗೆ ಅಂದೆ so that's it's a very open basically female condoms is very available everywhere ಮಾತೆರೆಗ್ಲ ಗೊತ್ತುಂಡು let's say ಇತ್ತೆ ಫೀಮೇಲಿಗೆ ಕಾಂಡಮ್ ದೆತ್ತೊಂಡ್ರೆಲ್ಲ ಪೋಡಿಗೆ ಆಪುಂಡು ಫಾರ್ಮಸಿಗೆ ಪೋಂದೆ ಇಟ್ಸ್ ಅ ಲಿಟಲ್ ಡಿಫಿಕಲ್ಟ್ ಮೇಲ್ ಆಸ್ ಈರ್ ಒಂಜಿ ಸ್ಟೆಪ್ ಎದುರ್ಪೋದು ಅಕ್ಕಲ್ನ ಬಗೆಡೆ ಎನ್ನದು ಒಂಜಿ ಕಾಂಡಮ್ ಬೈ ಮಲ್ಪುನಟ್ ಐ ಥಿಂಕ್ ದೇರ್ ಇಸ್ ನಥಿಂಗ್ ರಾಂಗ್ ಒನ್ ರಡ್ನೇತ ಬೈ ಚಾನ್ಸ್ ಇನ್ನ ಮಲ್ಟಿಪಲ್ ಸೆಕ್ಷುವಲ್ ಪಾರ್ಟ್ನರ್ಸ್ ಉಲ್ಲ ಇರೇ ದಾದ ಮಲ್ಪೋಡ್ ಪಂದ್ ಗೊತ್ತಾ ಒಂದಿಜ್ಜಿಂಡ ಅಟ್ಲೀಸ್ಟ್ ಒನ್ಸ್ ಇನ್ 4 months ಬತ್ತದ ಒಂಜಿ STI ಟೆಸ್ಟಿಂಗ್ ಮಲ್ಪಾಲೆ ನಾವು STIs ಆರ್ ಮಾತೆಲ್ಲ ಕನ್ಸಿಸ್ಟ್ ಆಪುಂಡು ಯು ಹ್ಯಾವ್ HIV ಸಿಫಿಲಿಸ್ ಹರ್ಪಿಸ್ ಗೊನೋರಿಯಾ ಕ್ಲೆಮಿಡಿಯಾ ಮಸ್ತ್ ಉಲ್ಲ ಮಸ್ತ್ ಪಣ ಮಸ್ತ್ STDs ಉಂಡು ಚೂರು ಜನಕ್ಕುಲ್ ಪನ್ಪೇರ್ ಕಾಂಡಮ್ ಪಾಂಡ STDs ಬರ್ಪೂಜಾ ದೇರ್ ಇಸ್ ಅ ವೆರಿ ಕಾಮನ್ ಕ್ವೆಶನ್ ದಾಲ ಆಪುಜಿಯಾ ಕಾಂಡಮ್ ಪಾಡ್ದದ ಕ್ಲಿಯರ್ ಉಂಡು ನೋ ಪ್ರಾಬ್ಲಮ್ that is not the answer STDs ir protected sex maltandala STD spread ಆಪುಂಡು ಎಂಚ ಆಪುಂಡು ಸ್ಕಿನ್ ಟು ಸ್ಕಿನ್ ಕಾಂಟ್ಯಾಕ್ಟ್ ಇಡ್ಲ ಟಚ್ ಆಪುಂಡು ಅಂಡ್ ಅವು ಕಾಂಡಮ್ ಇಜ್ಜನ ಬ್ಯಾರಿಯರ್ ಕಾಂಡಮ್ ಇತ್ತಂಡಲ ದೀಸ್ ಕ್ಯಾನ್ ಸ್ಪ್ರೆಡ್ ವೆರಿ ಈಸಿಲಿ ಮಸ್ಟ್ ಈಸಿಲಿ ಇರ್ನ ಸ್ಕಿನ್ ಟು ಸ್ಕಿನ್ ರಬ್ ಆಂಡ ಹರ್ಪಿಸ್ ಬೊಕ ಸಿಫಿಲಿಸ್ ಲೆಕ್ಕಂತಿನ STDs ಕ್ಯಾನ್ ಸ್ಪ್ರೆಡ್ ವೆರಿ ಈಸಿಲಿ ಸಿ ಈರ್ ಕಾಂಡಮ್ ಪಾಡ್ನಾಗ HIV hepatitis B and C ಈರ್ ಪ್ರೊಟೆಕ್ಟ್ ಆಪರ್ for sure but bete STDs the guarantee yearla korpujer that is how STDs work an a tulla pana janaklige gottuji
ನಾವು ಜನಗಳು ಪನ್ವೇರು ಅವು ಎಂಕ್ಲೆಗೆ ಎಂಚ ಗೊತ್ತಾವಿತ್ತೆ ಎಂಕ್ಲೆಗೆ STD ಆತಂಡ ಈರೆ ಕಾಮನ್ ಸಿಂಪ್ಟಮ್ ಪಂಡ ಈರೆಗೆ ಇಚ್ಚಿಂಗ್ ಶುರು ಆಪುಂಡು ಚೂರು ದಿನದ ಒಕ್ಕ ಬರ್ನಿಂಗ್ ಸೆನ್ಸೇಷನ್ ಆಪುಂಡು ಉರಿ ಮೂತ್ರ ಶುರು ಆಪುಂಡು ಡಿಸ್ಚಾರ್ಜ್ ಶುರು ಆಪುಂಡು ಮಸ್ತ್ ಗಲೀಜ್ ಒಂಜಿ ಬೇತೆನೆ ಸ್ಮೆಲ್ ಬ್ಯಾಡ್ ಓಡರ್ ಪನ್ಪೇರು ಒಂಜಿ ಬೇತೆ ಕೈಂಡ್ ಆಫ್ ಸ್ಮೆಲ್ ಇರೆಗ್ ಬರ್ರೆ ಶುರು ಎಸ್ ಬೋತ್ ಹ್ಯಾವ್ ಸೊ ಒಂದು ಪೂರ ಸಿಂಪ್ಟಮ್ಸ್ ಬರ್ರೆ ಶುರು ಆಪುಂಡು ನಾನು ಚೂರು ಜನಕ್ಕುಲ್ನ ಇಮ್ಯುನಿಟಿ ಸಿಸ್ಟಮ್ದ ಮಿತ್ತ ಡಿಪೆಂಡೆಡ್ ಉಪ್ಪುಂಡು ಇತ್ತ ಚೂರು ಜನಕ್ಕುಲ್ ಎನ್ವೇರು ಎಂಕ್ STDs ಆದುಪ್ಪಂದು ಬಿಕಾಸ್ ಎಂಕ್ ದಾಲ ಸಿಂಪ್ಟಮ್ ಬೈದು ಜನ್ ಕ್ಲಿಯರ್ ಉಲ್ಲೇಪಂದು ಬಟ್ ಆ್ಯಕ್ಚುಲಿ ಇಟ್ ಇಸ್ ನಾಟ್ ಲೈಕ್ ದ್ಯಾಟ್ ಚೂರು ಜನಕ್ಕುಲ್ ಸಿಂಪ್ಟಮ್ಯಾಟಿಕ್ಲ ಆದುಪ್ಪೇರು ಸೊ ದಟ್ಸ್ ಯೋರ್ ಬ್ಯಾಡ್ ಲಕ್ ಇತ್ತೆ ಇರ್ನ ಆಪಗ ಇಮ್ಯುನಿಟಿ ಎಡ್ಡೊಂಡು ಐಕೆ ದಾದ ಮಲ್ಪುಂಡು ಶಾಡೋ ಮ್ಯಾನ್ ಮಲ್ಪುಂಡು ಇನ್ಸ್ಟಾಗ್ರಾಮ್ ಶಾಡೋ ಮ್ಯಾನ್ ಮಲ್ತಿಲಕ ಈರ್ನ ಓವರ್ ಶಾಡೋ ಮಲ್ಪುಂಡು ದಾಲ್ ಎಜ್ಜಿಗೆ ಯು ಕೆನಾಟ್ ಸಿ ದ ಸಿಂಪ್ಟಮ್ಸ್ ಅವು ದಾಲ್ ತೋಜುನ್ಲ ಎಜ್ಜಿ ಇರೆ ಗೊತ್ತಿಲ್ಲ ಆಪುಜಿ ಸೊ ಒಂದು ಕವರ್ ಅಪ್ ಆಪುಂಡು ವೆರಿ ಸಿಂಪಲ್ ಅದು ಪನೋಡಾಂಡ ಅಪ್ಪಗ ಐಕೆ ಎಂಕುಲ್ ಕ್ಲಾರಿಟಿಡ್ ಪನ್ಪ ಇತ್ತೆ ಫಾರ್ ಎಕ್ಸಾಂಪಲ್ ಇಫ್ ಯು ಟಾಕ್ ಅಬೌಟ್ HIV ಇರ್ ಪನ್ವರ್ ಎಂಕ್ HIV ದಾದ ಸಿಂಪ್ಟಮ್ಸ್ ಜನಕ್ಲೆಗ್ ಮಸ್ತ್ ಬೋಡಿಗೆ HIV ದಾನೆ ಪನ್ಕ HIV ಬೇಸಿಕಲಿ ಸಿಂಪ್ಟಮ್ಸ್ ಇತ್ತು ಗೊತ್ತಾಪುಜಿ ಒರಿಯೋರೆಗೆ ಆಜಿ ತಿಂಗೋಲ 2 ವರ್ಷ ಆಂಡಲ ಸಿಂಪ್ಟಮ್ಸ್ ಬರ್ಪುಜಿ ಆ್ಯಂಡ್ ಎಂಕುಲ್ ಅವನ್ ಕಣ್ಣಾರೆ ಕೇಸಸ್ ತೂತ ಚೂರು ಜನಕ್ಲೆಗ್ HIV ಎಂಚ ಬೈದನ್ ಪಂಡ ಲೈಕ್ ಅಕಲ್ ಸೆಕ್ಸ್ಲಾ ಮಲ್ದು ಜೆರಿಯೆ ಸೋ ಬ್ಯಾಡ್ ಲೈಕ್ ದೇ ಹ್ಯಾವ್ ಜಸ್ಟ್ ಮೆಟ್ ವಿತ್ ಅನ್ ಆಕ್ಸಿಡೆಂಟ್ ಒಂಜಿ ಆಕ್ಸಿಡೆಂಟೆಡ್ ಮೀಟ್ ಆಪೇರ್ ಏರಾ ಒರಿ ಪಂಡ 2 ಜನ ಎಲ್ಲ ಭಯಂಕರ ದೇ ಆರ್ ಮಸ್ತ್ ನೆತ್ತೇರ್ ಪೋಂದುಂಡಾಗ್ಲೇಗ ಒರಿ ಬತ್ತದ ಕೂಡೋರಿಗೆ ಹೆಲ್ಪ್ ಮಲ್ಪೆಗೆ ಆ ನೆತ್ತೆರ ತಾಗದು ಆಜಿ ತಿಂಗೋಲ್ ಬೆಡ್ ರೆಸ್ಟೆಡ್ ಉಪ್ಪೆ ಬೋನ್ಸ್ ಫ್ರಾಕ್ಚರ್ ಆದಿತ್ತು ಪಂದ್ ಬತ್ತದ ಆಜಿ ತಿಂಗೋಲ್ ಅಥವಾ ಒಂಜಿ ವರ್ಷ ಆಯ್ಬೋಕ ಏನಡ ಬತ್ತದ ಪನ್ಪೆ ಎಂಕ್ ಮಸ್ತ್ ವೀಕ್ನೆಸ್ ಆಂದುಂಡು ದಾನಿ ಪನ್ ಪೋ ಚೆಕ್ ಮಲ್ಪೆ ಮ್ಯಾಮ್ ಎನ್ನ ರಿಪೋರ್ಟ್ಸ್ ಪಾಸಿಟಿವ್ ಬೈದನ್ ಆ್ಯಂಡ್ ಯಾನ್ ನಿಜ ಪನ್ಪೆ ಎಂಕ್ ಒಂಜಿ ಗರ್ಲ್ ಫ್ರೆಂಡ್ ಉಲ್ಲೋಲೋ ಯಾನ್ ಇನಿ ಮುಟ್ಟದ ಸೆಕ್ಸ್ ಮಲ್ತುಜೆ ಇಂಚಿನಲ ಕೇಸ್ ಉಂಡು 1 ದ ಪ್ರಾಬ್ಲಮ್ ಇಸ್ ಇರೆಗ್ ಒಂಜಿ ಡೀಪ್ ಉಂಡಿತ್ತನ ನಾವು ದೇರ್ ಕಮ್ಸ್ ಅ ಕ್ವೆಶನ್ ಚೂರು ಜನಕ್ಕುಲ್ ಪನ್ಪೇರ್ ಎಲ್ಲಿಯ ಕಟ್ಟಿಡ್ಲಾ ಬರ್ಪುಂಡ ಪನ್ ಇಟ್ಸ್ ನಾಟ್ ಎಲ್ಲಿಯ ಕಟ್ಟಿಡ್ ಬರ್ಪುಂಡ ಇತ್ತೆ ಫಾರ್ ಎಕ್ಸಾಂಪಲ್ ಪಾಸಿಟಿವ್ ಪಾಸಿಟಿವ್ ಇತ್ತಡ ಇರೆಗ್ ಒಂಜಿ ಡೀಪ್ ಉಂಡ ಆತನ್ ಪಂದೆನ್ಲೆ ಯು ಹ್ಯಾವ್ ಅ ಮಲ್ಲ ಡೀಪ್ ಉಂಡ ಗಾಯ ಆತನ್ ಅವ್ಲು ನೆತ್ತೆರ್ ಬೂರುಂಡ ಪಾಸಿಟಿವ್ ಬ್ಲಡ್ ಬೂರುಂಡ ಆ ಪಾಸಿಟಿವ್ ದಾಗುನ ದೇರ್ ಇಸ್ ಅ ಪಾಸಿಬಿಲಿಟಿ ಒಂದು ಜನಕ್ಲೆ ಗೊತ್ತುಜಿ ಒಂಜಿ ಸೊ ಮೇನ್ ಕಾಸಸ್ ಆಫ್ HIV ಈಸ್ ಪೂರ ಕವರ್ ಅಪ್ ಮಲ್ಪರೆ ಒಂದು ಪೂರಲ್ಲ ಬಟ್ ಯಾನ್ ಮೇನ್ ಕಾಸಸ್ ಪನ್ನೋಡಂಡ ಒಂಜಿ ಅನ್ಪ್ರೊಟೆಕ್ಟೆಡ್ ಸೆಕ್ಷುವಲ್ ಆಕ್ಟಿವಿಟಿ ಓಕೆ ಯಾನ್ ಅನ್ಪ್ರೊಟೆಕ್ಟೆಡ್ ಸೆಕ್ಷುವಲ್ ಆಕ್ಟಿವಿಟಿದ ಬಗ್ಗೆ ಪಾತಿರ್ವೆ ಮಸ್ತ್ ಉಂಡೈಟ್ ಪ್ರೊಟೆಕ್ಷನ್ ಯೂಸ್ ಮಲ್ಪಿನ ಸೆಕ್ಷುವಲ್ ಆಕ್ಟಿವಿಟಿ ಡಾಪುಂಡ್ ರಡ್ನೆ ಇರ್ ಯೂಸ್ಡ್ ಸಿರಿಂಜಸ್ ನೆನಪದಿಲೆ ಇರ್ ಓಲ ಕ್ಲಿನಿಕ್ ಪೋಲೆ ಓಲ ಹಾಸ್ಪಿಟಲ್ ಪೋಲೆ ಈರ್ ಮೇಕ್ ಶ್ಯೂರ್ ದಟ್ ಈರ್ ಒಂಜಿ ಪೊಸತ್ ಸಿರಿಂಜ್ ಅಥವಾ ಪೊಸತ್ ನೀಡಲ್ ಯೂಸ್ ಮಲ್ತೊಂದಿಜ್ಜೆರ ಉಲ್ಲೇರ ಅವೆನ್ ತೂದು ದೆತ್ತೊನ್ಲೆ ಡೋಂಟ್ ಗೋ ಟು ಪ್ಯಾನಿಕ್ ಎಂಕ್ ಬೇಗ IV ಫ್ಲೂಯಿಡ್ಸ್ ಪಾಡ್ಲೆ ಎಂಕ್ ಜ್ವರ ಉಂಡು ಲೋಕಲ್ ಕ್ಲಿನಿಕ್ ಇಡ್ಲ ಬೈದಿನ ಹೆಂಗೆ ಗೊತ್ತುಂಡು ಏತೋ ಕೇಸಸ್ ಉಲ್ಲ ಬ್ಯಾಂಗ್ಳೂರ್ ಏತೋ ಕೇಸಸ್ ಉಲ್ಲ ಇಟ್ಸ್ ನಾಟ್ ಜಸ್ಟ್ ಬ್ಯಾಂಗ್ಳೂರ್ ಯಾನ್ ಪ್ಯಾನ್ ಇಂಡಿಯಾದಾನೆ ಪಾತ್ರೊಂದುಲ್ಲ ಮಸ್ತ್ ಜನಕ್ಲೆಗ್ ಲೋಕಲ್ ಕ್ಲಿನಿಕ್ಸ್ ಪೋದು IV ಫ್ಲೂಯಿಡ್ಸ್ ಜ್ವರ ತಟಪಗ ಜ್ವರ ಆದಿತ್ತನ ಲೂಸ್ ಮೋಷನ್ ಆದಿತ್ತನಂದು ಪೋದಿತ್ತೆರ IV ಫ್ಲೂಯಿಡ್ಸ್ ಪಾಡ್ಪಾಯರ್ ಬೈದನ್ ಆ್ಯಂಡ್ 6 months ಡೌನ್ ದ ಲೈನ್ ಬತ್ ಟೆಸ್ಟ್ ಮಲ್ಪುನಾಗ ಪಾಸಿಟಿವ್ ಪಾಸಿಬಿಲಿಟಿ ಅವಲ ಇಂಕ್ಲೆಗ್ ಶಾಕ್ ಆತನ್ ಕುಡೊಂಜಿ ದಾದ ಪಂಡ ಟ್ಯಾಟೂದ ಭಯಂಕರ ಮರಲುಂಡಿತ್ತದಾಗ್ಲೇಗ ದಟ್ ಮಚ್ ಐ ಕ್ಯಾನ್ ಸೇ ಇಟ್ಸ್ ನಾಟ್ ದೇರ್ ಪ್ರಾಬ್ಲಮ್ ಅವು ಮಾತಾಡ್ಲ ಒಂಜೊಂಜಿ ಕ್ರೇಜ್ ಉಪ್ಪುಂಡು ದ ಥಿಂಗ್ ಇಸ್ ದ್ಯಾಟ್ ಹೆಂಗೆ ಗೊತ್ತುಜಿ ಹೌ ಮಾತಿರ್ಲ ಪನ್ಪಿನ ಒಂಜೆ ಈ ಒಂಜಿ ಅಗುಲು ಮೇಲಾಡ್ಬಾದ್ ಪಾದೇರ್ ಫೇರ್ ಹಾಂ ಕುಡೊಂಜಿ ಗೋವಾದ ಎಡ್ಡೆ ಟ್ಯಾಟೂ ಶೋರೂಮ್ಸಿಗೆ ಪೋತ್ ಪಾಡ್ಪಾದೇರಿ ಇಜ್ಜಿ ಪನ್ಪುಜೆ ಅಕುಲ್ ಪನ್ನಗ ಪನ್ಪೇರ್ ಮಸ್ತ್ ಎಡ್ಡೆ ಇತ್ತುಂಡು ಮ್ಯಾಮ್ ತೂನಗಲ ಸಿರಿಂಜ್ ಪೂರ ಪೊಸತ್ ಪಾಡ್ದಿಲ್ಲಕನ ಇತ್ತುಂಡು 4 ಟ್ಯಾಟೂ ಶರೀರಡ್ ಆಜ್ ತಿಂಗಳು ಪಿರ ಪಾಸಿಟಿವ್ ಆಯ್ಲ ಆ್ಯಂಡ್ ಹಿಟ್ ಸೇಸ್ ದಟ್ ಐ ಓಪನ್ಲಿ ಪನ್ಪೆ ಮ್ಯಾಮ್ ಯಾನ್ ಪ್ರೊಟೆಕ್ಟೆಡ್ ಸೆಕ್ಸ್ ಮಲ್ದೆ ಇಟ್ಸ್ ನಾಟ್ ದಟ್ ಐ ಓಪನ್ಲಿ ಪನ್ಪೆ ಪ್ರೊಟೆಕ್ಟೆಡ್ ಸೆಕ್ಸ್ ಮಲ್ದೆ ಅನ್ಪ್ರೊಟೆಕ್ಟೆಡ್ ಯಾನ್ ಎಪ್ಪಲ ಮಲ್ಪರೆ ಸಾಧ್ಯನೇ ಜಿ ಹೆಂಗೆ ಗೊತ್ತು ನೀ ಪೋಡಿಗೆ ಉಂಡು ಪಂದ್ ಅಂಡ ಎಂಕಿಂಚ ಆವ ಪಂದ ಹೆಂಗೆ ಗೊತ್ತುಜಿ ಸೊ ಜನಕ್ಲಿಗೆ ಓಲ ಅವಲ್ಲ ಡೌಟ್ ಬರ್ಪುಂಡು ಈರ್ ಪ್ರೊಟೆಕ್ಟೆಡ್ ಪನ್ಪರ್ ಕಾಂಡಮ್ ಯೂಸ್ ಮಲ್ಪುಲೆ ಪನ್ಪರ್ ಬೊಕ್ಕಲ HIV ಸ್ಪ್ರೆಡ್ ಆವೊಂದುಂಡತ ದೇರ್ ಇಸ್ ಅನ್ ಅದರ್ ರೀಸನ್ ಟ್ಯಾಟೂಲ ರೀಸನ್ ಉಂಡು ಆಯೆಲ್ಲ ಖುದ್ದು ಒತ್ತೊನ್ವೆ ಇಜೆ ಮಾಮ್ಯಾನ್ ಮಸ್ಸರಿ ಟ್ಯಾಟೂದ ಮರ್ಲುಡುಂಡತೆ ಓಲ್ ಪೋದ್ಲ ಟ್ಯಾಟೂ ಪಾಡ್ಪಾದೆ ದೇರ್ ಇಸ್ ಅ ಪಾಸಿಬಿಲಿಟಿ ಸೊ ಒಂದು ಪೂರ ಜನಕ್ಕುಲ್ ನೆನಪು ದಿಯರ್ಡ ಎಡ್ಡೆ ಬಿಕಾಸ್ ನಮ್ಮ ಒಂಜಿ ಏನೋ ಫನ್ಗೋಸ್ಕರ ಮಲ್ಪರೆ ಪೋಪ ಬಟ್ ಚೂರು ಜನಕ್ಕುಲ್ನ ಲೈಫೇ ರಿಸ್ಕ್ಗೆ ಬೂರ್ದೊಂಡು ಟ್ರಿಮ್ಮರ್ ಬ್ಲೇಡ್ ಅವಲ ಪನ್ಪೇರ್ ಎಸ್ ಸಲೂನ್ ಉಡ್ಲ ಪನ್ಪೇರ್ ಆ ಬ್ಲೇಡ್ಸ್ ಚೇಂಜ್ ಮಲ್ಪಾಲೆ ಸಲೂನ್ದ ಒಂಜಿ ಬಸ್ತ್ ಸ್ಟೋರೀಸ್ ಉಲ್ಲ ಜನಕ್ಲೆಗ್ ಒಂಜಿ ಪೋಡಿಗೆ ಬಣ್ಣ ಈರ್ ನಂಬೋರೆಜ ಒರ HIV ದ ಆ ಪೋಡಿಗೆ ಬತ್ತು ಕುಲ್ಲುಂಡ ಉಂಡತೆ
ಎಂಕ್ಲೆ ಆಗ್ಲೇನು ದೆಪ್ಪರೆ ಮಸ್ತ್ ಪ್ರಾಬ್ಲಮ್ಸ್ ಆಪುಂಡು. ಎಂಕ್ಲೆಗೆ ಪಾತೆರೆ ಸಾಕಾತ್ ಪೋಪುಂಡು. ರಡ್ಡರೆ ಗಂಟೆ ಪಾತೆರೆಂಡು ಕನ್ಸಲ್ಟ್ ಮಾಡ್ತಾನೆ ದಾಲ ಯೂಸೇಜಿ. ಲಾಸ್ಟ್ಗೆ ಚಿತ್ರಾನ್ನ ಟೊಮೆಟೊ ಬಾತಿಡ್ಲ ನೆತ್ತೆರ್ ತುಯಿಲೆಕ ಆಪುಂಡಾಯಿ. ವೆರಿ ಬ್ಯಾಡ್. ಹೆಂಗೆ ಕೇಪ್ಲೆಬ್ಲ ಮಸ್ತ್ ಬೇಜಾರು ಆಪುಂಡು. ಒರೇಡ ಪಾತೆರ್ನಾಗ ಎಂಕುಲ್ ಪೇಷನ್ಸ್ ದೀದ್ ರಡ್ಡರೆ ಗಂಟೆ ಪಾತೆರೋಲಿ. ಲಾಸ್ಟಿಗೆ ಓಕೆ 1/4 ಗಂಟೆ 25-30 minutes ರಡ್ಡರೆ ಗಂಟೆ ಸ್ಟ್ರೇಟ್ ಅವೇನೇ ಪನೊಂದುಲ್ಲ. ಆಯ್ತು ನನ್ಲ ಪಿರಾ ಅವೇ ಪಾಯಿಂಟಿಗೆ ಬರ್ಪೆ. ಇಲ್ಲ ಮೇಡಮ್, ನಾನು ಟೊಮೆಟೊ ಬಾತಲ್ಲಿ ನಿಜವಾಗ್ಲೂ ಒಂದು ಬ್ಲಡ್ ಸ್ಟೇನ್ ನೋಡಿದೆ ಮ್ಯಾಮ್. ನೀವು ಟೊಮೆಟೊ ನೋಡಿದ್ದು ಬರ್ಪಂತೀನಿ. ಬಟ್ ಬ್ಲ್ಯಾಂಕು ಅಲ್ಲಿ ನಿಜವಾದ ಬ್ಲ್ಯಾಂಕ್ ಅದುಲ್ಲೆ. ಸೊ ಅಂಚಿನ ಪರಿಸ್ಥಿತಿಗೆ ಜನ ಕುಲ್ ಬೇರೆ ಈ ತಿಳಿಯಲೇ ಥಿಂಗ್ಸ್ ಏನು. ಸೊ ಇತ್ತೆಚ್ಚು ಫಾರ್ ಎಕ್ಸಾಂಪಲ್ ಅವು ಆಂಡ್ ಸೊ ದೇರ್ ಆರ್ 4 things ಮೇನ್. ಅದು ಬೇಸಿಕ್ಗೆ ಬತ್ತಂಡ ಒಂಜಿ ಅನ್ಪ್ರೊಟೆಕ್ಟೆಡ್ ಸೆಕ್ಷುವಲ್ ಆಕ್ಟಿವಿಟಿ, ಒಂಜಿ ಯೂಸ್ ಸಿರಿಂಜಸ್ ಆ್ಯಂಡ್ ನೀಡಲ್ಸ್, ಬ್ಲಡ್ ಟ್ರಾನ್ಸ್ಫ್ಯೂಷನ್. ಈ ಬ್ಲಡ್ ಡೊನೇಷನ್ ಮಲ್ಪುನಾಗಲ್ಲ ಜನಕ್ಲೆಗ್ ಬೈದಂಡು ಬ್ಲಡ್ ಟ್ರಾನ್ಸ್ಫ್ಯೂಷನ್ ಒರಿಯಾಗೋರಿ ಬ್ಲಡ್ ಪಾಸ್ ಮಲ್ಪನಾಗ ಹಾಸ್ಪಿಟಲ್ಸ್ ಬೈದಂಡು. ಸೊ ಇಂದು ಮೂಜಿ ಮಸ್ತ್ ಕಾಮನ್ಲಿ ತೂವೊಂದುಲ್ಲೇರ್. ಯಾನ್ ಪನ್ಪಿನ 3 ಕಾಮನ್ ಇನ್ಸಿಡೆಂಟ್ಸ್ ಪಂತೆ. ಮಸ್ತ್ ಜನಕ್ಲೆಗ್ ಟ್ಯಾಟೂಡ್ ಬರೋಂದುಂಡು. ಒಂಜಿ ಆ ಬ್ಲಡ್ ಡೊನೇಷನ್ದಲ್ಲ ಮಸ್ತ್ ಜನಕ್ಲೆಗ್ ಬೈದಂಡು. ಈ ನಾರ್ಮಲ್ ವ್ಯಾನ್ಸ್ ಬತ್ತು ಉಂತಾವೇರಿ ರೇಗ್ ಓಲಾ ಬತ್ತು ಕೊರ್ದುಪ್ಪೇರು ಹೆಂಗೆ ನಿಜವಾದ ಪನ್ಪೆ ಮ್ಯಾಮ್ ಯಾನ್ ವರ್ಷಕ್ಕೆ ಒಂಜಿ ಬ್ಲಡ್ ಡೊನೇಷನ್ ಮಲ್ತೊಂದಿತ್ತೆ ಹಿಂಗೆ ಗೊತ್ತು ಜೇಂಚ ಬತ್ತುಂಡು. ಟ್ಯಾಟುದಲ ಬೊಕ್ಕ ಒಂದುಲ ಮಸ್ತ್ ಕಾಮನ್ ಆತ್ಪೋತುಂಡು. ಕುಡೊಂಜಿ ಲೋಕಲ್ ಕ್ಲಿನಿಕ್. ಈ ಲೋಕಲ್ ಕ್ಲಿನಿಕ್ಸ್ IV ಫ್ಲೂಯಿಡ್ಸ್ ಅವು ಒಂಚೂರು ಜನಕ್ಕೂ ಮಸ್ತ್ ನೆನಪ್ದೀದು ಉಂದೇನು ಪೂರ ತೂವೊಂದು ಬತ್ತೇಳು. ಇಟ್ ಇಸ್ ವೆರಿ ವೆಲ್ ಆ್ಯಂಡ್ ಗುಡ್. ಆಂಡ ಒಂದು ಬರ್ಪುನು ಎಂಕ್ ನೆನಪುಂಡು ಯಾನೊಂಚೂರು ಎಲ್ಲಿ ಒಪ್ಪುನಾಗ ಮೇ ಬಿ ಟೀನೇಜ್ಡ್ ಉಪ್ಪುನಾಗ ಎಂಕಿತ್ತಿನಿತೆ ಅನ್ಪ್ರೊಟೆಕ್ಟೆಡ್ ಸೆಕ್ಸ್ ಅವಡತ್ತು ಬ್ಲೇಡ್ಸ್ ಎಂಚಲ್ಲ ಒಂದು HIV ಬರ್ಪಿನ ಅವು ನನೋರಿಯಾಗ ಕಾಂಟ್ಯಾಕ್ಟ್ ಆದಿತ್ತನ ಮಾತ್ರತೆ ನನೋರಿಯಾಗಿತ್ತನ ಮಾತ್ರ. ಎಕ್ಸಾಕ್ಟ್ಲಿ ಅವಲ ಒಂಜಿ ಪಾಯಿಂಟ್ ಉಂಟು ಜನಕ್ಕುಲೇನ್ ವೇರು ಯಾನ್ ಈ 10 ಪಾರ್ಟ್ನರ್ಸ್ ಲದೀಲೆ ಆ 10 ಪಾರ್ಟ್ನರ್ಸ್ ಒರಿಯಾಗಿತ್ತಂಡ ಯು ವಿಲ್ ಹ್ಯಾವ್ ಟು ಅವಳು ಬರ್ಪುಂಡು. ಈ 100 ಪಾರ್ಟ್ನರ್ಸ್ ಇದಾಗ್ಲಿ ಎರೆಗ್ಲ ಇತ್ತು ಜಡಲ್ಲ, ದೇರ್ ಇಸ್ ನೋ ಪ್ರಾಬ್ಲಮ್. ಅದು ದಯಪಂಡ ಇತ್ತು ಪನ್ನಾಗ ಕೆಲವರಿಗೂ ಪೋಡಿಗೆ ಒಂದು ಎಕ್ಸಾಕ್ಟ್ಲಿ ಐಕ್ ಕೇನ್ಯಾನ್ ಇತ್ತು ಒಂಜೇ ಪಾರ್ಟ್ನರ್ ನೊಟ್ಟಿಗೆ ನೀವು ಮಲ್ತೊಂದಿತ್ತಂಡ ಮೋನೋಗ್ಯಾಮಸ್ ಇತ್ತನ ಇರ್ ಕಂಪ್ಲೀಟ್ಲಿ ಸೇಫ್. ಮೋನೋಗ್ಯಾಮಸ್ ಪನ್ಪಿನ್ ಬೇಡ ಒಂಜಿ ಸಿಂಗಲ್ ಪಾರ್ಟ್ನರ್ ಇತ್ತಿನಾಗ್ಲೇಗ ದಾಲ ಪ್ರಾಬ್ಲಮ್ ಇಜ್ಜಿ ದಾಲ ಪ್ರಾಬ್ಲಮ್. ಈ ಎದುರ್ದಾಯಿಗೆ HIV ಇಜ್ಜಿಂಡ ಇಟ್ಸ್ ನಾಟ್ ಪಾಸಿಬಲ್ ಎಟ್ ಆಲ್. ಅವು ಪಾಸಿಬಿಲಿಟಿ ಇಜ್ಜಿ. ಸೊ ದೇರ್ ಇಸ್ ನಥಿಂಗ್ ಟು ಬಿ ಸ್ಕೇರ್ಡ್ ಅಬೌಟ್ ಮೋನೋಗ್ಯಾಮಸ್. ಐಕೆ ಪನ್ಪಿನತ್ತೆ ಮಲ್ಟಿಪಲ್ ಪಾರ್ಟ್ನರ್ಸ್ ಇತ್ತಿನಾಗ್ಲೇಗ್ ಮಾತ್ರ ಅವಲ ಅಕ್ಲೆಗ್ ಒರಿಯಾಗಿತ್ತಂಡ ಮಾತ್ರ ಐಟ್ಲ ಇತ್ತೆ ತುಲೆ ಚೂರು ಜನಕ್ಕೂ ಪನ್ಪೇರೆ ಎಂಕು ಒಂಜಿ ಮಸ್ತ್ ಪಾರ್ಟ್ನರ್ಸ್ ಇತ್ತ ಮ್ಯಾಮ್ ಎಂಕ್ HIV ಬರುವ ಇಜ್ಜಿ ಇರೇಗ್ ಮಸ್ತ್ ಪಾರ್ಟ್ನರ್ಸ್ ಇತ್ತನಲ್ಲ ಇರೇಗ್ HIV ಬರೋನ್ ಬಟ್ ಐಟ್ ಒರಿಯಾಗಿತ್ತಂಡಲ್ಲ ಪ್ರಾಬ್ಲಮ್. ಸೊ ಇದು ಒರಿಯಾಗಿ ಒರ್ತಿಗೆ HIV ಉಂಡು ಆಣೆಗಳು ಕಾಂಡಮ್ ದೊಟ್ಟಿಗೆ ಎಲ್ಲ ಮಲ್ತ ಅಂದೆನಲ್ಲಿ ಓಕೆ 50-50 ಚಾನ್ಸಸ್ ಪಂಡ ಯಂಪನ್ ಪೇರೆ ಕಾಂಟ್ಯಾಕ್ಟೆಡ್ ಬೈದಂಡ ಇಜ್ಜ. ಫಾರ್ ಎಕ್ಸಾಂಪಲ್ ಆಲ್ನ ವಜೈನಲ್ ಫ್ಲೂಯಿಡ್ ಮೇರ್ನ ಸೀಮೆನಿಗೆ ಟಚ್ ಆತಂಡ ಅಥವಾ ಮೇರ್ನ ಪೀನಸ್ಗೆ ಟಚ್ ಆತಂಡ ಚಾನ್ಸಸ್ ಉಂಡು. ಅವಳು 50-50 ಉಂಡು. ಸೊ ಫಾರ್ ಎಕ್ಸಾಂಪಲ್ ಜನಕ್ಲೆ ಗೊತ್ತಾಪುಂಡು ತುಲೆ ಯಾನ್ ಒಂಜಿ ಅನ್ನೋನ್ ಪರ್ಸನ್ ಒಟ್ಟಿಗೆ ಪಬ್ಬಿಡು ಒರಿ ಹಿ ಜಸ್ಟ್ ಹಿಟ್ ಸಮ್ವನ್ ಈಗ ಹುಕ್ಕಪ್ ಅಂಡ ಪಬ್ಬಿಡು ಆಯ್ಪೋದು ಸೆಕ್ಸ್ ಮಲ್ತೆ. ಸೊ ಆಯ್ದಾದ ಮಲ್ಪೆ ಮನದಾನಿಯ ಪೋಡಿಗೆ ಅರಸರು ಅಪ್ಪನಿ ಅಂದಾದ ಮಲ್ಪುಡುದಾನ ಮಲ್ಪೆ ಮನದಾನಿಯ ಬತ್ತು ಬಿಡ್ವೆ ಕ್ಲಿನಿಕ್ ಬತ್ತು ಬಿಡ್ಪೆ. ಆ್ಯಂಡ್ ದೆನ್ ಹಿ ಜಸ್ಟ್ ಟೆಲ್ಸ್ ಎಂಚ ಆತನ್ ಮ್ಯಾಮ್ ಅಂದಾದ ಮಲ್ಪುಡು ಅಂಚಿನ ಉಂದೆಟ್ಟು ವಿ ಸ್ಟಾರ್ಟ್ PEP. ನಾವು ವಾಟ್ ಇಸ್ PEP ಪಂಡ ಅವೇನು ಪೋಸ್ಟ್ ಎಕ್ಸ್ಪೋಜರ್ ಪ್ರೊಫೈಲ್ ಆಕ್ಸೆಸ್ ಪಂಡ್ಪೇರು ಪಂಡ ಅವು 72 ಗಂಟೆದೊಲ ಈರ ಪಿಲ್ಲಿಂದೆ ತೊನೋಡು ಅವು 22 ದಿನಕ್ಕೆ ತೊನೋಡು ಅಂಡರ್ ಡಾಕ್ಟರ್ಸ್ ಪ್ರಿಸ್ಕ್ರಿಪ್ಷನ್ ಆ್ಯಂಡ್ ಗೈಡೆನ್ಸ್. 22 ದಿನ ಆ್ಯಕ್ಚುಲಿ PEP ಡಾಕ್ಟರ್ಸ್ ನಗ್ಲೆಗೆ ಇಂಟ್ರೊಡ್ಯೂಸ್ ಮಲ್ದಿನಿ. ಓಕೆ ಬೋಲ್ ದಾದ ಪಂಡ ದೇ ನಮಗೆ ನೀಡಲ್ ಸ್ಟಿಕ್ ಇಂಜುರಿ ಆವಂದಿತ್ತನು ಸರ್ಜರೀಸ್ ಪೂರ ಮಲ್ಪುನಾಗ ಡಾಕ್ಟರ್ಸ್ಗೆ ಒಂದು ಪೂರ ಆವಂದು ಪುನಃ ನಾರ್ಮಲ್ ಇತ್ತನು. ಸೊ ಪಾಸಿಟಿವ್ ನಕುಲ್ನ ಸರ್ಜರೀಸ್ ಮಲ್ಪು ಇಟ್ಸ್ ನಾರ್ಮಲ್ ಒಂಜಿ ಪೋಡಿಗೆ ಒಪ್ಪುಣ ಅಂಚೆ ಡಾಕ್ಟರ್ಸ್ ನಗುಲು ಈ ಪಿಲ್ ಅಂದೆ ತೊನೊಂದು ಇತ್ತೇರು ಇತ್ತೆದಾದ ಮಲ್ದೇರು ಕಾಮನ್ ಯೂಸೇಜಿಗೆ ಪಬ್ಲಿಕ್ಗೆ ಉದೇನು ಓಪನ್ ಮಲ್ದೇರು. ಆ್ಯಂಡ್ ಇಟ್ಸ್ ಬೀನ್ ಏಜಸ್ ಜನಕ್ಲೆಗೆ ಒಂದು ಗೊತ್ತುಜಿ. ಇಟ್ಸ್ ನಾಟ್ ಜಸ್ಟ್ ಸೆಕ್ಷುವಲ್ ಆಕ್ಟಿವಿಟಿ. ಓಲಾ ಮಿನಿ ಇರೆಗ್ ಬೈ ಚಾನ್ಸ್ ದಾದನ ಕಟ್ಟಾಂಡು ಇರೆಗ್ ಪೋಡಿಗೆ ಒಂದು ನಾನು ದಾದ ಮಲ್ಪೋಡು ಯು ಹ್ಯಾವ್ 72 hours ಇನ್ ಯುವರ್ ಹ್ಯಾಂಡ್, ಟೇಕ್ ಯುವರ್ ಚಾನ್ಸ್. ದಾದ ಉಂಟು ಪ್ರಾಬ್ಲಮ್ ದಾದ ಉಂಟು. PEP ಲಾಂಗ್ ಟರ್ಮ್ ಸೈಡ್ ಎಫೆಕ್ಟ್ಸ್ ಅಂತೂ ಇಜ್ಜಿ. ಡಾಕ್ಟರ್ನ ಕನ್ಸಲ್ಟೇಷನ್ ಫೋನ್ ಮಲ್ಪುಲೆ ಇನ್ಸಿಡೆಂಟ್ ಇನ್ ಪನ್ಲೆ ಯು ಕ್ಯಾನ್ ಕಾಲ್ ಮಿ ಅಪ್ ಆಫ್ ಕೋರ್ಸ್. ನಂಬರ್ ಬಾಡಲ್ಲ ಇನ್ನ ಪ್ರೊಫೆಷನಲ್ ನಂಬರ್. Yes, of course. So what happens in that case is you just take the pill for 28 days. Post and pre-test malpodu. Make sure that your doctor nottige patirundu 6ನ ಸಲಹೆ ದೆತೊಂದು ನುಪ್ಪುಲೆ ಏರ್ಲ ಆವಡು
ಟೇಕ್ ಯುವರ್ ಡಾಕ್ಟರ್ಸ್ ಪ್ರಿಸ್ಕ್ರಿಪ್ಷನ್ ಆರ್ನ ಗೈಡೆನ್ಸ್ ಅಂಡರ್ಡೇ ಇರುಪ್ಪೋಡು ಬಿಕಾಸ್ PP ಇಸ್ ಅ ಸ್ಕೆಡ್ಯೂಲ್ ಡ್ರಗ್ ಪಂಡ ಒಂಜಿ ಇರೆಗ್ ಲೋಕಲ್ ಫಾರ್ಮಸಿ ತಿಕ್ಕುಜಿ ಇರೆಗ್ ಜನಕ್ಲೆಗ್ ಲೈಸೆನ್ಸ್ ಬೋರ್ಡ್ ಅವೇನು ಕೊರ್ರೆಲ್ಲ. ಸೊ ಇಟ್ಸ್ ನಾಟ್ ಸೊ ಈಸಿ. ಸೊ ಮಲ್ಲ ಫಾರ್ಮಸ್ಯೂಟಿಕಲ್ ಕಂಪನೀಸ್ ಮಾತ್ರ ಅವನೇನು ಮ್ಯಾನುಫ್ಯಾಕ್ಚರ್ ಮಲ್ಪನ್ ಒಂಜಿ. ಸೊ ಅಂಚಿನ ಒಂಜಿ ಉಂದೆ ಸಿಚುವೇಶನ್ ಇಡ್ ಯು ಜಸ್ಟ್ ಕಾಲ್ ಅಪ್ ಆ್ಯಂಡ್ ಟಾಕ್ ಟು ಪೀಪಲ್. ಕರೆಕ್ಟ್ ಪರ್ಸನ್ ಕಾಲ್ ಅಪ್ ಮಲ್ಪುಲೆ ಸಿಚುವೇಶನ್ ಪನ್ಲೆ ಟೇಕ್ PP. ಇಂಚಿನ ಕೇಸಿಗೆ ಯಾನ್ PP ಕೊರ್ಪೆ. ಇಟ್ಸ್ ನಾಟ್ ಜಸ್ಟ್ ಮೀ, ಆಲ್ ದ ಡಾಕ್ಟರ್ಸ್ ಅರೌಂಡ್ ಡೂ ದಿಸ್. ಪಂಡ ಇರೆ ಗೊತ್ತುಜಿ ದಾದ ಮಲ್ಪೋಡು ತುಲೆ ದಾದ ಆತನ್ ಪನ್ಲ ಆ ಆಕ್ಟಿವಿಟಿ ಯಾನ್ಲ ಇತ್ತಜೆ ಅರೆಗ್ಲ ಗೊತ್ತುಜಿ ಯಾರು ದಾದ ಪನೊಂದುಲ್ಲೇರು ಹಿ ಸ್ಕೇರ್ಡ್ ಓಲ ಎಲ್ಲ HIV ಆನ್ ದಾದ ಮಲ್ಪೋಡು ಪನ್. ಸೊ ಆ ಪೊರ್ತು PP ಸ್ಟಾರ್ಟ್ ಮಾಡಿ. ಎಕ್ಸ್ಪೆನ್ಸಿವ್ ಇಟ್ ಕಮ್ಸ್ ಇರೇಗಿತ್ತೆ ಡಿಪೆಂಡೆಡ್ ಆದುತ್ತಂಡ ಒಂಜಿ ಟೆಸ್ಟಿಂಗ್ ಉಪ್ಪುಂಡು ಕನ್ಸಲ್ಟೇಷನ್ ಪ್ಲಸ್ ಮೆಡಿಕೇಶನ್ಸ್ ಪೂರ ಒಟ್ಟಾನಗ ಒಂಜಿ ಎಡ್ ಮಾಡ್ದು 1,000 10,000 ಆಪುಂಡು. 28 days 30 ಐದು ಬೊಕ್ಕ ಇರ್ ಪೋಸ್ಟ್ ಟೆಸ್ಟ್ ಮಲ್ಪೋಡು. ಪೋಸ್ಟ್ ಟೆಸ್ಟ್ ಪಂಡ ಇರ್ನ ಒಂಜಿ ಲಿವರ್ ಫಂಕ್ಷನ್ ಕಿಡ್ನಿ ಫಂಕ್ಷನ್ ಅವು ಪೂರ ಚೆಕ್ ಮಲ್ಪೇರು. ಚೆಕ್ ಮಲ್ತದ ಎವ್ರಿಥಿಂಗ್ ಇಸ್ ಫೈನ್ ಪಂಡ ಇಟ್ಸ್ ಓಕೆ. ಬಟ್ ಅಲ್ತಡ್ದು 3 ತಿಂಗಳು ಆಯ್ ಬೊಕ್ಕ ಇರ್ ಒಂಜಿ HIV ಟೆಸ್ಟ್ ಮಲ್ಪೋಡು. 90 days ಗ್ಯಾಪ್ ತಿಗೋಣೋಡು. ಸಿ ದಾಯಕ್ ಪಂಡ WHO ಕ್ಲಿಯರ್ ಆದ ಪೀರಿಯಡ್ ಅನ್ ಪಂತಂಡು ವಿಂಡೋ ಪೀರಿಯಡ್ ಪಂತಂಡು ಓ ಆಂಡಲ ಆಕ್ಟಿವಿಟಿ ಹಿಡ್ದು 90 ದಿನ 90 days ಹಿಡ್ದು ಬೊಕ್ಕ ಇರ್ ಟೆಸ್ಟ್ ಮಲ್ತಡ ಕ್ಲಿಯರ್ಲಿ ನೆಗೆಟಿವ್ ಬತ್ತಂಡ ಇಟ್ಸ್ ಆಲ್ಮೋಸ್ಟ್ ಕ್ಲಿಯರ್. ದರ್ ಇಸ್ ನಥಿಂಗ್ ಟು ಬಿ ಸ್ಕೇರ್ಡ್. ನಮ್ಮದಾದ ಮಲ್ಪ ಪಂಡ ಓ ಆಂಡಲ ಆಕ್ಟಿವಿಟಿ ಆತನ್ ಪಂದೆನ್ಲ ಎಂಕುಲ್ 22 ಮಾಡ್ದು ಬೊಕ್ಕ ಮಲ್ಪ 22 ಮಂದಿನ 28 days ಇಡ್ದು ಬೊಕ್ಕ ಇರ್ ಓಲ ಒಂಜಿ 4th generation HIV ಟೆಸ್ಟ್ ಮಲ್ತಡ ಇಫ್ ಇಟ್ಸ್ ಕ್ಲಿಯರ್ಲಿ ನೆಗೆಟಿವ್ ಇರ್ ಕ್ಲಿಯರ್ಲಿ ನೆಗೆಟಿವ್. ದರ್ ಇಸ್ ನೋ ಪ್ರಾಬ್ಲಮ್ ಎಟ್ ಆಲ್. ಓಕೆ ಒಂದೊಂಜಿ ಹೊಸ ಇನ್ಫಾರ್ಮೇಶನ್ ತಿಕ್ಕಿನ. ಓಕೆ ಐದು ಬೊಕ್ಕ ಬೇತೆದಾದ ನೆಕ್ ಸೊಲ್ಯೂಷನ್ಸ್ ಸಿ ಕುಡೊಂಜಿ ಪನ್ಪಯಾನಿರೆ ನಾರ್ಮಲ್ ಆ ಜನಕುಲ್ ಇತ್ತದ ಅಂಜೋಕುಲ್ ಪುರ ತೈಲ್ಯಾಂಡ್ ಪೋಪಿನ ಭಯಂಕರ ಮಾರು ಈರು ಪೋಪಿನ ಮೇರ್ನ ವಿಷಯ ಬೇತೆ ಓಕೆ. ಸೊ ಇತ್ತು ಥೈಲ್ಯಾಂಡ್ ಪೋಪೇರು ಆಬ್ವಿಯಸ್ಲಿ ಎವ್ರಿ ಒನ್ ವಾಂಟ್ಸ್ ಟು ಮಾತೆರೆಗ್ಲ ಒಂಜಿ ಎಡ್ಡೆ ಫನ್ ಮಲ್ಪೋಡು ಪನ್ಪಿನ ಒಂಜಿ ಒಂದು ಉಪ್ಪುಂಡು. ಐಕೆ ವಾಟ್ ವಿ ಡೂ ಇಸ್ ಚೂರು ಜನಕುಲು ಇತ್ತೆ PPಗೆ ಜನಕುಲು ರೆಡಿ ಇಜ್ಜೇರ ಪೋಸ್ಟ್ ಆಂಡ್ ಎಂಕ್ಲೆಗ್ ದುಂಬೆ ಪ್ರಿಪೇರ್ ಆದ್ ಪೋಡು ದಾಲ ಬೈ ಚಾನ್ಸ್ ದಾಲ ಪ್ರಾಬ್ಲಮ್ ಆಂಡ ಎರೆಗ್ ಬೋಡು ಎಂಕ್ ಬೊಡ್ಚಿ ಪಂದ್ ದೇ ಸಮಥಿಂಗ್ ಒಳ್ಳೆ ಪ್ರೆಪ್ ಪ್ರೀ ಎಕ್ಸ್ಪೋಜರ್ ಪ್ರೊಫೈಲ್ ಆಕ್ಸಸ್ ಪಂದ್ ಅವದಾದ ಮಲ್ಪೇರ್ ಪಂಡ ಜನಕುಲು ಒಂಜಿ ಇಡೀ ಬಾಟಲ್ ಟ್ಯಾಬ್ಲೆಟ್ ದೊತ್ತೊಂದು ಪೋಪೇರು ದೇ ಅವು ರಡ್ ಪ್ರಾಸೆಸ್ ಉಂಡು. ಒಂಜಿ ಪ್ರೆಪ್ ಆನ್ ಡಿಮಾಂಡ್ ಪನ್ಪ ಪಂಡ ಆನ್ ಡಿಮಾಂಡ್ ಪಂಡ ಇರೊಂಜಿ ಐಕ್ ಸರ್ಟನ್ ಪ್ರೋಟೋಕಾಲ್ ಉಂಡು. ಇದ್ ದಿನ ದುಂಬು ದೆತೊ ನೋಡು ಐದು ಬೊಕ್ಕ ಇರ್ ಕಂಟಿನ್ಯೂ ಮಲ್ಪೋಡು ಈಜಿನ ಇಡೀ ತಿಂಗೋಲ್ ದೆತೊನೊಲಿ ಇರೇಗ್ 30 ಟ್ಯಾಬ್ಲೆಟ್ ಇರಿಗೆ ಏಪ್ ಅಬೌಟ್ ಸೆಕ್ಸ್ ಮಲ್ಪೋಲಿ. ಹಾಂ ಏಪ್ ಅಬೌಟ್ ಸೆಕ್ಸ್ ಮಲ್ಪೋಲಿ ಆ್ಯಂಡ್ ಜನಕುಲು ಪ್ರೆಪ್ಪದ ಮಿತಿ ಏತ್ ಡಿಮಾಂಡೆಡ್ ಆದ ಉಲ್ಲೇರ್ ಇತ್ತದ ಕಾಲಡ್ ಪಂಡ ನಿಜವಾದ ಪನ್ಪಿನಿ ತಿಂಗೋಲ್ 3 ಬಾಟಲ್ ಪತ್ತೊಂದು ಪೋಪಿನಿ ಅಗುಲ್ ಇಡೀ ತಿಂಗೋಲ್ ದೆತೊನೊಂದು ಉಪ್ಪೇರು. ಬಿಕಾಸ್ ಆಗ್ಲಿಗೆ ಗೊತ್ತುಂಡವೆ ಓಲಾ ಒಂಜಿ ಸೆಕ್ಷುವಲ್ ಆಕ್ಟಿವಿಟಿ ಆಂಡ್ ಆಗ್ಲಿಗೆ ಸೆಕ್ಸ್ ರಿಸ್ಕ್ ದೆತೊಂಡ್ರೆ ಎರೆಗ್ಲ ಇಷ್ಟ ಇಜ್ಜಿ. ಸೊ ಅಗುಲ್ ದೆತೊನೊಂದು ಉಪ್ಪೇರು. ಬಟ್ ದೇರ್ ಈಸ್ ಅ ಕ್ಲಾಸ್ ದಾದ ಪಂಡ ಈರ್ 3 ತಿಂಗಳಿಗೆ ಓರ ಇರ್ನ ಲಿವರ್ ಫಂಕ್ಷನ್ ಕಿಡ್ನಿ ಫಂಕ್ಷನ್ ಚೆಕ್ ಮಲ್ಪ ಒಂದು ಉಪ್ಪೋಡು. Okay. Then only it is possible. Isn't ola and sometimes most of the times engul panpa see must protocol ulla but now consultation anaga barpondo ir alcohol detonre balli smoking malpare balli ಜಾಸ್ತಿ ನಾನ್ ವೆಜ್ ಲಿವರ್ಗೆ ಪ್ರೆಷರ್ ಪೂರ್ಣ ಪೂರ ತಿಂದ್ರೆ ಬಲ್ಲಿ ಅಂಚಿನ ಪೂರ ಸಿಚುವೇಶನ್ಸ್ ಅವು ಪೂರ ಅಂಡು ಇಟ್ಸ್ ವೆಲ್ ಅಂಡ್ ಗುಡ್ ಅಂಚ ಜನಕ್ಲಿ ಗೊತ್ತೇ ಇಜ್ಜಿ ಆಕ್ಚುಲಿ PP ಬೊಕ್ಕ ಪ್ರೆಪ್ತ ಬಗ್ಗೆ ಜನಕ್ಲಿ ಗೊತ್ತೇ ಇಜ್ಜಿ ದಾಯಕ್ ಪಂಡ ಒಂಜಿ ಐತ ಬಗ್ಗೆ ಅವೇರ್ನೆಸ್ ಇಜ್ಜಿ ಜನಕುಲ್ ಐತ ಬಗ್ಗೆ ಪಾತ್ರ ಒಂದು ಇಜ್ಜೇರು ಚೂರು ಡಾಕ್ಟರ್ಸ್ ನಗ್ಲಿಗ್ಲ ಅಂತ ಬಗ್ಗೆ ಗೊತ್ತುಜಿ ಆ್ಯಕ್ಚುಲಿ ಡಾಕ್ಟರ್ಸ್ ನಗ್ಲಿಗ್ಲ ಗೊತ್ತುಜಿ ಈ ಸೆಕ್ಟರ್ಗೆ ಬೈದಿರತ್ತೆ ಅಗ್ಲೆಗಿ ಮುಂದೆ ಬಗ್ಗೆ ಗೊತ್ತುಂಡು ಬೋಲ್ ಯೂಸ್ ಮಲ್ಪೋಡು ಎಂಚ ಯೂಸ್ ಮಲ್ಪೋಡು ದಾದಕ್ಕೆ ಕೊರೋಡು ಇಜ್ಜಿಂಡ ದೇರ್ ಇಸ್ ನೋ ನಾಲೆಜ್ ಪಣ ಐತ ಬಗ್ಗೆ ಪಾತ್ರನಗುಲ್ಲ ಇರ್ಲ ಇಜ್ಜೇರು ಅಂಚ ದಿಸ್ ಇಸ್ ವಾಟ್ is pep and prep ite ir nandu pura panni immediate da maybe onji prep panda itta dumbuda correct bakka ir PP panda ravu 72 hours yes onji vele cross and kelavarege podige bakka barpunu onji vaara ay bakka onji thingala ayarana apaga ee test malpale best time is over and ireg dala time appaten pandale jade ee test malpale by chance irna onji activity and ireg gottuji dada malpodu 10 dina atenu 10 dina ay bokka ironji RNA PCR test malpare RNA PCR is a very good test panda ಆ ಟೆಸ್ಟ್ ಮೀರ್ರೆ ಓಲ ಸಾಧ್ಯತೆ ಇಜ್ಜಿ ಅಂಚಿನ ಹೈಲಿ ಕ್ವಾಲಿಟೇಟಿವ್ ಟೆಸ್ಟ್ ಅವು ಟೆಸ್ಟ್ ಮಲ್ಪ ಎರಡ ಐಟ್ ಇರ್ನ ನೆಗೆಟಿವ್ ಬತ್ತಂಡ 99.9% ಇರ್ ನೆಗೆಟಿವ್ ಇಟ್ಸ್ ವೆರಿ ಕ್ಲಿಯರ್
ಕೆಲವರಿಗೆ ನೆತ್ತ ಪೂರ ಒಂದುಲ ಒಪ್ಪು ಎಂಚಿನ ಪನ್ಪಿನಿ ಶೈ ಆವೇರ್ ನಾಚಿಗೆ ಹಾಕೊಂಡು ಎಕ್ಸಾಕ್ಟ್ಲಿ ಸಿ ಎನ್ ಕಾಪುಂಡು ಜೀವಡ್ ಜಾಸ್ತಿ ದಾಲೆಜ್ಜಿ ಎನ್ನ ಮೇನ್ ಪಾಯಿಂಟ್ ಅವು ಆ್ಯಂಡ್ ಇತ್ತೆ ಫಾರ್ ಎಕ್ಸಾಂಪಲ್ ಎಂಕ್ ಪಾಸಿಟಿವ್ ಏನಡ ಪಾಸಿಟಿವ್ ಕೇಸಸ್ಲ ಉಲ್ಲೇರ್ ಏನು ಅಕ್ಲೆಲ್ಲ ತಿರ್ತಪಾಡುಜೆ ದಾಯಕ್ ಪಂಡ ಮಸ್ತ್ ಜನಕ್ಕುಲ್ಲ ಸಿಚುವೇಶನ್ ಅಂಚೋಂಡು ಮಾತಿರ್ಲ ಸೆಕ್ಸ್ ಮಲ್ತದೆ ಬೈದಿನ ಗುಲತ್ ಏತೋ ಜನಕ್ಲೆಗ ಅನ್ವಾಂಟೆಡ್ ಸಿಚುವೇಶನ್ಸ್ ಇಟ್లా ಬೈತಂಡ ಇದು ಏನು ಪಂಡಿನ ಆಕ್ಸಿಡೆಂಟ್ ಕೇಸ್ ಇಟ್లా ಅಂಚ ಬೈತಂಡ ಸೊ ಏನು ಅಕ್ಲೆಲ್ಲ ತಿರ್ತಪಾಡೊಂದಿಜಿ ಅಕ್ಲೆಲ್ಲ ಸಿಚುವೇಶನ್ ಬೇತೆ ಆ್ಯಂಡ್ ಏನು ಒಂಜಿ ಪನ್ಪೆ ಪಾಸಿಟಿವ್ ಬತ್ತಿನಕ್ಲಿಗೆ ಆವಡ್ ಪಾಸಿಟಿವ್ ಬರಂದಿನಕ್ಲಿಗೆ ಆವಡ್ ಮಾತಿರ್ಲ ಅಕ್ಕಲ್ನ ಸೇಫ್ಟಿ ಅಂತ ಉಪ್ಪೇರು ಸೊ ಪಾಸಿಟಿವ್ ಬರಂದಿನಕ್ಕಲ್ ದಾದ ಮಲ್ಪೊಡ್ ಪಂಡ ದೇ ಶುಡ್ ಫಾಲೋ ಸೇಫ್ ಸೆಕ್ಸ್ ಪ್ರಾಕ್ಟೀಸಸ್ ಅನ್ನು ಫಾಲೋ ಮಲ್ಪಲೆ ವೆರಿ ವೆರಿ ಸಿಂಪಲ್ ಸಮ್ಟೈಮ್ಸ್ ಇನ್ಸಿಡೆಂಟ್ಸ್ ಆಪುಂಡು ಜೀವನಾಡು ಚೂರು ಜನಕ್ಲೆ ಪಾಸಿಟಿವ್ ಬೈದಿನಕ್ಲಿಗ್ಲ ಅಕ್ಕಲ್ನ ಲೈಫ್ ಇನ್ಸಿಡೆಂಟ್ ಜಾತಂಡು ದಾಲ ಮಲ್ಪರೆ ಆತಜಿ ಅಕ್ಕಲ್ ಇನಿಕ್ಲ ಒಂಜಿ ಬೇಜಾರುಂಡು ಉಲ್ಲ ಹಿಡ್ದು ಎಂಕೆಂಚ ಬತ್ತುಂಡು ಮಸ್ತ್ ಮಲ್ಲ ಇಂಜಿನಿಯರ್ ಹೀ ವರ್ಕ್ಸ್ ಫಾರ್ ಅ ವೆರಿ ಬಿಗ್ ಆರ್ಗನೈಸೇಷನ್ ಆರ ಬುಡಿದಿ ಪ್ರೆಗ್ನೆಂಟ್ ಬರ್ಪೇರು ಒಲ್ತಿಡ್ದ ಬತ್ತದ ಏನಡ ಪನ್ಪೇರು ಎಂಚ ಎಂಕ್ ಓಲ ಪಿದಾಯ್ದಲ್ಲ ಆಬಿಡ್ದು ಎಂಕ್ ಪಾಸಿಟಿವ್ ಬೈದನ್ ಮ್ಯಾಮ್ ಎಂಗೆ ಗೊತ್ತು ಜಿ ಎಂಚ ಪಂದ್ ಎಂಕ್ ಒರ ಇರ್ ತೂಟ್ ಪರ ಬಂದು ಪಿರ ಟೆಸ್ಟ್ ಮಲ್ಪಾವ ಟೆಸ್ಟನ್ನು ರಿಪೀಟ್ ಮಲ್ಪಾವ ಬಿಕಾಸ್ ಎಂಕುಲ್ ಹಿಸ್ಟ್ರಿ ದೆತ್ತನ್ವ ಆರ್ ಪನ್ಪೇರು ಮ್ಯಾಮ್ ಯಾನ್ ಎಂಗೊಂಜಿ ಗರ್ಲ್ ಫ್ರೆಂಡ್ ಇತ್ತೇರು ಗರ್ಲ್ ಫ್ರೆಂಡ್ ಒಟ್ಟಿಗೆ ಸೆಕ್ಸ್ ಆತಜಿ ಎಂಕು ಲಾಂಗ್ ಡಿಸ್ಟೆನ್ಸ್ ರಿಲೇಷನ್ಶಿಪ್ ಇಡಿತ್ತಾ ಸೊ ಇಟ್ ವಾಸ್ ನೆವರ್ ಪಾಸಿಬಲ್ ಬುಡಿದಿನೊಟ್ಟಿಗೆ ಮೊರಣಿ ಸೆಕ್ಸ್ ಆದ ಲೈಕ್ ಒಂಜಿ ವರ್ಷದ ಸೆಕ್ಸ್ ಆವೊಂದು ಪ್ರೆಗ್ನೆಂಟ್ ಆತೋಲು 3 ತಿಂಗಳು ಪ್ರೆಗ್ನೆಂಟ್ ಏನ ಬುಡಿದಿ ಹೆಂಗೆ ಕಂಚ ಬೇತ್ ದಾಲ ಬೇತೆ ಚಟ್ಟ ಇಜ್ಜಿ ಪಿದಾಯ್ ಪೋಪಿನ ಇಜ್ಜಿ ಏನ ದಾಲ ಇಜ್ಜಿ ದೆನ್ ಆಕ್ಟಿವಿಟಿ ವಾಸ್ ಅ ಲಿಟಲ್ ಎಂಕ್ ದಾದ ಒಂದಪ್ಪ ಪಾಸಿಟಿವ್ ನಮಕ್ಲ ಪಾಸಿಟಿವ್ ಬರೋಂದುಂಡು ಎರೆಗ್ಲ ನಮ್ಮ ಪಾಸಿಟಿವ್ ನೆಗೆಟಿವ್ ಪನ್ಪಾತೆ ಯಾನು ಕುಡೊಂಜಿ ಪನ್ಪೆ ಇಟ್ ಈಸ್ ನಾಟ್ ಈಸಿ ಎಂಕ್ಲೆ ಮಲ್ಲ ರಿಸ್ಕ್ ಎಂಕಲ್ಲ ಲೈಸೆನ್ಸ್ ತಗೋತಿಲ್ಲ ರಿಸ್ಕ್ ದಯಕ್ ಪಂಡ ಪಾಸಿಟಿವ್ ಡಿಕ್ಲೇರ್ ಮಲ್ಪರೆಲ್ಲ ಆತ ಈಸಿ ಆತ್ ಏರ ಒರಿ ಪಾಸಿಟಿವ್ ಅತ್ತು ಪಂದ ಎನ್ನಲೆ ಪಿದಾಯ್ದಾಯಕ್ ನೆಗೆಟಿವ್ ರಿಪೋರ್ಟ್ ತಿಕ್ಕಂಡ ಈರ್ ಪೋಯರ್ ಸೊ ಇಟ್ ಈಸ್ ದ ಮೋಸ್ಟ್ ರಿಸ್ಕಿಯಸ್ಟ್ ಜಾಬ್ ಒರಿಯಡ ಪಾತೆರ್ನಾಗ ಎಂಕುಲ್ 4 ಸರ್ತಿ ಎನ್ವಾ ಎಂಕುಲ ಟೆಸ್ಟ್ ಸ್ಯಾಂಪಲ್ ಉಂಡತೆ ಅವೇನು ಪಿರ ರಿಪೀಟ್ ಮಲ್ಪಾವ ಸೊ ಆಲ್ ದೀಸ್ ಥಿಂಗ್ಸ್ ವಿ ಡು ಪಂಡ್ರೆಲ್ಲ ಪೋಡಿಗೆ ಓರೆ ಸುಸೈಡಲ್ ಅಟೆಂಪ್ಟ್ಸ್ ಮಲ್ಪರೆ ಪೋಪೇರು ಫೋನ್ ಉಡ್ ಎಂಕುಲ್ PTC ಪೋಸ್ಟ್ ಟೆಸ್ಟ್ ಕೌನ್ಸಿಲಿಂಗ್ ಎಂಕುಲ್ ಫೋನ್ ಉಡ್ ಪನ್ಪ ಇಂಚ ಇರ್ ಬಲೆ ಇಂಚರ ಪಾಸಿಟಿವ್ ಕೇಸನೇ ಎಂಕುಲ್ ಲೆಪ್ಪ ಫೇಸ್ ಟು ಫೇಸ್ ಬತ್ ಪಾತಿರ್ಗ ಇಜಿ ಮ್ಯಾಮ್ ದಾದನ ಪ್ರಾಬ್ಲಮ್ ಉಂಡು ಪನ್ಲೆ ಫಸ್ಟ್ ಹೆಂಗೆ ಫೋನ್ ಉಡ್ ಪನ್ಲೆ ಬೊಕ್ಕ ಬರ್ಪೆ ಅರೆ ಇರ್ ಒರ ಬಲೆ ಬಿಕಾಸ್ ಎಂಕುಲ್ ತೂತೆ ಮ್ಯಾಮ್ ಯಾನ್ ಸೂಸೈಡ್ ಮಲ್ಪರೆ ಪೋಪೆ ಇತ್ತೇನೆ ಲಾಗುವೆ ಪಂತಿನಗುಲ್ಲ ಉಲ್ಲೇರ್ ಆ್ಯಂಡ್ ಇಟ್ಸ್ ಲೈಕ್ ಎಂಕುಲ್ ಎಂಚಿನ ಪನ್ಪಿನಿ ಆಕ್ಟಿವಿಟಿ ಆತಂಡು ಆಯ್ಗ್ಲ ಗೊತ್ತುಂಡು ಪ್ರಾಬ್ಲಮ್ ಉಂಡು ಆಯ್ ಪಾಸಿಟಿವ್ ಉಲ್ಲೇ ಪಂದು ಆಯ್ಗ್ಲ ಗೊತ್ತುಂಡು ಆ್ಯಂಡ್ ಆಕ್ಸೆಪ್ಟ್ ಮಲ್ಪುನ ಶಕ್ತಿ ಇಜ್ಜಿ ಎರೆಗ್ಲ ತುಲೆ HIV ಪನ್ನಾಗ ಮಾತೆರೆಗ್ಲ ಒಂಜಿ ಪೋಡಿಗೊಂಡು ಯನ್ ಬೇಗ ಸೈಪೆನಾ ಎಂಕ್ ದಾದ ಆಪುಂಡು ಯನ್ ನರಳ್ ಸೈಪೆನಾ ಏರ್ಲ ಏನನ್ ತೂವಾಯರ ಎಂಗ್ ಮದ್ಮೆ ಆಪುಜ ಜೋಕುಲ ಆಪುಜ ಕ್ವೆಶನ್ ಮಾರ್ಕ್ಸ್ ಈರೆಗ್ ಒಯ್ಕ್ಲ ಆನ್ಸರ್ ಮಲ್ಪರೆ ಸಾಧ್ಯ ಇಜ್ಜಿ ಆ ಕೌನ್ಸಿಲ್ ಮಲ್ಪ ಆ್ಯಂಡ್ ದೆನ್ ದೇ ಬಿಕಮ್ ಫೈನ್ ಬಟ್ ಎಂಕ್ಲೆಡ್ ದೂರ ಒಪ್ಪುನಾಗ ಎಂಕ್ಲೆ ಒಂಚೂರು ಪೋಡಿಗೆ ಒಪ್ಪುಣು ಇಂಚಲ ಮಲ್ತದು ಕಾಮ್ ಮಲ್ತದು ಓಕೆ ಬಲೆ ದಾಲ ಆಪುಜಿ ಎಂಕುಲ್ ಉಲ್ಲ ದಾಲ ಆಂಡ ಯಾನ್ ಉಲ್ಲೆ ಯಾನ್ ನಿಜ ಅಂತನ್ಪೆ ಯಾನೇ ಉಲ್ಲೆ ನಾನು 16 ಗಂಟೆ ಮುಟ್ಟ ರಾತ್ರಿ ಮುಟ್ಟ ಕೌನ್ಸಿಲ್ ಮಲ್ತಿನಲ್ಲ ಉಂಡು ವೆರ್ ಐಮ್ ಲೈಕ್ ಐಮ್ ದೇರ್ ಎನ್ನ ಕಣನೆ ಮೂಲೆ ಉಲ್ಲೆರು ಮಲ್ಪು ಹೀ ನೋಸ್ ಲೈಕ್ ಹೀ ಫೀಲ್ಸ್ ಲೈಕ್ ಯಾವೋಲಿ ಸ್ಟಾರ್ಟಿಂಗ್ ಅರೆಗ್ಲ ಒಂಚೂರು ಮುಜುಗರ ಇತ್ತು ದಾದ ಮಾರು ಇಂಚ ಪೂರ ಪಾತಿರುವಲ್ ಸೆಕ್ಸ್ ದ ಬಗ್ಗೆ ಬಟ್ ಇತ್ತೆ ಆ ಒಂಜಿ ದಾದ ಪನ್ಪೇರು ಸೆನ್ಸಿಟಿವಿಟಿ ತುಂಡು ಮೊಕುಲ ಕೇಸಸ್ ಇಟ್ಟು ಪಂದರೆಗೆ ಅರ್ಥ ಒಂದುಂಡು ಸೊ ಎವ್ರಿ ಒನ್ ಅರೌಂಡ್ ನಮ್ಮ ಪನ್ಪ ಪಾಸಿಟಿವ್ ಆಯ ದಾದನ ಒಂಜಿ ಮಲ್ದೆ ಆಯ ಪಂದು ಎಂಕ್ಲೆ ಪಂಡ್ರೆಲ್ಲ ಉಂಡತೆ 4 ಸರ್ತಿ ಎನ್ನುವ ದಾಯ್ಕ್ ಪಂಡ ಎಂಕುಲ್ ಮಾತ ಅನ್ಯೂಶುವಲ್ ಕೇಸಸ್ಲ ತೂತ ಸಮ್ಟೈಮ್ಸ್ ಹೆಂಗೆ ಕಾಪುಂಡು ಯಾನ್ ವೆನ್ ಐ ವಾಸ್ ಗ್ರೋಯಿಂಗ್ ಆಲ್ಸೋ ಐ ಯೂಸ್ ಟು ಫೀಲ್ HIV ಇತ್ತನ ಮಾತ್ರೆಯಲ್ಲಿ ಸೆಕ್ಸ್ ಮಲ್ತದೆ ಬರ್ಪೀನಿ ಒಕ್ಕಡೆ ಪಂದು ಎಂಕುಲ ಪಾತ್ರ ಒಂದಿತ್ತ ಆ್ಯಸ್ ಡಾಕ್ಟರ್ಸ್ ಮೂಲ್ ಬತ್ತಾಯ್ಬೋಕ ಐ ಸ್ಟಾರ್ಟೆಡ್ ಅಂಡರ್ಸ್ಟ್ಯಾಂಡಿಂಗ್ ಇಟ್ಸ್ ನಾಟ್ ಆಲ್ವೇಸ್ ಸೆಕ್ಸ್ ಎಪ್ಪಾಗ್ಲ ಸೆಕ್ಸ್ ಪನ್ಪಿನ ಒಂಜಿ ಕಾರಣ ಗೊರೆ ಪೋಡ್ಚಿ ಮಾತೆಗ್ಲ ಸೆಕ್ಸ್ ಪನ್ಪಿನ ಕಾರಣ ಉಪ್ಪಂತ್ ದೆರ್ ಆರ್ ಸೋ ಮೆನಿ ರೀಸನ್ಸ್ ಬಿಹೈಂಡ್ ಇಟ್ ಒಂಜೆ ಐ ಥಿಂಕ್ ಇಟ್ ಈಸ್ ಬೆಟರ್ ಫಾರ್ ಎರೆಗ್ ಪಾಸಿಟಿವ್ ಆದ ಬೈದಜಿ ವಿ ಆಲ್ ಹ್ಯಾವ್ ಟು ಜಸ್ಟ್ ಮೇಕ್ ಶ್ಯೂರ್ ದಟ್ ಎಂಕಲ್ನ ಸರೌಂಡಿಂಗ್ಸ್ ಎನ್ವಿರಾನ್ಮೆಂಟ್ ಜನಕ್ಕುಲು ಮಾತೆಲ್ಲ ಸೇಫ್ ಸೆಕ್ಸ್ ಪ್ರಾಕ್ಟೀಸಸ್ ಯೂಸ್ ಮಲ್ತಂದುಲ್ಲರ ಇಜ್ಜ ಅವೇರ್ನೆಸ್ ಉಂಡ ಇಜ್ಜ ಪೀಕ್ ಟೈಮ್ ಬಿಡು ದಾದ ಮಲ್ಪರೆ ಬಲ್ಲಿ ಪನ್ಪಿನ ಪರಿಜ್ಞಾನ ಮಾತ್ರೆಗ್ಲ ಒಪ್ಪೋಡು ಪಾಸಿಟಿವ್ ಬತ್ತಿನಾಗ್ಲೇಗ ART ಇಸ್ ದೇರ್ ART ಬಂದ್ಕೇನು ಬಟ್ ಇಟ್ ಈಸ್ ಆ್ಯಂಟಿ ರೆಟ್ರೋವೈರಲ್ ಥೆರಪಿ ಪನ್ಪೇರ್ ಯು ಹ್ಯಾವ್ ಅವುಗಳು ಟಿಲ್ ದ ಲಾಸ್ಟ್ ಬ್ರೆತ್ ಅಗುಲು ಒಂಜಿ ಟ್ಯಾಬ್ಲೆಟ್ ಅಂತ ದೆತ್ತ ನೋಡಿ ಈ ರೇಂಚ್ ಡಯಾಬಿಟೀಸ್ ಬೊಕ ಬ್ಲಡ್ ಪ್ರೆಷರ್ ದಿನೋಲ ಒಂಜಿ ಟ್ಯಾಬ್ಲೆಟ್ ದೆತ್ತನ್ವರ್ ಅಂಚನೆ ಅಗುಲ್ಲ ಒಂಜಿ ಟ್ಯಾಬ್ಲೆಟ್ ದೆತ್ತನ್ವೇರ್ ದಿನೋಲ ಅವು ಈರ್ನ ವೈರಲ್ ಲೋಡನ್ನು ಕಂಟ್ರೋಲ್ ಮಲ್ಪುಂಡು ನಾವು ವಾಟ್ ಇಸ್ ವೈರಲ್ ಲೋಡ್ ದಾದ ಪಂಡ
HIV ಇಡ್ದ ಇನ್ಫೆಕ್ಷನ್ ಲೆವೆಲ್ ಬಾಡಿ ಏತುಂಡು ಪನ್ಪಿನ ವೈರಲ್ ಲೋಡ್ ಪನ್ಪುಂಡು ಒಂಜಿ ಲೆವೆಲ್ ಜಾಸ್ತಿ ಇತ್ತಂಡ ಅರೆಗ್ ಪ್ರಾಬ್ಲಮ್ಸ್ ಅವರೇ ಶುರು ಆಪುಂಡು. ದೇ ಸ್ಟಾರ್ಟ್ ಫೀಲಿಂಗ್ ವಾಮಿಟಿಂಗ್ ಸೆನ್ಸೇಷನ್, ಲೂಸ್ ಮೋಷನ್ಸ್, ಇಮ್ಯುನಿಟಿ ಕಡಿಮೆ ಮಲ್ತೊಂದುಂಡು. ಸೊ ಒಂದು ಇಮ್ಯುನೋ ಕಾಂಪ್ರಮೈಸ್. ಸೊ ವಾಟ್ ಹ್ಯಾಪನ್ಸ್ ಇಸ್ ಇಡೀ ಇಮ್ಯುನಿಟಿನ ಕಡಿಮೆ ಮಲ್ಪುಂಡು. ಸೊ ಇನ್ ದಟ್ ಕೇಸ್ ART ಸ್ಟಾರ್ಟ್ ಮಲ್ಪೇರು, ಆಂಟಿ ರೆಟ್ರೋವೈರಲ್ ಥೆರಪಿನ ಒಂಜಿ ಟ್ಯಾಬ್ಲೆಟ್ ದಿನೋಲ ಆತೆ. ಸೊ ಎವ್ರಿ ಡೇ ಮಸ್ತ್ ಜನಕ್ಕೂ ART ದೆತ್ತೊಂದಾಯ್ ಬೊಕ್ಕ ಸಪೂರ ಪಂಡ ಈ ಪನ್ಪೇರದೆ HIV ಇತ್ತಿನಾಗ್ಲಿಕ್ಕೆ ಸಪೂರ ಅಪ್ಪೇರ್ಯಾ ಇಡೀ ಇಂಚ ಬೇಸಿಕಲಿ ಅವುಗಳು ಏಟ್ ಶೋಕ್ ಆತಿರ್ ಪಂಡ ಅವುಗಳು HIV ಪಾಸಿಟಿವ್ ಬಂದ ಇರಗೆ ಅರ್ಥ ಒಂದು ಆತ ಶೋಕ್ ಆತಿರು. ಸೊ ದೇ ಆರ್ ಲಿವಿಂಗ್ ದೇರ್ ಲೈಫ್. ಒಂಜಿ ಮಿತ್ತುಂಡು HIV ಪಾಸಿಟಿವ್ ಬತ್ತನ ಬೇಗ ಸೈಪೆಯ ಬದುಕುಜೆ ಪನ್ಪಿನ ಒಂಜಿ ಮಿತ್ತುಂಡು, ಅವು ಸುಳ್ಳು. ಎಂಕ್ಲೆ ಗೊತ್ತುಂಡು ಎತ್ತೋ ಜನಕ್ಕೂ ಏಟ್ ಶೋಕುಡು ಬದುಕೊಂದುಲ್ಲೆ 15 ವರ್ಷ ಆತಂಡು ಅವ್ರು ಈ ಪಾಸಿಟಿವ್ ಉಲ್ಲೆ. ಈವನ್ ಟುಡೇ ಹಿಸ್ ವರ್ಕಿಂಗ್ ಕೆಲಸ ಮಲ್ತೊಂದುಲ್ಲೇರು, ಜೋಕುಲುಲ್ಲ ಮಾತಲ್ಲ ಆತನು. ಲೈಫ್ ಇಸ್ ಆಲ್ ಸೆಟ್ ಇರಗೆ ಪಂಡ್ರಲ್ಲ ಒಂದು ಆ ಪೇಷಂಟ್ ಅದು ಬರ್ತೇಡಲ್ಲ ಟ್ಯಾಬ್ಲೆಟ್ ದೊತ್ತೊಂದು ಪೋಪೆ ಈಸ್ ವೆರಿ ನಾರ್ಮಲ್. ದಾಲ ಪ್ರಾಬ್ಲಮ್ ಏಜಿ ಬರೀ ಒಂದು ದಿನ ಆಗ್ಲಿಲ್ಲ ಗೊತ್ತಾ ಒಂದು ಐ ಪಾಸಿಟಿವ್ ಪನ್ಸ್. ದಟ್ ಈಸ್ ದ ವೇ ಪೀಪಲ್ ಆರ್. ಇನ್ನಿತ ಟೆಕ್ನಾಲಜಿ ಒಂಜಿ ಬತ್ತಿನ ಮೆಡಿಕೇಶನ್ಸ್ ಒಂಜಿ ರಡ್ನೆತ ಎವ್ರಿಥಿಂಗ್ ಇಸ್ ಗೋಯಿಂಗ್ ಸೋ ಗುಡ್. ಮಾತೆಲ್ಲ ಏತ್ ಇಂಪ್ರೂವ್ಮೆಂಟ್ ಮಲ್ತಂಡು. ಸೊ ಯಾನ್ ಮೊರನಿ ಒಂಜಿ ಕಾಮೆಂಟ್ ಸೆಕ್ಷನ್ ಎಲ್ಲ ಓಡ್ದೇವು ಹಿಂಗೆ ದಾಯಕ್ ಬೇಜಾರ ಒಂದು ಪಂಡ ವೆನ್ ಐಮ್ ಟಾಕಿಂಗ್ ಅಬೌಟ್ ಇಟ್ ಒರಿ ಪಂಡೆ ಇಟ್ಸ್ HIV ಈಸ್ ಈಕ್ವಲ್ ಟು ಡೆತ್ ಪಂದು ಮಿತ್ ಪಂದು ಪಾಡ್ದಿತ್ತೆ ಅವು ಸುಳ್ಳು ಪಂದು ಆ ತನಕ ಒರಿ ತಿರ್ತು ಪಾಡುವೆ. HIV ಈಸ್ ನಾಟ್ ಇನ್ಸ್ಟೆಂಟ್ ಡೆತ್, ಇಟ್ ಈಸ್ ಸ್ಲೋ ಡೆತ್ ಪಾಡ್ದೆ. ಆ್ಯಂಡ್ ಐ ತೆಲ್ಪುನ ಸ್ಮೈಲಿ ಪಾಡ್ದೆ. ಯಾನ್ ಐ ಫೀಲ್ ವೆರಿ ಬ್ಯಾಡ್ ಅಣ್ಣ ನೀಕ್ ಎಂಚಿನ ಗೊತ್ತುಂಡು ಈತ್ ಪಾತ್ರೊಂದುಲ್ಲ. ಸೊ ದಟ್ ಮೇಕ್ಸ್ ಅಸ್ ಫೀಲ್ ಬ್ಯಾಡ್ ಆ್ಯಕ್ಚುಲಿ. ದ ಮೆನಿ ಪೀಪಲ್ ಪಿದಾಯ್ದಾಗುಲ್ ಪನ್ಪೇರು ಸೆಕ್ಸ್ ಅಫ್ಕೋರ್ಸ್ ಐಕೆ ಪನೊಂದುಲ್ಲ. ಸೇಫ್ ಸೆಕ್ಸ್ ಪ್ರಾಕ್ಟೀಸಸ್ ಯೂಸ್ ಮಲ್ಪುಲೆ ಎವ್ರಿಥಿಂಗ್ ವಿಲ್ ಬಿ ಅವೇ. ಇರೇಗ್ಲ ಟೆನ್ಷನ್ ಮಲ್ಪರೋಡು ಪಂದು ಅಗತ್ಯ ಇಜ್ಜಿ ಎದುರ್ದ ಎಲ್ಲ ಟೆನ್ಷನ್ ಮಲ್ಪುಜೆ. ಆ್ಯಂಡ್ ನಮ್ಮ ಬೇತರನ್ನ ಏರ್ ಪಾಸಿಟಿವ್ ಬೈದ್ರೆ ಅಗುಲ ಬಗ್ಗೆ ಪಾತ್ರಂದೆ ಕುಲ್ಲು ನಾನೇ ಎಡ್ಡೆ ಇಟ್ಸ್ ಬೆಟರ್. ಅವು ಅಕಲ ಡಾಕ್ಟರ್ಸ್ ಲಾವ ಅಗುಲ್ ತೂವೊಂದುಲ್ಲೇರು ನಮಕ್ ಮಸ್ತ್ ಈಸಿ ಪಂಡ್ರೆ. ದಟ್ ಈಸ್ ವೆರಿ ವೆರಿ ಅನ್ಎಥಿಕಲ್ ಅವು ಪಾತ್ಯರ್ನ. ದಟ್ ಈಸ್ ಸಮಥಿಂಗ್ ದಟ್ ವಿ ಶುಡ್ ಆಲ್ ಮೇಕ್ ಶ್ಯೂರ್ ಆತೆ. ಈ HIV ಪೇಷಂಟ್ಸ್ನ ಬಗ್ಗೆ ಅವೆನ್ ಎಂಚ ಓವರ್ಕಮ್ ಮಾಡು ನೈತ ಬಗ್ಗೆ ಪಾತೆರ್ಗ ಹಿಡಿದು ಮೀರೊಂದು ಇಂಜಿನಿಯರ್ನ ಕತೆ ಬಂದಿತ್ತಾರೆ ಅವು ಅರ್ಧಡು ಅಂತ ರಿಪೋರ್ಟ್ಸ್ ತುಯರ್ ಸ್ಯಾಂಪಲ್ಸ್ ಟೆಸ್ಟ್ ಮಾಡ್ತಾರೆ. ಸೊ he comes out to be positive ಬರ್ಪುಂಡು and then ಎಂಕುಲ್ ಪತ್ತು ಪಾತಿರ್ವ ಇಂಚ ರಿಪೋರ್ಟ್ಸ್ ಪಾಸಿಟಿವ್ ಬೈದನ್ ಅಂದೆ ಮ್ಯಾಮ್ ಅಪ್ಪಂಡ ಫೈನ್ ಯಾನ್ ಆಕ್ಸೆಪ್ಟ್ ಮಲ್ಪರೆ ರೆಡಿ ಉಲ್ಲೆ ದಾದ ಮಲ್ಪುಂಡು ಬಟ್ ಏನ ಬುಡಿದೆಗ್ ಬರ್ಪೂಜತೆ ಪನ್ ಇಟ್ಸ್ ಲೈಕ್ ಬುಡೇದಿನ ಹೊರ ಟೆಸ್ಟ್ ಮಲ್ಪಾಲೆ ಬುಡೇದಿನ ಟೆಸ್ಟ್ ಮಲ್ಪ ಅಂದ್ರೆ ಕುಲ್ಲು ಹೊಡ್ಸಿ ಯಾರು ಆ ಟೆಸ್ಟ್ ಮಲ್ದೆ ಪ್ರೆಗ್ನೆನ್ಸಿ ಗೊತ್ತಾಯಿ ಪೇಟಿಗೆ ಫಸ್ಟ್ ಟೆಸ್ಟ್ ಪೂರ HIV ಪೂರ ಮಲ್ಪೇರು. ಸೊ ಪೂರ ಕ್ಲಿಯರ್ಲಿ ನೆಗೆಟಿವ್ ಬೈತೆ ನಂದ ಮೇಕ್ ಶ್ಯೂರ್ ನೆಕ್ಸ್ಟ್ 3 months ಮುಟ್ಟೆ ಈ ಟೆಸ್ಟ್ ಮಲ್ಪಾಲೆ. ಲಾಸ್ಟ್ ಟೈಮ್ ಸೆಕ್ಷುವಲ್ ಆಕ್ಟಿವಿಟಿ ಏಪ ಮಲ್ದರ್ ಪೂರ ಕೇನ್ನಾಗ ಹಿಸ್ಟ್ರಿ ಪೂರ ದೆತ್ತೋನ ಶಿ ವಾಸ್ ಕ್ಲಿಯರ್ಲಿ ನೆಗೆಟಿವ್. ನೆಕ್ಸ್ಟ್ 3 months ಮುಟ್ಟಲ್ಲ ಆರ್ ಕ್ಲಿಯರ್ಲಿ ನೆಗೆಟಿವ್ ಅಲ್ಲೋರು. ಸೊ ಲಕ್ ಬೈ ಚಾನ್ಸ್ ಆರ್ ಪಾಸಿಟಿವ್ ಟರ್ನ್ ಔಟ್ ಐಜರ್ ಎವ್ರಿಥಿಂಗ್ ವಾಸ್ ಫೈನ್. ಈ ಮೇರ್ನ ಕೇಸ್ ಗೊತ್ತಾನಾಗ ಲಾಸ್ಟಿಗೆ ಹಿ ಟೆಲ್ಸ್ ದಟ್ ಇಂಕ್ 6 months ಬ್ಯಾಕ್ ಒಂಜಿ ಭಯಂಕರ ಫೀವರ್ ಲೂಸ್ ಮೋಷನ್ ಬರೋಂದು ಇತ್ತಂಡು 5-4 ತಿಂಗಳು ತುಂಬ ಅಪ್ಪಗ ಇಂಕ್ ಒಂಚೂರು ಡೌಟ್ ಬರ್ತೀನಿ ಮ್ಯಾಮ್ ಯಾನ್ ಪೋಯೆ ಟೆಸ್ಟ್ ಮಲ್ಪಾಯೆ ಇಂಕ್ ಪಾಸಿಟಿವ್ ಬಂದು ಗೊತ್ತಾಂಡು ಬಟ್ ಯಾನ್ ಎಣ್ಣೆ ಅವು ಲೋಕಲ್ ಲಾಭತ್ತ ಮಾರೆ ಅನ್ ಬುಡ್ದು ಬುಡಿಯೆ ಬಟ್ ಇತ್ತೆ ಸರ್ಜರಿ ಮಲ್ಪಾರೆ ಪೋಂದುಲ್ಲೆ ಒಂಜಿ ದಾದನ ಐ ಥಿಂಕ್ ಹಿ ವೆಂಟ್ ಫಾರ್ ಗಾಲ್ ಬ್ಲಾಡರ್ ಅದಾದ ಹೆಂಗೆ ಗೊತ್ತುಜಿ ಏನು ನೆನಪಿಜ್ಜಿ ಹಿ ವೆಂಟ್ ಫಾರ್ ಅ ಸರ್ಜರಿ ಅವಲ ಆರ್ನ ರಿಸಲ್ಟ್ಸ್ ಪಾಸಿಟಿವ್ ಬರೋನು ಅಪ್ಪಗ ಈಗ ಡೌಟ್ ಬತ್ತಿನ್ಗೆ ಇಟ್ಸ್ ಆಲ್ಮೋಸ್ಟ್ ಅ ಇಯರ್ ನಾವು ಆ್ಯಂಡ್ ಇತ್ತೆ ಈಗ ಡೌಟ್ ಬರ್ಪಿನ್ಗೆ ಅಯ್ಯೋ ಯಾನ್ ಇತ್ತೆಲ್ಲ ಪಾಸಿಟಿವ್ ಇಲ್ಲೇನೋ ಅಪ್ಪಂಡ ಕ್ಲಿಯರ್ಲಿ ಏನು ಪಾಸಿಟಿವಾ ಶಿಟ್ ಹೆಂಗೆ ಗೊತ್ತೇ ಇಜ್ಜಿ ಪಾಸಿಟಿವ್ ಬೊಕ್ಕ ಪನ್ಪಿನಾರು ಆರ್ ಒಂಜಿ ಕ್ಲಿನಿಕ್ಗೆ ಹೋದು ಲೋಕಲ್ IV ಫ್ಲೂಯಿಡ್ಸ್ ಪಾಡ್ಪೊಂದಿತ್ತೇರು ಇತ್ತಲೆ ಈಸ್ ಅ ಕಾಮನ್ ಮ್ಯಾನ್ ಈಸ್ ಆಲ್ ಅವೇ ಪನ್ಪಿನಿ ಮ್ಯಾಮ್ ಏನು ದಾಲ ಮಲ್ದಿಜೇನ ಲೈಫ್ ಇಂಚ ಬರ್ರೆ ಇಂಕ್ ಬರ್ಲಿ ಇತ್ತಂಡು ಎನ್ನ ಮಜಾ ಮಲ್ತಿನಾಗ್ಲಿಕ್ಲ ಬರ್ಪುಜಿ ಗೊತ್ತುಂಡೆ ಪನ್ಪೇರು ಐ ವಾಸ್ ಲೈಕ್ ಇಂಕ್ ಶಾಕ್ ಅಂಡ್ ಬಾಯ್ ಬಿಡ್ತು ಪಂಡೆ ಎನ್ನ ಫ್ರೆಂಡ್ಸ್ ಪೂರ ಎಂಚಿನ ಮಜಾ ಮಲ್ಪೇರು ಮ್ಯಾಮ್ ಪಣ ಅಕ್ಲಿಗೆ ಬರೋಡ್ ಪಂದ್ಯ ಎನ್ನೊಂದಿಜ್ಜೆ ಅವು ಏರ್ಲ ಪನ್ಪುಜಿರ ಅಂಡ ಬಟ್ ಎನ್ನ ಲೈಫ್ ಇಂಚ ಆವಡ ಮ್ಯಾಮ್ ಹೆಂಗೆ ಕೊಂಚ ಬಾಲೆ ಆವರೆಗುಂಡು ಪನ್ಪಿನ ಒಂಜಿ ಪರಿಸ್ಥಿತಿ ಬರ್ಪುಂಡು ಅಪ್ಪಗ ಐ ವಾಸ್ ಶಾಕ್ಡ್ ಪಂಡ ಆತ್ಮಲ ಇಟ್ಸ್ ನಾಟ್ ಜಸ್ಟ್ ಆರ್ನ ಒಂಜಿ ಕತೆ ಪನ್ಪರ್ ಸೋ ಮೆನಿ ಪೀಪಲ್ ಅರೌಂಡ್ ಮಸ್ತ್ ಜನಕ್ಕುಲು ಮಲ್ಲ ಆರ್ಗನೈಸೇಷನ್ಸ್ ಡಿತ್ಪುನಕುಲು ಆರ್ ಸಫರಿಂಗ್ ಫ್ರಮ್ ಆಲ್ ದಿಸ್ ವಿದಿನ್ ದೆಮ್ ಸೆಲ್ಫ್ ಒಂಜಿ ಅವು HIV ದ ಕತೆ ಆ್ಯಂಡ್ ಕಮಿಂಗ್ ಟು ಐಡೆಂಟಿಟಿ ಹ್ಯಾಸ್ ಬಿಕಮ್ ಅ ವೆರಿ ಬಿಗ್ ಥಿಂಗ್ LGBTQ ಕಮ್ಯುನಿಟಿ ಇರ್ಕೇಂದು ಉಪ್ಪರ್ ಒಂದಿಲ್ಲ ಐಡ್ದುಂಬು ಅಡೆ ಮುಟ್ಟೆ ಪೋಯಿ ಒಂದು ಎಕಡೆ ನತ್ತಪನ ಇತ್ತರತ್ತೆ HIV ಆಕಲೆ ಎಂಚ ಟ್ಯಾಬ್ಲೆಟ್ಸ್ ತೊಂದೆ ಆಕಲೆ ಲೀವ್ ಮಲ್ ತೊಂದುಲೆ ಸೊ ಐತ ಬಗ್ಗೆ ನಾನು ಅದು ಪನ್ಲೆ ಇತ್ತೆ ಅವ್ರಿಯಾಗ HIV ಬತ್ತಂಡ
ಆ ಏತ್ ಸಮಯ ಬದುಕುವೆ ಎಂಜಿನ ದೇವರಿ ಏತ್ ಲೈಫ್ ಸ್ಪ್ಯಾನ್ ಕೊಡ್ತಿರೋದೆ ಆತ್ ಬದುಕುವೆ. ಸೊ ಅವು ರಪ್ಪ ಸೈಪೆ ಮೆಲ್ಲಾನೆ ಸೈಪೆ 5 ವರ್ಷ ಮಾತ್ರ. ಸೋ ರಾಂಗ್. ಅವೇ ಪಣ್ಣಿ ಮಿತ್ತೆ ನಂಜನ. ದಟ್ ಇಸ್ ಅ ಮಿತ್. ಐ ಗೊತ್ತಾಯ್ ಪೆಟ್ಟಿಗೆ ಐ ART ಸ್ಟಾರ್ಟ್ ಮಲ್ಪಡಿಗೆ 35 ವರ್ಷದ ಆಂಜೋ ಇನಿಕ್ 45 ಆಂಡ್ ನನ್ಲ ಶೋಕುಡು ಬದುಕೊಂದುಂಡು. 35 ವರ್ಷಡ್ ಗೊತ್ತಾತೀನಿ. 10 years ಈ ಸ್ಟಿಲ್ ಪಾಸಿಟಿವ್ ಎಪ್ಪಗ್ಲ ಚೇಂಜ್ ಆಪುಜಿ. ಸ್ಟೇಟಸ್ ಒಂಜಿ ಚೇಂಜ್ ಆಪಿನ ಒಂಜಿ ಮೆತ್ತುಂಡು. ಯಾನ್ ಸ್ಟೇಟಸ್ನ ಚೇಂಜ್ ಮಲ್ತ್ಕೊರ್ಪೆ ಪನ್ಪಿನ ಗುಲ್ಚೂರು ಜನಕ್ಕೂ ಉಲ್ಲೇರು. ಬಟ್ ಅವು ಒಂಚೂರು ಪಾಸಿಬಿಲಿಟಿ ಇಜ್ಜಿ ಆ್ಯಕ್ಚುಲಿ ಇತ್ತೆ ಮುಟ್ಟ ಇನ್ಕ್ಯೂರೇಬಲ್. ಅವು ಕ್ಯೂರೇಬಲ್ ಸದ್ಯಕ್ಕೆ ಬೈದಿಜಿ. US ಟ್ರಯಲ್ಸ್ ಅವೊಂದುಂಡು ಪನ್ಪೇರು ಅವು ಏಪ ಬರುವ ಗೊತ್ತುಜಿ. ಇತ್ತೆ ಒಂಜಿ ವ್ಯಾಕ್ಸಿನ್ ಬರೋದುಂಡು ಪನ್ನೊಂದುಲ್ಲೇರು. ಬಟ್ ಅವು ತೂವಡ್ ದಾದಪ್ಪಂದ ಐತ ಬಗ್ಗೆ ಆತ ಗೊತ್ತಿಜ್ಜಿ ನಮಕ್ಲೆಗೆ. ನಮಕ್ ಗೊತ್ತಿತ್ತಿನ ಇನ್ಫಾರ್ಮೇಷನ್ ದಾದಪ್ಪಂಡ ಇತ್ತೆ ಪ್ರಾಯ ಆತಿನಗುಲು ಎರೆಗಿ ಓರಲ್ ಮೆಡಿಕೇಶನ್ಸ್ ಟ್ಯಾಬ್ಲೆಟ್ಸ್ ಫಾರ್ಮ್ಡ್ ಅಗ್ಲೆಗೆ ಎರೆಗೆ ವರ್ಕೌಟ್ ಆಂದಿಜ್ಜತೆ ಅಗ್ಲೆಗೆ ವ್ಯಾಕ್ಸಿನೇಷನ್ ಬೈದಿನಿ. ಪ್ರಾಯ ಆತು ಅಗ್ಲೆಗೆ ಟ್ಯಾಬ್ಲೆಟೇ ವರ್ಕೌಟ್ ಆಪುಜಿ. ಒಟ್ರಾಸಿ ಲೂಸ್ ಮೋಷನ್ ವಾಮಿಟಿಂಗ್ ಅಂಚಿನ ಪ್ರಾಬ್ಲಮ್ಸ್ ಆವಂದೇ ಒಪ್ಪುಂಡು. ಅಂಚಿನಾಗ್ಲೇ ಒಂದು ವರ್ಕೌಟ್ ಆಪುಂಡ್ಗೆ. ಬಟ್ ಕ್ಯೂರ್ ಪನ್ಪಿನ ಓಕೆ ಪಾಸಿಟಿವ್ ನೆಗೆಟಿವ್ ಆಪಿನ ನಾಟ್ ಪಾಸಿಬಲ್, ಇನ್ಕ್ಯೂರೇಬಲ್. ಅವು ಆಡೈತೆ ಒಂಜಿ ವೇಳೆ ಒಂಜಿ ಪರ್ಸನ್ ಪೋದು ಟೆಸ್ಟೇ ಮಲ್ದಿಜೇರು ಅತ್ತಂಡ HIV ಇಂದು ಗೊತ್ತಾಂಡು. ಬಟ್ ಅಕಲ್ ಅವು ART ಪಂಡರ್ ಟ್ಯಾಬ್ಲೆಟ್ಸ್ ನಾವು ಮಲ್ತಿಜೇರು ಸೈಪರ್ಬೇಗ ಯಾನ್ ಒಂಜಿ ಪನ್ಪೆ HIV ಇಡ್ದು AIDS ಫೇಸ್ ಪೋಡ್ ಅಕುಲ್ HIV AIDS ಡಿಫ್ರೆನ್ಸ್. ಸೊ HIV ಇಸ್ ದ ಸ್ಟಾರ್ಟಿಂಗ್ ಫೇಸ್. ಸ್ಟಾರ್ಟೆಡ್ ಇರೆಗ್ ಪಾಸಿಟಿವ್ ಬಂದಾಗ ಈಗ HIV ಪನ್ಪೇರು ಅಲ್ತಿಡ್ದು 3 ವರ್ಷದ 4 ವರ್ಷದಲ್ಲ AIDS ಫೇಸಿಗೆ ಪೋಪೇರು. ಆ ಫೇಸಿಗೆ ಪೋಂದಿನಕುಲು ಶೋಕುಡು ಬದುಕುವೇರು. ಅಗ್ಲೆಗ್ ದೇವೇರ್ ಕೊರ್ನಾತ್ ಜೀವಮಾನಡ್ ಅಗುಲ್ ಬದುಕುವೇರು. ಬೈ ಚಾನ್ಸ್ ಅವು AIDS ಫೇಸಿಗೆ ಪೋಂಡ ವಾಟ್ ಹ್ಯಾಪನ್ಸ್ ಇಸ್ ಈರ್ನ ಇಮ್ಯುನಿಟಿ ಸಿಸ್ಟಮ್ ಬುರ್ರೆ ಶುರು ಆಪುಂಡು. ಸೊ ಒಂಚೂರು ಇನ್ಫೆಕ್ಷನ್ ಆಂಡಪ್ ಇದೇ ತಿಂಡಿ ಪೆಟ್ಟಿಗೆ ಅಗ್ಲೆಗ್ ಕಕ್ಕರೆ ಬರ್ಪುಂಡು, ಲೂಸ್ ಮೋಷನ್ ಆಪುಂಡು. ಮೆಲ್ಲನೆ ಇಮ್ಯುನಿಟಿ ಬೂರ್ರೆ ಶುರು ಆನಾಗ ದೇ ಸ್ಲೋಲಿ ಗೋ ಟುವರ್ಡ್ಸ್ ಇಮ್ಯುನಿಟಿ ಸೆಲ್ಸೇ ಒರಿಯುಜತ್ತೆ. ಇರೆಗ್ ದಾಲ ಮಲ್ಪರೆಲ್ಲ ಒಂದುಜಿ ಈರ್ ಹಾಸ್ಪಿಟಲೈಸ್ ಆವಡಾಪುಂಡು. ಮೆಲ್ಲನೆ ಸ್ಲೋಲಿ ಯುವರ್ ಲೈಫ್ ಸ್ಪ್ಯಾನ್ ಇಸ್ ಆಲ್ಸೋ ಡಿಕ್ರೀಸಿಂಗ್. ಟೈಮ್ದೊಟ್ಟಿಗೆ ಇರ್ನ ಲೈಫ್ ಸ್ಪ್ಯಾನ್ ಕಮ್ಮಿ ಆವೊಂದು ಬರ್ಪುಂಡು. ಸೊ ಅಂಚಿನ ಫೇಸಿಗೆ ಪೋರೆ ಟೈಮ್ ತಗೊಂಡು ಆ ಫೇಸಿಗೆ ಪೋಪಿನ ಹಿಡ್ದು మీరు ಮೆಡಿಕೇಶನ್ ಸ್ಟಾರ್ಟ್ ಮಲ್ಪುಲೆ ಬೆಸ್ಟ್. ಅವು ಐಕೆ ART ಇಂಟ್ರೊಡ್ಯೂಸ್ ಮಲ್ದಿನಿ. ART ಇಸ್ ದ ಬೆಸ್ಟ್ ವೇ. ಈರೆಗ್ ಪಾಸಿಟಿವ್ ಬತ್ತುಂಡಲ್ಲ ಈರೇನು ಸಪೋರ್ಟ್ ಮಲ್ಪರೆ ART ಉಂಡು. ಸೊ ದರ್ ಇಸ್ ನಥಿಂಗ್ ದಲ ಪೋಡಿಗೆನೇ ಇಜ್ಜಿ ಜನಕುಲ್ ದಾದೆ ಗೊತ್ತುಂಡೆ ಏನಾಗೋದಿಲ್ವೋ ಸುಮ್ಮನೆ ಒಕ್ಕಡೆ ಪೂರ ಈ ಸೈಪೇನೆ ಇಂಚಲ ಮಲ್ತದು ದಾದ ಉಂಡು ಪಂತಿನಗುಲ್ ಮನುಷ್ಯನಕುಲ್ ಉಲ್ಲೇರ್ ಅಕ್ಲಿಗೆ ಟೈಮ್ ಇತ್ತುಂಡ ಅಕುಲ್ ಟೈಮ್ ದೊಟ್ಟಿಗೆ ಸರಿ ಮಲ್ತಿಜೇರು AIDS ಫೇಸಿಗೆ ಪೋಯರ್ ತೀರ್ಗೇರು ದಾದ ಮಲ್ಪ. AIDS ಫೇಸ್ ಇಂಚ ಪೋಪುನ್ ಇರ್ನ ಇಮ್ಯುನಿಟಿ ಸೆಲ್ಸ್ ಕಮ್ಮಿ ಮಲ್ಪರ ಶುರು ಆಪುಂಡತೆ. ಇಮ್ಯುನಿಟಿ ಸಿಸ್ಟಮ್ ಇಸ್ ಫಾಲಿಂಗ್ ಡೌನ್. ಒಂದು ಎಕ್ವೈರ್ಡ್ AIDS ಪುದರ್ದಾದ ಪಂಡ ಎಕ್ವೈರ್ಡ್ ಇಮ್ಯೂನೋ ಡೆಫಿಷಿಯನ್ಸಿ ಸಿಂಡ್ರೋಮ್ ಪನ್ಪೇರು ಅಥವಾ HIV ಹ್ಯೂಮನ್ ಇಮ್ಯೂನೋ ಡೆಫಿಷಿಯನ್ಸಿ ವೈರಸ್ ಪಂಡ ಇನ್ನ ಇಮ್ಯುನಿಟಿನ ಕಡಿಮೆ ಮಲ್ತೊಂದು ಬರ್ಪುಂಡು. ಪೂರ ಸೆಲ್ಸನ್ನು ತಿನ್ನೊಂದು ಬರ್ಪುಂಡು. ಇತ್ತೆ ಒಂದು HIV ಸೆಲ್ ಆಂಡ ಒಂದು HIV ಸೆಲ್ಲನ್ನು ಇರ್ನ ಇಮ್ಯುನಿಟಿ ಸೆಲ್ ದೊಟ್ಟಿಗೆ ಕ್ಲಬ್ ಆಪುಂಡು ಅವಲ HIV ಸೆಲ್ ಆಪುಂಡು ಅರ್ಥ ಅಂಡೆ. ಸೊ ಅಂಚೆ ತಿನ್ನೊಂದು ಎಕ್ಸಾಕ್ಟ್ಲಿ HIV. ಓಕೆ ಆಯ್ತಾಂಡು ಇತ್ತೆ ಒಂಜಿ ವೇಳೆ ದೆತೊಂಜೆಂಡ ಲೈಫ್ ಸ್ಪ್ಯಾನ್ ಒಂಚೂರು ಕಮ್ಮಿ ಆಪುಂಡು ಇನವೇ ಒಬ್ವಿಯಸ್ಲಿ ತುಲೆ ಇರಡ ದಾಲ ಆಪ್ಷನ್ ಇಜ್ಜಿ. ಬಟ್ ಯಾನ್ ಅಂಚಾ ಪನ್ಪುಜೆ ದೇರ್ ಇಸ್ ಅ ಮ್ಯಾನ್ ಹೆಂಗೆ ಗೊತ್ತು ಒಂಜಿ ಪೇಷಂಟ್ ಆರ್ ಎನ್ನಡ ಬತ್ತದ ವೈರಲ್ ಲೋಡ್ ಟೆಸ್ಟಿಂಗ್ ಪೂರ ಮಲ್ಪಿರವೆ. ಬಟ್ ಅವೇ ವೈರಲ್ ಲೋಡ್ ಟೆಸ್ಟಿಂಗ್ ಟೆಸ್ಟಿಂಗ್ ಮಾತ್ರ ಮಲ್ಪುಂಡು. ಮೆಡಿಕೇಶನ್ಸ್ ಎತ್ತನುಜೇರು ಆರ್ ಒಂಜಿ ಡಾಕ್ಟರ್ ಉಲ್ಲೇರಿಗೆ ಮಿಲೆಟ್ ಕೊರ್ಪಿನ ಮಾತ್ರಗೆ ಮಿಲೆಟ್ಸ್ ಇಡೆ ಪೂರ ಸರಿ ಮಲ್ತೊಂದು ಉಲ್ಲೇರು. ಸ್ಟಾರ್ಟಿಂಗ್ ಇಡೆ ಮಿಲೆಟ್ಸ್ ಇಡೆ ಪೂರ ಸರಿ ಮಲ್ತೊಂದು ಬತ್ತೇರು. ಆ್ಯಕ್ಚುಲಿ ದಾದ ಗೊತ್ತುಂಡೆ ವೈರಲ್ ಲೋಡನ್ನು ಸರಿ ಮಲ್ಪರೆ ಅವೊಂದಿಜ್ಜಿ ಯಾರನ್ನ ವೈರಲ್ ಲೋಡನ್ನು ಕಮ್ಮಿ ಮಲ್ದೇರು. ಬಟ್ ಈ ಸೆಲ್ CD4 ಕೌಂಟ್ ಬಂದುಂಡು ಇರ್ನ ಇಮ್ಯುನಿಟಿ ಸೆಲ್ಸ್ ತುಲೆ ART ದಾದ ಮಲ್ಪುಂಡು ಗೊತ್ತುಂಡೆ ವೈರಲ್ ಲೋಡ್ ಇನ್ಫೆಕ್ಷನ್ ಕಮ್ಮಿ ಮಲ್ಪುಂಡು CD4 ಇಮ್ಯುನಿಟಿ ಸೆಲ್ಸನ್ನು ಜಾಸ್ತಿ ಮಲ್ಪುಂಡು. ನೇರ್ದಾದ ಮಲ್ದೇರು ವೈರಲ್ ಲೋಡ್ ಇನ್ಫೆಕ್ಷನ್ ಕಮ್ಮಿ ಮಲ್ದೇರು ಅಂಡ್ ಇಮ್ಯುನಿಟಿ ಸೆಲ್ಸನ್ನು ಜಾಸ್ತಿ ಮಲ್ಪರೆ ಅವನು ಇಜ್ಜಾರೆ ಗೊತ್ತಾಂಡೆ. ಅವು ಒಂಚೂರು ಪ್ರಾಬ್ಲಮ್ ಉಂಡು ಬಟ್ ಹೀಸ್ ಅಂಡರ್ ಕಂಟ್ರೋಲ್. ಸೊ ಜನಕ್ಕುಲ್ ಕಂಟ್ರೋಲ್ ಹಿಡ್ದಿಯಾರೆ ಸಾಧ್ಯ ಉಂಡು. ಎಂಚಲ ಮಂದಿ ಆಯುರ್ವೇದಿಕ್ ಪ್ರಾಕ್ಟೀಸಸ್ ಆವಡ್ ಹೋಮಿಯೋಪತಿಕ್ ಆವಡ್ ಇರೇ ಕಂಟ್ರೋಲ್ ಮಲ್ಪುಲಿ ಅಂಡ ಮಲ್ಪುಲೆ ವೆರಿ ವೆಲ್ ಆ್ಯಂಡ್ ಗುಡ್. ಜನಕ್ಕುಲ್ ಅಗುಲಂಗಲ ಪ್ರಾಕ್ಟೀಸಸ್ ಉಂಡು ಅವೆ ನಂಬೇರು. ಆ ಸಿಸ್ಟಮ್ ಆಫ್ ಮೆಡಿಕೇಶನ್ಗೆ ಐತನ ಅರ್ಹತೆ ಉಂಡು ಮಲ್ತೊಂದು ಬರ್ಪೇರು. ಸೊ ಅಂಚೆ ಇರೇ ಕಂಟ್ರೋಲ್ ಮಲ್ಪರೆ ಅಂಡ ವೆಲ್ ಆ್ಯಂಡ್ ಗುಡ್ ಮಲ್ಪುಲೆ. ಇಫ್ ಅವು AIDS ಫೇಸಿಗೆ ಪೋಪಿನ ತುಂಬಿ ರಂಚನೆ ಕಂಟ್ರೋಲ್ ಮಲ್ತೊಂದು ಇತ್ತಡ ವೆಲ್ ಆ್ಯಂಡ್ ಅರ್ಧಾದೆ ಗೊತ್ತುಂಡೆ ಕಾಂಡೆ ಮಧ್ಯಾಹ್ನ ಬಯ್ಯ ಫುಲ್ ಮಿಲೆಟ್ಸ್ ಮಾತ್ರ ತಿಂತೀನಿ
ಓ ಅವೇ ದಾದಾವು ಪನ್ಪಿನಿ ಧಾನ್ಯಗಳು ಅವೇನು ಮಾತ್ರ ತಿನ್ಪಿನಾರು. ಸೊ ಐಟೇ ಬತ್ಕೊಂದುಲ್ಲೇರಾರು ಆರು ಪನ್ಪೇರು ಏನ್ ಐಟೇ ಉಲ್ಲೆ ಮ್ಯಾಮ್ ಏನ್ ಸರಿ ಉಲ್ಲೆ ಬಟ್ ನಮ್ಮಡೆ ಪ್ಲೀಸ್ ಗೋ ಅಹೆಡ್ ಇರೇಗ್ ಏರ್ಲ ARTಗೆ ಬರ್ರೆ ಬಂತಿಜೇರ್ ಈ ಟೆಸ್ಟಿಂಗ್ ಮಲ್ತೊಂದುಲ್ಲೇರು ಇರ್ ಸರಿ ಉಲ್ಲರ ಅಂಡ ಗೋ ಅಹೆಡ್ ಇರೇಗ್ದಾಲ ಪ್ರಾಬ್ಲಮ್ ಆವೊಂದಿತ್ತಿಜ್ಜಿನ ಪ್ಲೀಸ್ ಗೋ ಅಹೆಡ್ ಮಾತೆರೆಗ್ಲ ಅಕ್ಕಲ ಸಿಸ್ಟಮ್ ಆಫ್ ಮೆಡಿಸಿನ್ ಚೂಸ್ ಮಲ್ಪನ ರೈಟ್ ಉಂಡು ಅಂಡ ಮೇಕ್ ಶ್ಯೂರ್ ದಟ್ ಇರ್ನ ಇನ್ಫೆಕ್ಷನ್ ಜಾಸ್ತಿ ಅವರೇ ಬಲ್ಲಿ ಆತಟ್ ಇತ್ತಡ ಇರ್ ಕಂಟ್ರೋಲ್ ಇತ್ತಡ ಪ್ರಾಬ್ಲಮ್ ದಾದು ನೋ ಪ್ರಾಬ್ಲಮ್. ಇತ್ತೆ ಅವ್ರು HIV ಉಂಡು ಆಯನ ನನ್ನ ಸೆಕ್ಸ್ ಮನ್ಪರೆ ಬಲ್ಲಿಯಾ ಆ್ಯಕ್ಚುಲಿ HIV ಪಾಸಿಟಿವ್ ಇತ್ತಿನ ಅಂಜೋವೆ ಬುಡೇದಿ ಅರ್ನ ಫ್ಯಾಮಿಲಿ ಆದ ಬುಡೇದಿಗೆ ಪ್ರೆಗ್ನೆಂಟ್ ಆದ ಬುಡೇದಿ ನೆಗೆಟಿವ್ ಬರ್ತದ ಬಾಲೆಲ್ಲ ನೆಗೆಟಿವ್ ಉಂಡು. ಎಸ್ ಯೂಶುವಲಿ ಎಂಕಲ್ ಕಲ್ತಿನ ಪ್ರಕಾರ HIV ಬಗ್ಗೆ ಯು ಶುಡ್ ನಾಟ್ ಹ್ಯಾವ್ ಸೆಕ್ಸುವಲ್ ಕಾಂಟ್ಯಾಕ್ಟ್ ಅಂತ ಬರುವಂತ ಏಜಿ ದೇರ್ ಇಸ್ ನಥಿಂಗ್ ಲೈಕ್ ದ್ಯಾಟ್. ಇತ್ತೆ ಯಾನ್ ಇರಕ್ಕೆ ಪ್ರೆಪ್ ಪಂಡೈತೆ ಚೂರ್ಪೋರ್ ದುಂಬು. ಸೊ ವಾಟ್ ಡು ವಿ ಡೂ ಇಸ್ ನಾವು ಒಂಚೂರು ಗಿಮಿಕ್ ಮಲ್ಪನೆಟ್ ಆಂಜು ಇತ್ತೆ ಮದ್ಮೆ ಅಣ್ಪಂದೇನಿಲ್ಲ ಬುಡೇದಿ ನೆಗೆಟಿವ್ ಉಲ್ಲೋಲು ಆಂಜು ಪಾಸಿಟಿವ್ ಉಂಡು ನಮ್ಮ ಬುಡೇದಿನ ಪ್ರೆಪ್ಪಿಡ್ ಪಾಡುವ ಓಕೆ ಪ್ರೆಪ್ಪಿಡ್ ಪಾಡ್ದು ಆಂಜು ಹೀ ಗೋಸ್ ಐ ಮೀನ್ ಬೋತ್ ಕ್ಯಾನ್ ಹ್ಯಾವ್ ಸೆಕ್ಸ್ ಆ ಪೊರ್ತದ ಟೈಮ್ ಇಡು ಏಪಾಗೋಲ್ ಸೆಕ್ಷುವಲ್ ಆಕ್ಟಿವಿಟಿ ಮಲ್ತೊಂದುಲ್ಲೇರ ಆ ಇಡೀ ತಿಂಗೋಲು 2 ತಿಂಗೋಲ ಮುಷ್ಟು ತಿಂಗೋಲ ಪ್ರೆಪ್ಪಿಡೆ ಒಪ್ಪೋಡು. ಶಿ ಬಿಕಮ್ಸ್ ಪ್ರೆಗ್ನೆಂಟ್ ಶಿ ಸ್ಟಾಪ್ಸ್ ಪ್ರೆಪ್ ಆ ಟೆಸ್ಟ್ ಮಲ್ಪಾವೆ 2-3 ಸರ್ತಿ ಶಿ ಇಸ್ ಕ್ಲಿಯರ್ಲಿ ನೆಗೆಟಿವ್. ಅಂಚಿನ ಬರಂಡೆ ಅಂಡ ಕನ್ಸೀವ್ ಮಲ್ಪುನ ಐತ ಪುರ ಒಪ್ಪುಂಡತೆ ಒಂದು ಈತ ಒಂಜಿ ತಿಂಗಳ ಬಕ್ಕ ಗೊತ್ತಾಪುಂಡು ದಟ್ ಎಕ್ಸಾಕ್ಟ್ಲಿ. ಸೊ ಆ ರೀತಿ ಸೆಕ್ಷುವಲ್ ಆಕ್ಟಿವಿಟಿ ಮಲ್ತೊಂದು ಉಪ್ಪೇರು ಫಾರ್ ಎಕ್ಸಾಂಪಲ್ ಆರ್ 3 ತಿಂಗೋಲ 8 ತಿಂಗೋಲ ಪ್ರೆಪ್ಪಿಡೆ ಉಪ್ಪಡು ನೋ ಪ್ರಾಬ್ಲಮ್. ಎಂಕುಲ ಆರ್ನ LFT ಲಿವರ್ ಫಂಕ್ಷನ್ ಕಿಡ್ನಿ ಫಂಕ್ಷನ್ ಚೆಕ್ ಮಲ್ತೊಂದು ಉಪ್ಪ ಎವ್ರಿ 3 months 4 months ಆರ್ ಪ್ರೆಗ್ನೆನ್ಸಿಗ್ಲ ಟ್ರೈ ಮಲ್ತೊಂದು ಉಪ್ಪೇರು. ಸೊ ಸೆಕ್ಸ್ ಆಯ್ ಬೊಕ್ಕ ಆರ್ 1 ತಿಂಗೋಲ ಆಯ್ ಬೊಕ್ಕ ಪ್ರೆಗ್ನೆನ್ಸಿ ಟೆಸ್ಟ್ ಮಲ್ತೇರು ಬನ್ಲೆ if she comes out to be positive she are prep to stop malpare sexual activity ಐಡ್ಬೋಕ ಬಂದು ಓಕೆ ಆರ್ ಏಪ ಅನ್ಪ್ರೊಟೆಕ್ಟೆಡ್ ಸೆಕ್ಷುವಲ್ ಆಕ್ಟಿವಿಟಿ ಮಲ್ತೊಂದುಲ್ಲೇರು ಯು ಕ್ಯಾನ್ ಹ್ಯಾವ್ ಅನ್ಪ್ರೊಟೆಕ್ಟೆಡ್ ಸೆಕ್ಸ್ ಆಂಡ ಈರ್ ಪ್ರೆಪ್ ಉಪ್ಪುನ ಬೆಟರ್ ದಾಯಕ್ ಪಂಡ ಪೊಂಜೋವೆಗ್ಲ ನೆಗೆಟಿವ್ ಬರ್ಪುಂಡಿ ಬಾಲೆಗ್ಲ ಪ್ರಾಬ್ಲಮ್ ಆಪುಜಿ ಇಟ್ಸ್ ವೆರಿ ಸಿಂಪಲ್. ಆ್ಯಂಡ್ ನಾನು ಒಂಜಿ ಬನ್ಪೆ ಮಲ್ಲ ಟಿಪ್ ದಾದ ಪಂಡ ART ಮೆಡಿಸಿನ್ ಉಲ್ಲಿರತ್ತೆ ಅಗುಲ್ ಏರೆಗ್ಲ HIV ವೈರಸ್ ಕೊರ್ರೆ ಸಾಧ್ಯ ಇಜ್ಜಿ ಐಟ್ಲ ಒಂಜಿ ಉಂಡು. ಎಸ್ ವೈರಲ್ ಲೋಡ್ ಕಂಟ್ರೋಲ್ಡ್ ಇತ್ತಂಡ CD4 ಇರ್ನ ಇಮ್ಯುನಿಟಿ ಸೆಲ್ಸ್ ಎಡ್ಡೆ ಇತ್ತಂಡ ಉಂಡತೆ ಇರ್ ART ಮೆಡಿಕೇಶನ್ಸ್ ಇತ್ತರ್ಡ ವೈರಸ್ನ ಏರೆಗ್ಲ ಕೊರ್ರೆ ಆಪುಜಿ. ದಟ್ ಈಸ್ ವೈ ಎಂಕುಲ್ ಪನ್ಪಿನಿ ನೀರು ART ಡೂಪುಲ್ ART ಬೊಕ್ಕಲೆ ಎಂಕುಲ್ ರಿಸ್ಕ್ ದಾಯಗದೆತ್ತೋನು ಓಲಾ ಎಲ್ಲೇ ಪೊಂಜೋವೆಗ್ ಬತ್ತಂಡ್ ಬನ್ಕ ಆ ಒಂಜಿ ಮಲ್ಲ ರಿಸ್ಕ್ ಪಿರ ಬಾಲೆಗ್ ಅಂಚ ಇಂಚ. ಸೊ ಎಂಕುಲ್ ಅರೆನ್ಲ ಪ್ರೆಪ್ ಪಾಡುವ ರಿಸ್ಕ್ ಒಂಜಿದ ಈಜಿ ಆರ್ ART ಉಪ್ಪಿರತ್ತೆ ಅಂಜು ART ಉಪ್ಪು ಸೂಪರ್ ಒಂದೇಂಕು ಬಾರಿ ಯಾನು ಇಲ್ಲ ಯಾನ್ ಕಲ್ತದಿನ ಬಯಾಲಜಿ ಅಣ್ಣ ಒಂದು ಪೂರ ಇಜ್ಜಂಡೆ ಇದು ಪೂರ ಪಸತ್ ರೀಸೆಂಟ್ಲಿ ಬೈದಿನ ಈಜಿ ಇಟ್ಸ್ ಮಸ್ಟ್ ಜನ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೆ ರಾಂಡ ಒಂದೇ ನ್ಯಾಕ್ ಆದ ಟಿಪ್ ಅದ ಎಂಚ ಯೂಸ್ ಮಲ್ಪೊಂಡು. ಓಕೆ ಇತ್ತೆ ಇರ್ ಐಡೆಂಟಿಟಿ ದ ಬಗ್ಗೆ ಪಂಡಾರ ಯಾಕಂದ್ರೆ ಐತ ವಿಷಯ ಪನ್ಲೆ ದಾದೆ ಐಡೆಂಟಿಟಿ ಪಂಡ ಐ ಥಿಂಕ್ ಮಸ್ತ್ ಜನಕ್ಲಿಗೆ ಅಕ್ಕಲ್ ಐಡೆಂಟಿಟಿಡ್ ಅವೇನು ಗೊತ್ತು ಮಲ್ಪರೆ ಒಂಚೂರು ಪ್ರಾಬ್ಲಮ್ ಆವೊಂದುಂಡು. ಐ ಫೀಲ್ ಚೂರು ಜನಕ್ಕೂ ಓಕೆ ಇತ್ತೆ ಫಾರ್ ಎಕ್ಸಾಂಪಲ್ ಎಂಕುಲು ಆಣಾದ್ ಪುಟ್ಯ ಎಂಕುಲು ಪೊಣ್ಣಾದ್ ಪುಟ್ಯ ಎಂಕ್ಲೆಗ್ ಒಂಜಿ ಹುಡುಗಿಗೆ ಮಸ್ತ್ ಪಣ ಒಂಜಿ ಪೊಣ್ಣನ ಮಿತ್ತ ಒಂಜಿ ಮನಸ್ದಿ ಒನ್ವೆ ಅಟ್ರಾಕ್ಷನ್ ಉಪ್ಪುಂಡು ಪೊಣ್ಣಾಗ ಆಣನ ಮಿತ್ತ ಅಟ್ರಾಕ್ಷನ್ ಉಪ್ಪುಂಡು ಇಟ್ಸ್ ನಾರ್ಮಲ್. ಬಟ್ ಆಣನ ಮಿತ್ ಅಟ್ರಾಕ್ಷನ್ ಆನಾಗ ಸೊಸೈಟಿ ಆಲ್ಸೋ ಟರ್ನ್ಸ್ ಬ್ಯಾಕ್ ಇಂಚ ತೂಪೆರಂದ ದಪ್ಪ ಪೊಸತ್ ಪನ್. ಸೊ ಉಂದೇತ ಬಗ್ಗೆಡ್ ಜನಕ್ಲಿಗ್ ನನ್ಲ ಒಂಚೂರು ಪೋಡಿಗೆ ಉಂಡು ಪಿದಾಯ್ ಬರ್ರೆ ಅಥವಾ ಅಕ್ಲಿಗ್ ಆ್ಯಸ್ ಪೇರೆಂಟ್ಸ್ ಆಲ್ಸೋ ಅವನ್ ಆಕ್ಸೆಪ್ಟ್ ಮಲ್ಪರೆ ಮಸ್ತ್ ಟೈಮ್ ಬೋರ್ಡ್ ಆಪುಂಡು ಅಂಚಿನ ಒಂಜಿ ಉಂದೆಟ್ಟು ಮಸ್ತ್ ಕೇಸಸ್ ಇತ್ತೆ ತೂವೊಂದು ಬರೋಂದುಲ್ಲೆ ಎಂಕ್ ಆಪುಂಡು ದಟ್ ಈಸ್ ಬಿಕಮಿಂಗ್ ವೆರಿ ಡಿಫಿಕಲ್ಟ್. ಈರು ಒಂಜಿ ಮನಸಾರೆ ಒಂಜಿ ಆಣನ ಇಷ್ಟ ಮಲ್ತೊಂದುಲ್ಲರು ಈವನ್ ಫ್ರಮ್ ಬಾಡಿಲಿ ಎಂಕ್ ಅವೇನು ಚೇಂಜ್ ಮಲ್ಪರೆ ಆವೊಂದಿಚ್ಚಿ. ಸೊ ಎಂದಾದ ಮಲ್ಪೆ ಮನಿ ಪಂದೆಕುಲ್ವೆ ಐಸೋಲೇಟ್ ಆಪೆ ಮನಿ ಪಂದೆಕುಲ್ವೆ ಐಸೋಲೇಟ್ ಆಪೆ ಒಂಜು ದಿನ ಮದ್ಮೆ ಆಪಿನ ಪ್ರಾಯ ಬತ್ತಂಡು ಅಪ್ಪೆ ಮೇರು ಡಿಸೈಡ್ ಮಲ್ತೇರು ಆಣನ ಪೊಣ್ಣನೊಟ್ಟಿಗೆ ಮದ್ಮೆ ಮಲ್ತು ಕೊರಿಯರು. ಈ ಆಣ ಪೊಣ್ಣನೊಟ್ಟಿಗೆ ಮದ್ಮೆ ಮಲ್ತದ ಕೊರಿಯರೇ ಪನ್ಕಂಡ ಆಯ್ಕೆ ದಾಲ ಮಲ್ಪರೆ ಆವೊಂದಿಚ್ಚಿ ಬಿಕಾಸ್ ಆಯ್ಕೆ ಪೊಣ್ಣನ ಮಿತ್ ಇಂಟ್ರೆಸ್ಟ್ ಇಚ್ಚಿ. ಆ್ಯಂಡ್ ದಿಸ್ ಇಸ್ ಯಾನ್ ಕೇಸ್ ಬಗ್ಗಡೆ ಪಾತಿರು ಆಯ್ಗೆ ಇಂಟ್ರೆಸ್ಟ್ ಇಜ್ಜಿ ಆಯ್ನ ಒಂಜಿ ಬೆಸ್ಟ್ ಫ್ರೆಂಡ್ ಉಲ್ಲೆ ಆಯ್ಗೆ ಮಲ್ಟಿಪಲ್ ಪಾರ್ಟ್ನರ್ಸ್ ಇತ್ತೇರ ಆಣ್ ಜೋಕುಲ್ ಅಂಡ
ಆಯ್ಗೆ ಒಂಜಿ ಬೆಸ್ಟ್ ಫ್ರೆಂಡ್ ನಮ್ಮತ್ತೆ ಮಸ್ತ್ ಮೋಕೆ ಪಂಡ ಆಯ್ಗೆ ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಹಿ ಡಸ್ ಪಂಡ ಮಸ್ತ್ ಫ್ರೀಕ್ವೆಂಟ್ ಅದು ಸೆಕ್ಷುವಲಿ ಆಕ್ಟಿವ್ ಆದುಲ್ಲೆ ಆಣನೊಟ್ಟಿಗೆ. ಸೊ ಚೂರು ವರ್ಷ ಪಂಡ ಎಂಚ ಹಿಂಗ್ ಕೊಡೋರ ಒಂದು ಮದ್ಮೆ ಆಪುನ ಹಿಡ್ದುಂಬು ಒಂಜಿ ಆಣಗ್ ನನೊಂಜಿ ಆಣನ ಮಿತ್ ಇಂಟ್ರೆಸ್ಟ್ ಇತ್ತನು ಆಫ್ ಕೋರ್ಸ್ ಮಸ್ತ್ ಆಣುಲಿತ್ತ ಮಸ್ತ್ ಆಣೊಟ್ಟಿಗೆ ಮಲ್ಟಿಪಲ್ ಸೆಕ್ಷುವಲ್ ಪಾರ್ಟ್ನರ್ಸ್ ಬಟ್ ಗೈಸ್ ಆಣುಲು. ಎಸ್ ಓಕೆ ಐದು ಬಕ್ಕ ಪಪ್ಪ ಅಮ್ಮ ನಕಲ್ ಮದ್ಮೆ ಮಂತ್ ಕೊರಿಯರ್ ಟು ಅ ಗರ್ಲ್. ಎಸ್ ಅದೇ ಇತ್ತೆ ಆಗ ಪೊಣ್ಣನ ಮಿತ್ತು ಇಂಟ್ರೆಸ್ಟ್ ಇಜ್ಜಿ ಬಡದಿನ ಮಿತ್ತು ಇಂಟ್ರೆಸ್ಟ್ ಇಜ್ಜಿ. ಸೊ ಇತ್ತೆ ಈಸ್ ಫೈಂಡಿಂಗ್ ವೇ ಟು ಸ್ಯಾಟಿಸ್ಫೈ ಹಿಮ್ಸೆಲ್ಫ್ ಅಗೇನ್ ವಿತ್ ಗೈಸ್. ಓಕೆ ಡನ್. ಚೂರು ವರ್ಷ ಬೊಕ್ಕ ಅಪ್ಪೆ ಮೇಲಿನ ಪ್ರೆಷರ್ ಬರ್ಪುಂಡು ಬಾಲೆ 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 ಪಂದು ಆ ತಾನಗ ಇಮೆ ದಾದ ಮಲ್ಪೆ ಪಂಡ ಇಂಬೆ ಒಂಜಿ ಎಂಕುಲ್ ಪಿದೆ ಪೋದ್ ಬರ್ಕ ಬಲಯ ಇಂಚ ಇಂಚ ಪೊಣ್ಣಾಗ ಈ ಬೆಸ್ಟ್ ಫ್ರೆಂಡ್ ನಮ್ಮ ಬಗ್ಗೆ ಗೊತ್ತುಂಡು ಆಲ್ ಎನ್ನೋದಲ್ಲಿ ರಜ್ಜಲ ಮಸ್ತ್ ಕ್ಲೋಸ್ ಸ್ಟಡಿ ಬಡ್ಡಿ ಬೆಸ್ಟ್ ಫ್ರೆಂಡ್ಸ್ ಪಂದ್ ಐಕೆ ಮೇಲ ಬರೋಂದುಲೆ ಇಂಕುಲ್ ಒಟ್ಟಿಗೆ ಪೋದ್ ಬರ್ಕ ಓಕೆ 3 ಜನಕ್ಕುಲ್ಲ ಪೋಪೇರ್ ಹೋಟೆಲ್ಗೆ 2 ಬೆಡ್ರೂಮ್ಸ್ ಬುಕ್ ಮಲ್ಪೆ. ಒಂಜಿ ಕಡೆ ಬೆಸ್ಟ್ ಫ್ರೆಂಡ್ ಉಪ್ಪೆ ಒಂಜಿ ಕಡೆ ಬುಡೆದಿನೊಟ್ಟಿಗೆ ಸೆಕ್ಸ್ ಮಲ್ಪೋಡ್ ಪಂದೆ ಎನ್ನದುಪ್ಪೆ ಅಂಡ ಆವೊಂದು ಉಪ್ಪುಜಿ ಅಂಚೆ ಇಮೆ ದಾದ ಮಲ್ಪೆ ಪಂಡ ಇಮೆಗೆ ಗೊತ್ತುಂಡು ಹಿ ಆಯ್ಗ್ ಇರೆಕ್ಷನ್ ಆಪಿನಿ ಆಣನೊಟ್ಟಿಗೆ ಮಾತ್ರ ಆಯ್ಗೆ ಇರೆಕ್ಷನ್ ಪೊಣ್ಣನೊಟ್ಟಿಗೆ ಆಪಿನಿ ಅಜ್ಜಿ ಐಕೆ ಇಂಬೆ ಪೋಪೆ ಆಯನ ರೂಮುಗು ದೇ ಹ್ಯಾವ್ ಸೆಕ್ಸ್ ಅವೇ ಸೆಕ್ಸ್ ಮತ್ತೇಡಿ ಅಲ್ತಿಡ್ ಜಾರೊಂದು ಬರ್ಪೆ ಎಂಬೆ ಈ ರೂಮಿಗೆ ಬರ್ಪೆ ಪೊಣ್ಣ ಬುಡೆದಿನೊಟ್ಟಿಗೆ ಸೆಕ್ಸ್ ಮಲ್ತದ ನೌ ಶೀ ಈಸ್ ಪ್ರೆಗ್ನೆಂಟ್. ಅವನ್ ಬತ್ತದ ಕ್ಲಿಯರ್ಲಿ ಏನಡ ಪನ್ಪೆ ಇಂಚೆಂಚ ಆತಂಡು ಪಂದು ಯಾನ್ ದಾದ ಮಲ್ಪೋಡು ಹಿಂಗೆ ಗೊತ್ತಾ ಒಂದಿಜ್ಜಿ ಯಾನೆಲ್ಲ ಬಿಟ್ರೆ ಮಲ್ಪರೆ ಇಷ್ಟ ಇಜ್ಜಿ ಪೊಣ್ಣು ಎಡ್ಡೆ ಒಲ್ಲೋಲು ಬಟ್ ಹಿಂಗೆ ಇಂಟ್ರೆಸ್ಟ್ ಇಜ್ಜಿನೇ ಅಂತ ದಾದ ಮಲ್ಪುನ್ ಮ್ಯಾಮ್. ಓಕೆ ಬಾಲೆಗೋಸ್ಕರ ಒಟ್ಟಿಗೆ ಒಪ್ಪೋಲಿ ಪೂರ ಬಟ್ ಏನು ಪಿದಾಯ್ತು ಆಯ್ ಬೈದಿಂದ ಆಯ್ಕೊಂಡ STI ಟೆಸ್ಟಿಂಗ್ HIV ಬೈದೀನಿ ಆಂಡ ಪೂರ ಹಿಸ್ಟ್ರಿ ಪೂರ ಪನ್ನಾಗ ಒಂದು ಪೂರ ಗೊತ್ತಾಂಡ್ ಆ್ಯಂಡ್ ಐ ವಾಸ್ ಶಾಕ್ಡ್ ಹೆಂಗೆ ಕಾಪುಂಡು ನಮಕ್ ಅರ್ಥ ಆಪುಂಡು ಓಕೆ ಎಂಕ್ಲೆ ಒಂಜಿ ಆಣನ ಮಿತ್ ಇಂಟ್ರೆಸ್ಟ್ ಉಂಡು ಆಣಕ್ಕೆ ಪೊಣ್ಣನ ಮಿತ್ ಆಂಡ ನೆಟ್ಟ ಪಿದೈದ ಚಾಕ್ಲೆಟ್ ಬಗ್ಗೆ ಜನಕ್ಲೆಗ್ ನಲ್ಲ ಅರಿವೆಜ್ಜಿ ದಾದ ಮಲ್ಪೋಡು ಅಥವಾ ಒಂದು ದಾದ ಓ ಇಂಚಲ ಪುಣ ಆಂಡ್ಲ ಒಟ್ಟಾಪೇರ ಪಂದು ಉಂಡು ಅಗ್ಲೆಗ್ ಎಂಚ ಪಂಡ ಅಗ್ಲೆಗ್ ಆಣುಲ ಮಿತ್ ಮಾತ್ರ ಇಂಟ್ರೆಸ್ಟ್ ಅಕ್ಕುಲು ಚೂರು ಜನಕ್ಲೆಗ್ ಐಡೆಂಟಿಟಿಲ ಅರ್ಥ ಹೊಂದಿಜ್ಜಿ ಓ ಹೆಂಗೆ ಆಣನ ಮಿತ್ ಇಂಟ್ರೆಸ್ಟಾ ಪೊಣ್ಣನ ಮಿತ್ ಇಂಟ್ರೆಸ್ಟಾ ಏನಿರೆ ಕುಡೊಂಜಿ ಸ್ಟೋರಿ ಪನ್ಪೆ ಇತ್ತೆ ಸರ್ಟನ್ ಪ್ಲೇಸಸ್ ಇಡು ಯಾನ್ ಓಲ್ದಾದ ಪನ್ಪುಜೆ ಬಟ್ ಚೂರು ಪ್ಲೇಸಸ್ ಇಡು ಮ್ಯೂಚುವಲ್ ಮಾಸ್ಟರ್ಬೇಷನ್ ಅವೊಂದುಂಡು. ಮ್ಯೂಚುವಲ್ ಮಾಸ್ಟರ್ಬೇಷನ್ ಪಂಡ ಆಂಜೋಕುಲ್ ಒಟ್ಟಿಗೆ ಒಂಜಿ ಎಂಚ ಕೂಡಾಟದ ಮಾಸ್ಟರ್ಬೇಷನ್ ಮಲ್ಪುನ್ ಹೀಲ್ ಹೆಲ್ಪ್ ಯು ಆಯ್ಗೆ ಹೆಲ್ಪ್ ಮಲ್ಪುರ ಇರೆಗೆ ಹೆಲ್ಪ್ ಮಲ್ಪುವೆ ಅಂಚ. ಸೊ ಈ ಮ್ಯೂಚುವಲ್ ಮಾಸ್ಟರ್ಬೇಷನ್ ಭಯಂಕರ ಈ ಪ್ರಾಕ್ಟೀಸ್ ಮಸ್ತ್ ಜಾಸ್ತಿ ಆವೊಂದುಂಡು ಆ್ಯಂಡ್ ಕಾಲೇಜ್ದ ಮಧ್ಯಡ್ಲ ಒಂದು ಪೂರ ಆವೊಂದುಂಡು ಏತೋ ಕಾಲೇಜ್ದ ಆಣುಲು ಗೊತ್ತಿತ್ತಿನಗುಲು ಏನಡ ಬತ್ ಕನ್ಸಲ್ಟೇಷನ್ಸ್ ಎತ್ತೊಂದು ನನಗೆ ಒಂದು ಪೂರ ಪನ್ಪೇರು ಒರಿ ಆಂಡ್ ಲಿಟ್ರಲಿ ಬುಲ್ದೆ ಹಿ ಟುಕ್ 6 months ಟು ಕಮ್ ಔಟ್ ಆಫ್ ದಿಸ್ ಆಜಿ ತಿಂಗೊಳ್ದೈತೊಂದು ಪಿದೆ ಬರ್ರೆ. ದ ಓನ್ಲಿ ಪ್ರಾಬ್ಲಮ್ ವಾಸ್ ದಿಸ್ ಐ ಫಸ್ಟಿಗೆ ಒಂಜಿ ಕಾಲೇಜ್ ಪೋಪೆ ಮಾತೆರೆಲ್ಲ ಗುರ್ತಾರ್ಥ ಮಲ್ಪೆ ಚೂರು ದಿನ ಬೊಕ್ಕ ಒಂಜಿ ಆಂಡ್ ಬರ್ಪೆ ಐ ಮಸ್ಟ್ ಕ್ಲೋಸ್ ಫ್ರೆಂಡ್ ಆಯ್ಗೆ ಹೆಲ್ಪ್ ಮಲ್ಪೆ ಮಾಸ್ಟರ್ಬೇಟ್ ಮಲ್ಪರೆ ಬೊಕ್ಕುಲು 2 ಜನ ಮಸ್ತ್ ಕ್ಲೋಸ್ ಆಪೇರು ಚೂರು ಮಾಸ್ಟರ್ಬೇಷನ್ ಆಯ್ ಬೊಕ್ಕ ಮೆಲ್ಲನೆ ಬ್ಲೋ ಜಾಬ್ಗೆ ಜಾರುಂಡವು ಹೀಗೆ ಆಯ್ ಎಡಿಕ್ಟ್ ಆದ ಪೋಪೆ ಆಯ್ ಗರ್ಲ್ ಫ್ರೆಂಡ್ ಉಂಡು ಎಂಪನ್ಪೆ ಒಂದುಲ ಒಂಜಿ ಟ್ವಿಸ್ಟ್ ಆಫ್ ದ ಸ್ಟೋರಿ ಆಯ್ ಗರ್ಲ್ ಫ್ರೆಂಡ್ ಉಂಡು ಆಯ್ ಮಾಸ್ಟರ್ಬೇಷನ್ ಮಲ್ತೊಂದು ಬ್ಲೋ ಜಾಬ್ಸಿಗೆ ಪೋಪೆ ಬ್ಲೋ ಜಾಬ್ ಓರಲ್ ಸೆಕ್ಸ್ ಪನ್ಪಿನ ಐಕ್. ಸೊ ಐಕ್ ಜಾರ್ವೆ ಐ ಇಡ್ತು ಬೊಕ್ಕ ಒಂದು ಎಡಿಕ್ಷನ್ ಆದ ಪೋಪುಂಡು ದಿನೋಲದ ಆಯ್ ಕಾಲೇಜಲ್ಲಿ ಬತ್ತಿ ಬೊಕ್ಕ ಒಂದೇ ಆಪಿನಿ ಎವ್ರಿ ಟೈಮ್. ಸೊ ಹಿ ಸ್ಟಾರ್ಟ್ಸ್ ಡೌಟಿಂಗ್ ಹಿಮ್ಸೆಲ್ಫ್ ಯಾನ್ ದಾದ ಹೆಂಗೆ ಗೊತ್ತುಜ್ಜಿ ಹೆಂಗೆ ಏನ ಗರ್ಲ್ ಫ್ರೆಂಡ್ ನಮಗೆ ತಾಸೆ ಉಂಡು ಬಟ್ ಹೆಂಗೆ ದಾದ ಒಂದುಂಡು ಕ್ವಶನ್ ಮಾರ್ಕ್ ಆಯ್ ಗೊತ್ತುಜ್ಜಿ ಆಯ್ ದಾದಪ್ಪನ್. ಸೊ ದೇರ್ ಕಮ್ಸ್ ಹಿಸ್ ರೈಟ್ ಪೀಪಲ್ ಅರೌಂಡ್ ಹಿಮ್ ಒಂಜಿ ಕಂಪನಿ ಇತ್ತಿನಗುಲು ಇರೆಗೆ ಏತ್ ಕ್ಲೋಸ್ ಉಲ್ಲೇರು ಅಥವಾ ಎಂಚಿನಗುಲು ಉಲ್ಲೇರು ಒಂಜಿ ಅವು ಡಿಫೈನ್ ಮಲ್ಪುಂಡು. ರಡ್ನೇತ ಇರೆಗೆ ಆತೇ ಕನ್ಫ್ಯೂಷನ್ ಇತ್ತಂಡ ಗೋ ಟಾಕ್ ಟು ಸಮ್ ಒನ್ ಇರೆ ಗೊತ್ತಿತ್ತಿನಗುಳ ಪಾತೆರ್ಲೆ ಓಕೆ ಎನ್ನ ಪಪ್ಪ ಮೇಡ ಪನ್ರೆ ಆಪುಜಿ ಅಕುಲ್ ದಾದ ಎನ್ವೇರ್ ಪಂದು ಒಂಜಿ ಪೋಟಿಗೆ ಉಂಡು ಮಾತೆರೆಗ್ಲ ಉಂಡು ಗೊತ್ತಿತ್ತಿನ ಇರ ಬೆಸ್ಟ್ ಫ್ರೆಂಡ್ ಉಲ್ಲೆ ಯು ಹ್ಯಾವ್ ಸಮ್ ಬ್ರದರ್ ಯು ಹ್ಯಾವ್ ಸಮ್ ಕಸಿನ್ ಪೋತ್ ಪಾತೆರ್ಲೆ ಟ್ರೈ ಟಾಕಿಂಗ್ ಟು ಸಮ್ ಒನ್ ಎಡ್ಯುಕೇಟರ್ ಸಮ್ ಕೈಂಡ್ ಆಫ್ ಸೆಕ್ಷುವಲ್ ಹೆಲ್ತ್ ಡಾಕ್ಟರ್ ಸಮ್ ಒನ್ ಗೊತ್ತಿತ್ತಿನಗುಳ ಪೋತ್ ಗೈಡೆನ್ಸ್ ಎತ್ತೊನ್ಲೆ ವಾಟ್ ಈಸ್ ರಾಂಗ್. ಟ್ರಸ್ಟ್ ಮೀ ಇನಿ ಹೀ ಈಸ್ ಸ್ಟ್ರೇಟ್ ಹಿ ಹ್ಯಾಸ್ ಅಂಡರ್ಸ್ಟುಡ್ ಐನ ಐಡೆಂಟಿಟಿನ ಅರ್ಥ ಮಲ್ದೆ ಓಕೆ ಪೊನ್ನಡ ಪಂಡ್ರೆ ಪೋಡಿಗೆ ಉಂಡು he never revealed it. I nalla reveal malpare he is scared, so the best option is he reveal malporchi baye muchade kulla but option is because ijina relationship spoil upon certain things enkul must maturity emotionally poorer connect aad ennudu decision detonna idde. So this is one of the case.
he was one of them. ಎಂಕ್ ನೆನಪುಂಡು, he cried. ಎಂಗ್ ಗೊತ್ತು ಜಿ ಅಂತ ದಾದ ಮಲ್ಪುಡು. And it was playful ಲಗಾನೆ ಒನ್ ಜೋಕುಲು. ಈ ಪ್ಲೇಫುಲ್ನೆಸ್ ಬಿಡ್ಲೆ ಒಂಜಿ ದಿನ ಬರ್ತ್ಡೇ ಪಾರ್ಟಿ ಅವಂದಿತ್ತಂಗೆ 4 ಆಣುಲ್ ಸೇರಿಯರ್ಗೆ ಬರ್ತ್ಡೇ ಬಾಂಬ್ಸ್ ಕೊರೊಂದು 4 ಜನ ಸೆಕ್ಸ್ ಮಲ್ತೀನಿ. ದಿಸ್ ಇಸ್ ಒನ್ ಸ್ಟೋರಿ ಶಾಕ್ಡ್ ಮೀ. ಬತ್ತದ ಪನ್ನಗಲ ಅಂಚನೆ ಪಂಡೇರ್ ಆನ್ ಜೋಕುಲು ಬರ್ತ್ಡೇ ಬಾಂಬ್ ಕೊರ್ನಾಗ ಪಣ ಫುಲ್ ಸೇರೊಂದು ಬರ್ತ್ಡೇ ಪಾರ್ಟಿ ಮಲ್ತೊಂದಿತ್ತರಿಗೆ 4 ಜನ ಸೇರ್ನಾಗ ದಿಸ್ ಹ್ಯಾಪನ್ ಆ್ಯಂಡ್ ಇಟ್ ಟರ್ನ್ಡ್ ಔಟ್ ಟು ಬಿ ಎ ಸೆಕ್ಸ್. ಏರೆಗ್ಲ ಗೊತ್ತಿತ್ತು ಜಿ ಅಂಡ್ ದೇ ವರ್ ಶಾಕ್ಡ್. ಅವಳ ಏನಲ್ ಸೆಕ್ಸ್ ಒಂಜಿ ಪನ್ಪೆ MSM ಮೇಲ್ ಸೆಕ್ಸ್ ಮೇಲ್ ಆಂಜೋಲ್ ನೊಟ್ಟಿಗೆ ಸೆಕ್ಸ್ ಮಲ್ಪುನು ಆಂಜೋಲ್ ಸೆಕ್ಸ್ ಮಲ್ಪುನ ಇಟ್ಸ್ ದ ಬಿಗ್ಗೆಸ್ಟ್ ಥಿಂಗ್ ಫಾರ್ HIV ಬರ್ಪಿನ ಕಾರಣ ಮೇನ್ ಸೆಕ್ಷುವಲ್ ಆಕ್ಟಿವಿಟೀಸ್ MSM ಪಂಡ ಏನಲ್ ಸೆಕ್ಸ್ ಆಪುಂಡವಲು. ನಾವು ಐ ಇಲಾಬ್ರೇಟೆಡ್ ಆಂಜೋಲ್ನ ಉಲಾಯ್ ಅಕ್ಕಲ ಪೀನಸ್ ಇನ್ ಪಾರ್ಟ್ ಏನಸ್ಡ್ ಪಾಡ್ವೇರ್ ಬಟ್ ಸೊ ದೇರ್ ಇಸ್ ಏನಲ್ ಸೆಕ್ಸ್ ಗೋಯಿಂಗ್ ಆನ್. ಅವಲ್ದಾದ ಒಪ್ಪುಂಡು ಇರ್ನ ಫೀಕಲ್ ಮಟೀರಿಯಲ್ಸ್ ಉಪ್ಪುಂಡು ಉರ್ಚರೆ ಒಪ್ಪುಂಡು ಆ ಉರ್ಚರೆ ಇರ್ನ ಪೀನಸ್ ಸ್ಟಿಕ್ ಆಪುಂಡು ದ್ಯಾಟ್ ಆ ರೀಜಿಯನ್ ದಾದ ಉಂಡತೆ ಆ ರೀಜಿಯನ್ HIV ಆರ್ಗ್ಯಾನಿಸಮ್ ಉಪ್ಪುನ ಮಸ್ತ್ ಚಾನ್ಸಸ್ ಉಂಡು. WHO ಕೂಡ ಸ್ಟಾಟಿಸ್ಟಿಕ್ಸ್ ಕೊರ್ತುಂಡು. ಈವನ್ ವಿಮೆನ್ ಆ್ಯಂಡ್ ಮೆನ್ ಕೆನಾಟ್ ಗಿವ್ ಸೋ ಮಚ್ ಆಫ್ ಈರೆಗ್ ಆಂಜೋಲ್ ಪೊಂಜೋಲ್ ಮಲ್ಪುನಾಗಲ್ಲ ಆತ್ ಹೈ ರೈಸ್ ಇಜ್ಜಿ ಬಟ್ MSM ಉಂಡು. ಐಕೆ ಕಾಂಡಮ್ ಯೂಸ್ ಮಲ್ಪುಲೆ ಪನ್ಪೇರ್. ನಾವು ದೇರ್ ಕಮ್ಸ್ ಗೇ ಸೆಕ್ಸ್ ಗೇ ಮಲ್ಪುಲೆ, that's your identity, please go for it. The only thing is that sexual activity should have safe sex practices. ಈ ಸೇಫ್ ಸೆಕ್ಸ್ ಪ್ರಾಕ್ಟಿಸಸ್ ಯೂಸ್ ಮಲ್ತಿಜರ್ ಚೂರು ಜನಕ್ಕೂ ಪನ್ಪೇರ್ ಹೆಂಗೆ ಗೊತ್ತು ಜೀರ್ ಕೇಂದ್ರ ಹೆಂಗೆ ಕಾಂಡಮ್ ಪಾನಾಗ ಆ ಪ್ಲೆಜರ್ ಬರ್ಪುಜಿ ಕಾಂಡಮ್ ಇಜ್ಜೊಂದೇನೆ ಪ್ಲೆಜರ್ ಬರ್ಪಿಂಡ್ ಪಂದ್. ದೆರ್ ಆರ್ ಪೀಪಲ್ ಹೂ ಆರ್ ಟೆಲಿಂಗ್ ದಿಸ್ ಆ್ಯಂಡ್ ಐ ಥಿಂಕ್ ಆ ಒಂಜಿ 0.1% ದ ಪ್ಲೆಜರ್ಗೋಸ್ಕರ ಇರಿಗೆ ಪ್ಲೆಜರ್ ಆಲ್ಮೋಸ್ಟ್ ಇರಿಗೆ ಪ್ಲೆಜರ್ ಬರೋದುಂಡು ಬಟ್ ಆ 0.1% ಜಾಸ್ತಿ ಮಲ್ಪುನ ಕಾರಣಡ್ ಇರ್ ಕುಡೊಂಜಿ ಪ್ರಾಬ್ಲಮ್ ಬರ್ಪರ್. ಅವೇನು ಕಡಿಮೆ ಮಲ್ಪರೆ ಕಾಂಡಮ್ ಇಸ್ ದ ಬೆಸ್ಟ್. ಇತ್ತೆ MSM ಪನ್ಲೆ ಈರು ಏನಸಿಗೆ ಪಾಡ್ನಾಗ ಕಾಂಡಮ್ ಯೂಸ್ ಮಲ್ತಿಜರ್ಡ ಆಬ್ವಿಯಸ್ಲಿ ಇರೇಗೆ ಬರ್ಪುಂಡು ಆಯ್ಗೆ ಉಪ್ಪೋಡು ಆ್ಯಸ್ ಯೂಶ್ವಲ್ ಸ್ಟಾರ್ಟಿಂಗ್ ದ ಪಂತಿನ ಪಾಯಿಂಟ್ ಆಯ್ಗೆ ಇತ್ತನ್ನ ಇರೇಗೆ ಬರ್ಪುಂಡು ಇದ್ರಿಂದ ಪ್ರಾಬ್ಲಮ್ ಇಜ್ಜಿ. ಬಟ್ ದಾದ ಆತನ ಪಂಡ MSM ಮಲ್ಟಿಪಲ್ ಸೆಕ್ಷುವಲ್ ಪಾರ್ಟ್ನರ್ಸ್ ಜಾಸ್ತಿ ಉಲ್ಲ ಗೇಸ್ಡ್ ಆ್ಯಂಡ್ ಅವು ಅಕ್ಕಲ್ನೇ ಕಮ್ಯುನಿಟಿದಾಕುಲ್ಲ ಆಲ್ಮೋಸ್ಟ್ ಏನೊಟ್ಟಿಗೆ ಎಗ್ರಿಲಾ ಮಲ್ದೇರ್ ಒಂದು ಇನ್ಸೈಡರ್ ಸೀಕ್ರೆಟ್ ಅಕ್ಲೆಗ್ಲ ಫೀಲ್ ಆಪುಂಡು. ಇವು ಮಸ್ತ್ ಜನಕ್ಕೂ ಚೇಂಜ್ ಆರೇ ತೂಪೇರು ಮಸ್ತ್ ಜನಕ್ಕೂ ಪನ್ಪೇರು ಮ್ಯಾಮ್ ಎಂಕ್ ಒಂಜಿ ಬಾಲೆನ ಅಡಾಪ್ಟ್ ಮಲ್ಪುಡು ಪಂದ ಆಸೆ ಗೇ ಆದ್. ಸೊ ದಟ್ಸ್ ಸೋ ಗುಡ್. ಎಂಕ್ ಏನಾಗಲ್ಲ ಉಂಡದು ಎಂಗೆ ಖುಷಿ ಆಪುಂಡು ಬೇಡ ಅಗುಲ್ ಪನ್ಪೇರು ಮ್ಯಾಮ್ ಎಂಕ್ ಸೆಕ್ಷುವಲ್ ಆಕ್ಟಿವಿಟಿ ಇಡ್ದು ಎನ್ ಪಿದೆ ಬತ್ತೆ ಎನ್ ಬೋಡಿತಿನಾತ್ ಮಲ್ತೆ ಯುನೋ ನಿಜವಾದ ಪನ್ಪೆ ಒಂಜಿ ವರ್ಷ ದುಂಬು ಐ ಚೇಂಜ್ ಐಗ್ ಅರಿವು ಆಂಡ್ ಐ ಥಿಂಕ್ ಎಟ್ ದ ಎಂಡ್ ಆಫ್ ದ ಡೇ ವಾಟ್ ಯಾನ್ ದಾದ ಅಟೆಂಡ್ ಮಲ್ಪರೆ ಟ್ರೈ ಮಲ್ತೊಂದುಲ್ಲೆ ಸೊಲ್ಯೂಷನ್ ದಾದ ಏನು ಸೆಕ್ಸಿಗೆ ಮಾತ್ರ ಟ್ರೈ ಮಲ್ತೊಂದುಲ್ಲೆ ಎನ್ನ ಜೀವನದ ಇಮೋಷನ್ಸ್ ಇಜ್ಜಿ ಎಂಕ್ ದಾದಲ್ಲ ಒಂಜಿ ಓಕೆ ಎನ್ನ ಲೈಫ್ ದಾದ ಓರಿಯಂಡು ಸೆಕ್ಸ್ ಮಾತ್ರ ಎಟ್ ದ ಎಂಡ್ ಆಫ್ ದ ಡೇ ಸೆಕ್ಸ್. ಓಕೆ ಇನಿ ಯಾನು ಒಂಜಿ ಪಾರ್ಟಿಗೆ ಪೋಯೆ ಸೆಕ್ಸ್ ಇನಿ ಯಾನು ಐತಿಗೆ ಸೆಕ್ಸ್. ಸೊ ಇಟ್ ಈಸ್ ಆಲ್ ಎಂಡಿಂಗ್ ಟು ಸೆಕ್ಸ್. ವೇರ್ ಎಮ್ ಐ ಗೋಯಿಂಗ್ ಎನ್ನ ಜೀವನದ ದಾದ ಒರಿಯಂಡು ಪನ್ಪಿನ ಯುನೋ ದಟ್ ಆ ಒಂಜಿ ಐಗ್ ಅರಿವು ಆಂಡ್ ದೆನ್ ಹೀ ಫೀಲ್ಸ್ ದಟ್ ಏನು ಚೇಂಜ್ ಆಪಿನ ಇಡ್ಡೆ ಐ ಥಿಂಕ್ ಯಾನ್ ಒಂಜಿ ತೂಕ ಎನ್ನ ಲೈಫನ್ನು ಚೇಂಜ್ ಮಲ್ಪೆ ಬಂದು ಐ ಪೂರ ಸೆಕ್ಷುವಲ್ ಪ್ರಾಕ್ಟೀಸನ್ನು ಕ್ಲೋಸ್ ಮಲ್ತೊಂದು ಬರ್ಪೆ. ಜಾನ್ವರಿ ಮಲ್ದಿನ ಐ ರಿಸೊಲ್ಯೂಷನ್ನ ಡಿಸೆಂಬರ್ ಆನಾಗ ಐ ಡೋಂಟ್ ನೋ ಬ್ಯಾಡ್ ಲಕ್ ಆಯ್ನ ಐ ಟೆಸ್ಟ್ ಮಲ್ಪನಾಗ ಐ ಪಾಸಿಟಿವ್ ಬರ್ಪೆ. ಐಗೆ ದಾಲ ಸಿಂಪ್ಟಮ್ಸ್ ಇತ್ತು ಜಿ. ಓಕೆ ಐ ಬತ್ತು ಏನಡ ಪನ್ಪೆ ಮ್ಯಾಮ್ ಯಾನ್ ಎನ್ನದಿತ್ತೆ ನಾನು ಒಂಜಿ ಪೊಣ್ಣು ಬಾಲೆನ ಅಡಾಪ್ಟ್ ಮಲ್ಪೋಡ್ ಪಂದ್ ನಮ್ಮಡೆ ಲೈಕ್ ಮದ್ಮೆ ಆಪಿನದಲ್ಲ ಮನಸ್ಸು ಉಂಡಾಪನ್ ಯನ್ ಪೊಣ್ಣನಂತೂ ಮದ್ಮೆ ಆಪುಜೆ ಮ್ಯಾಮ್ ಯನ್ ಪೊಣ್ಣನ ಜೀವನ ಹಾಳು ಮಲ್ಪರೆ ಎಷ್ಟೇ ಇಜ್ಜಿ ಪನ್ಪೆ. ಐ ಫೆಲ್ಟ್ ಸೋ ಗುಡ್ ಪಣ ఆయన ಮಂಡೆಡ್ ಅಥವಾ ಮಸ್ತ್ ಜನಗುಲುಲ್ಲೆರ್ ಆ್ಯಸ್ ಗೇಸ್ ಅಕ್ಲೆಗ್ ಉಲಾಯ್ದುಂಡು ದಟ್ ಯಾನ್ ಒಂಜಿ ಪೊಣ್ಣನ ಜೀವನ ಹಾಳು ಎಪ್ಪಗ್ಲ ಮಲ್ಪುಜೆ ಅವು ದ್ಯಾಟ್ ಈಸ್ ದ ರಿಯಲ್ ಗೇ ಆ್ಯಕ್ಚುಲಿ ದಟ್ ಈಸ್ ದ ರಿಯಲ್ ಪರ್ಸನ್. ಐ ಎಂಕಾಪುಂಡು ಅವೆ ಆ್ಯಸ್ it's your identity, go for it, I have no problem, no one can have a problem of ಈರ್ನ ಐಡೆಂಟಿಟಿ ಆಂಡ ಐತ ಬಗ್ಗೆಡು ನಮ್ಮ ಸೊಸೈಟಿ ಕವರ್ ಅಪ್ ಮಲ್ಪರೆ ಎಂಕಲ್ ಅಪ್ಪೆ ಮೇರೇನು ಕವರ್ ಅಪ್ ಮಲ್ಪರೆ ಎಂಕುಲು ಎದುರ್ಬೋದು ಇಂಚಿನ ಡಿಸಿಷನ್ಸ್ ತೆತ್ತನ್ವಾ ಒಂಜಿ ಪೊಣ್ಣನ ಜೀವನ ಹಾಳಾಪುಂಡು ಏತೋ ಪೊಣ್ಣುಲ್ನ ಜೀವನ ಹಾಳಾತುನ್ ಯು ಡೋಂಟ್ ನೋ ಎಂಕ್ ಆ್ಯಂಡ್ ದೆನ್ ಹಿ ಕ್ರೈಸ್ ಸೇಯಿಂಗ್ ಯಾನ್ ಪೂರಲ ಬುಡ್ದಿತ್ತೆ ಮ್ಯಾಮ್ ಆ್ಯಂಡ್ ಇನ್ನಿಯೇ ಯಾನ್ ಪಾಸಿಟಿವ್ ಬರೋಡೆ ಪನ್ ಎಂಗೆ ಬೇಜಾರ ಒಂದೊಂದು ಪಂಡ ಯಾನ್ ಒಂಜಿ ಬಾಲೆನ ಅಡಾಪ್ಟ್ ಮಲ್ಪೋಲಿಯತ್ತೆ. ದೆನ್ ಐ ಆಸ್ಕ್ ಹಿಮ್ ಈ ಮೋನೋಗ್ಯಾಮಸ್ ರಿಲೇಷನ್ಶಿಪ್ ನಿಕ್ ಮದ್ಮೆ ಆವಲಿಯತ್ತ ಪನ್ಕೇನು ಮ್ಯಾಮ್ ಹಿಂಗೆ ಮದ್ಮೆ ಆರೆ ಆಸೆ ಉಂಡು ಬಟ್ ದ ಪ್ರಾಬ್ಲಮ್ ಇಸ್ ಉಂಡತ್ತೆ ಏರ್ಲ ಮೋನೋಗ್ಯಾಮಸ್ ಆದೇ ಇಜ್ಜೇರು
ఇంకా ಮಸ್ ಐ ಫೆಲ್ಟ್ ಸೋ ಬ್ಯಾಡ್ ಆಯ್ಪಂಡೆ ನಿಜವಾದ ಪನ್ಪೆ ಮಮ್ಮ ಎಂಕಲ ಒಂಜಿ ಪಾರ್ಟ್ನರ್ ಬೋರ್ಡ್ ಇತ್ತುಂಡು ಎನ್ನ ಜೀವನಡ್ಲ ಎಂಕ್ ಒಂಜಿ ಆಣ್ ಪಾರ್ಟ್ನರ್ ಬೋರ್ಡ್ ಇತ್ತುಂಡು ಹೂ ಇಸ್ ಆಲ್ವೇಸ್ ಲಾಯಲ್ ಟು ಮೀ ನಿಕ್ಲೆಗೆ ಎಂಚ ಫೀಲ್ ಆಪುಣದೆ ಮ್ಯಾಮ್ ಸ್ಟ್ರೇಟೆಡ್ ಎಂಕ್ಲೆಗ್ ಲವ್ವೇ ಫೀಲಿಂಗ್ ಉಂಡು ಬಟ್ ಎಂಕ್ಲೆಗ್ ಇಜ್ಜೆ ಸೊ ದ್ಯಾಟ್ ಒನ್ ಥಿಂಗ್ ಟಚ್ ಮೀ ಸೇಯಿಂಗ್ ಓ ದ್ಯಾಟ್ ಈಸ್ ದ ರೀಸನ್ ಎಂಕಲ್ ಮನ್ ಬೈ ಅಗುಲಿ ಇರ್ರಾಟಿಕ್ ಸೆಕ್ಷುವಲ್ ಆಕ್ಟಿವಿಟಿ ಮಲ್ಪೇರು ಬೋರ್ಡ್ ಇತ್ತಿನ ಅಂತ ಮಲ್ಪೇರು ದಾದ ಏನಲ್ಲಿ ಸೆಕ್ಸ್ ಮಲ್ದು ಒಂದು ಒಪ್ಪೇರು ಕರೆಕ್ಟ್ ಮೋಸ್ಟ್ ಆಫ್ ದ ಟೈಮ್ಸ್ ಅಕುಲ್ ಪನ್ಪಿನ ಒಂಜಿ ರೀಸನ್ ಮ್ಯಾಮ್ ಈ ಒಂಜಿ ತೋಚ್ಪಾಲೆ ಎಂಕ್ ಒರಿ ಏರ್ ಮೋನೋಗ್ಯಾಮಸ್ ಆದುಲ್ಲೆ ಯಾನ್ ನಂಬೆ ಹಿ ಸೆಡ್ ದಟ್ ಈರೆ ಒರಿಯನ್ಲೆ ತೊಂದ್ಬಲೆ ಮ್ಯಾಮ್ ಯಾನ್ ಮದ್ಮೆ ಎಜಡೆ ಇರ್ಪನ್ಲೆ ಎಂಕ್ಲ ಆಸೊಂಡು ಎಂಕ್ಲ ಇಮೋಷನಲ್ ಬಾಂಡೇಜ್ ಬೋರ್ಡ್ ಎಂಕ್ಲ ಒಂಜಿ ನಾಯಿ ಫ್ಯಾಮಿಲಿ ಬೋರ್ಡ್ ಈ ಸೆಟ್ಸ್ ದಟ್ ಅವೊಂಜಿ ಉಂಡು ದಟ್ಸ್ ದೇರ್ ಅವು ದಟ್ ಈಸ್ ಹೌ ದೇ ಆರ್ ಸೊ ಆ್ಯಸ್ ಇಂಡಿವಿಜುವಲ್ಸ್ ನಾವು ಕಮಿಂಗ್ ಟು ಪೇರೆಂಟ್ಸ್ ಅಕ್ಲೆಗಾವು ದಾದ ಮೋಲ್ ಪನೊಂದುಲ್ಲೋಲು ಎಂಕುಲ್ ಆಕ್ಸೆಪ್ಟ್ ಮಲ್ಪುಡು ಆ್ಯಸ್ ಪೇರೆಂಟ್ ಯಾನ್ ತೂತಾವೆ ಇಟ್ಸ್ ವೆರಿ ಡಿಫಿಕಲ್ಟ್ ಫಾರ್ ದೆಮ್ ಟು ಆಕ್ಸೆಪ್ಟ್ ಆರ್ ಪನ್ಪಿನಂತ ಏರ್ಲಾವಡ್ ಅಕ್ಕಲ್ನ ಅಪ್ಪೆ ಮೇರೆಗೆ ಗೊತ್ತುಪ್ಪುಂಡು ಆ ಒಂಜಿ ಕನ್ವರ್ಷನ್ ಆನಗುಂಡತೆ ಮಂಡೆಡಗ್ಲಿಗುಂಡತೆ ತರೆಕ್ ಹಾಕಿಲಿಕ್ಕೆ ಆಪುಂಡು ಇಟ್ಸ್ ನಾರ್ಮಲ್ ಆಂಡ ಈರ್ನ ಸೊಸೈಟಿನ ಕವರ್ ಅಪ್ ಮಲ್ಪರೆ ಒಂಜಿ ಎಕ್ಸ್ಟೆಂಟ್ ಮುಟ್ಟ ಪೋವರ್ ಬಟ್ ಈರ್ನ ಬಾಲ್ಯದ ಜೀವನ ಪಾಡ್ ಓಕೆ ಈರ್ನ ಕೈ ಟುಪ್ಪುನು ಯು ಟೇಕ್ ಯುವರ್ ಡಿಸಿಷನ್ ಓಕೆ ಆ್ಯಂಡ್ ಅವೇ ಫಾರ್ ಎಕ್ಸಾಂಪಲ್ ಒಂಜಿ ಬೇತೆ ಪೊಣ್ಣನ ಜೀವನ ಹಾಳು ಮಲ್ಪುನಾಗ ಹೌ ಬ್ಯಾಡ್ ಈರ್ ನಂಬರ್ ಜಯನ್ ನೆಕ್ ಕನೆಕ್ಟೆಡ್ ಒಂಜಿ ಸ್ಟೋರಿ ಪನ್ಪೆ ಆ ಒಂಜಿ ಮದ್ಮೆ ಆತಿನ ಪೊಂಜೋ ಬತ್ತು ಪನ್ಪೋಲು ಇರೇ ಗೊತ್ತುಂಡ ಮ್ಯಾಮ್ ಹೆಂಗೆ ಗೊತ್ತುಂಡು ಎನ್ನ ಕಣ್ಣನೆ ಗೇ ಪಂದು ಪನ್ಪೋಲು ಐ ವಾಸ್ ಲೈಕ್ ಓಕೆ ಹೌ ಡು ಯು ನೋ ದ್ಯಾಟ್ ಅಲ್ಲಿ ಪನ್ಪೋಲು ಮ್ಯಾಮ್ ಎಂಕ್ ಆಲ್ಮೋಸ್ಟ್ ಪೂರೆಲ್ಲ ಗೊತ್ತುಂಡು ಬಣ್ಣ ಯಾನಾರೇನು ಕ್ಯಾಚ್ ಮಲ್ತಿತ್ತೆ 2-3 ಸರಿ ಶಿ ಅಗ್ರೀಸ್ ಆಲ್ಸೋ ಆ್ಯಂಡ್ ಎಂಕ್ ಗೊತ್ತುಂಡು ಲೈಕ್ ಆಲ್ಮೋಸ್ಟ್ ಅರೆಗ್ ಆಂಜೋಕುಲ್ ಮಸ್ತ್ ಇಷ್ಟ ಪೊಂಜೋಕುಲ್ ಆಮೇಲೆ ದಾಲ ಆಸೆ ಇಜ್ಜಿ ಎನ್ನೊಟ್ಟಿಗೆ ಸೆಕ್ಸ್ ಮಲ್ಪೇರು ಓಕೆ ನೋ ಪ್ರಾಬ್ಲಮ್ ಅಂಚಾಪುರ ದಾಲ ಇಜ್ಜಿ ಆ್ಯಂಡ್ ಆ್ಯಕ್ಚುಲಿ ಆರ್ ಪಾಸಿಟಿವ್ ಅತ್ತೆ ಮ್ಯಾಮ್ ಪನ್ಪೋಲ್ ಹೀಸ್ ಪಾಸಿಟಿವ್ ಓಕೆ ಅಲ್ಲಿ ದಾದ ಅನ್ಪೋಲ್ ಗೊತ್ತುಂಡೆ ಅಪ್ಪಣ ಒಂಜಿ ಕೆಲಸ ಅನ್ಪೋಲೆ ಮ್ಯಾಮ್ ಯಾನೆಂಚ ಪಾಸಿಟಿವ್ ಆವಡು ಪನ್ಲೆ ಪನ್ಪೋಲ್ ಆ್ಯಂಡ್ ಐ ವಾಸ್ ಲೈಕ್ ಶಾಕ್ಡ್ ಏರಾತ್ ಓಪನ್ ಆದ ಸ್ಟೇಟ್ಮೆಂಟ್ ಪನ್ಪೇರು ಶಿ ಈಸ್ ಲೈಕ್ ಯಾನ್ ಎಂಕ್ಲ ಪಾಸಿಟಿವ್ ಆವಡು ಯಾನ್ ಏತ್ ಸರ್ತಿಲ್ಲ ಈರೆ ಗೊತ್ತುನೆ ಮ್ಯಾಮ್ ಯಾನ್ ಹೀ ಸ್ಟಾರ್ಟೆಡ್ ಫೀಲಿಂಗ್ ವೆರಿ ಬ್ಯಾಡ್ ಆಯ್ ಪನ್ಪೆ ಆಯ್ಗೆ ಅರಿವ ಅನ್ ಬತ್ತುಂಡು ಮೂಲೆ ಗೊತ್ತಾತುಂಡು ಸೊ ಆಯ್ ಎಪ್ಪನ ಉಂಡತೆ ಕಾಂಡಮ್ ಪಾಡಂದೆ ಸೆಕ್ಸ್ ಮಲ್ಪುನೆ ಎಜ್ಜಿಗೆ ಕಾಂಡಮ್ ಪಾಡೋಡೆ ಬಿಕಾಸ್ ಆಯ್ ಗೊತ್ತಾತನ HIV ಪಾಸಿಟಿವ್ ಆಯ್ ಏತ್ ತೆಂಗಾರೆ ಪೋಂಡಲ್ಲ ಮೂಲೆ ಗೊತ್ತಾತನ್ ಮೋಲ್ ಉಂಡತೆ ಶೀಸ್ ಟ್ರೈಂಗ್ ಟು ಟೇಕ್ ಆಫ್ ದ ಕಾಂಡಮ್ ಕಾಂಡಮ್ ದೆಪ್ಪರೆ ಟ್ರೈ ಮಲ್ತೊಂದುಲ್ಲೆ ಆರ್ ಬುಡ್ಪಿನೇ ಎಜ್ಜಿ ಇಂಬೆ ಬೇತನೆ ಪನ್ಪೆ ಯಾನ್ ಕಾಂಡಮ್ ಪಾಡಂದ್ರೆ ಸೆಕ್ಸ್ ಮಲ್ಪುನೇ ಎಜ್ಜಿ ಮ್ಯಾಮ್ ಬಟ್ ಮೂಲೆಗೆ ಅರ್ಥನೇ ಒಂದಿಜ್ಜಿ ಮೂಲೆಗೆ ಒಟ್ರಾಜಿ ಮರಲು ಶುರು ಆತಂಡು ಆಲ್ ಪನ್ಪುಲ್ ಇಜ್ಜಿ ಮ್ಯಾಮ್ ಎಂಕ್ಲ ಪಾಸಿಟಿವ್ ಆವಡು ಆರ್ ಸೆಕ್ಸೇ ಮಲ್ತಿಜೆರಡ ಜೀವನಡ್ ಎಂಚ ಆರ್ ಪೂರೆಟ್ಲ ಏನನ್ ದೂರ ದಿಯೊಂದುಲ್ಲೆರ್ ಯಾನ್ ಆರೇನು ಮುಟ್ಟುಂಡಲ್ಲ ಎಂಕ್ HIV ಬರುಪ್ಪಂದು ಎಂಕ್ ಅಂಚ ಒಪ್ಪರೆ ಇಷ್ಟ ಎಜ್ಜಿ ಲೈಕ್ ತುಲೆ ಲೈಕ್ ಜನಕ್ಕುಲು ಪೊಂಜೋಲಿ ಓಲ್ಡ್ ಮುಟ್ಟ ಪೋವೇರ್ವಲ್ಲೆ ಸಿ ವೆನ್ ಯು ಆರ್ ಡೀಪ್ ಇನ್ ಟು ಲವ್ ಅತ್ತೆ ದಿಸ್ ಇಸ್ ವಾಟ್ ಇಸ್ ಗೋಯಿಂಗ್ ಟು ಹ್ಯಾಪನ್ ಅಪ್ಪಗೆ ಹೆಂಗೆ ಕಾಪುಂಡು ದಟ್ ಆ್ಯಸ್ ಹ್ಯೂಮನ್ ಬೀಯಿಂಗ್ಸ್ ವಿ ಎಂಕ್ಲೆಗುಂಡದೆ ಮಸ್ತ್ ಎಡ್ಡೆ ಜನ್ಮ ತಿಕ್ಕದಂಡವೆ ಫಸ್ಟ್ ಥಿಂಗ್ ವಿ ಹ್ಯಾವ್ ಗಾಟ್ ವೆರಿ ಗುಡ್ ಬರ್ಡ್ಸ್ ಈ ಜನ್ಮಡುಂಡದೆ ವಿ ಆಲ್ವೇಸ್ ಶುಡ್ ಮೇಕ್ ಶ್ಯೂರ್ ದಟ್ ಎಂಕುಲು ಒಂಜಿ ಓರಿಯಾಗ ಬೇನೆ ಕೊರ್ರೆ ಬಲ್ಲಿ ಐ ಬಿಲೀವ್ ದಟ್ ಇನ್ ದೀಸ್ ಥಿಂಗ್ಸ್ ಆಲ್ಸೋ ಒಂಜಿ ಆಂಜೋ ಅಥವಾ ಅಕ್ಕುಲ ಅದು ಒಂಜಿ ಅಪ್ಪೆ ಮೇರ ಅದು ಮದ್ವೆ ಮಲ್ತ್ ಕೊರಿಯರ್ ಬಟ್ ವಾಟ್ ಅಬೌಟ್ ಹರ್ ಲೈಫ್ ಆರ್ತುಲೆ ಶಿ ಈಸ್ ಬಿಕಮ್ ಇಮೋಷ್ನಲಿ ಡ್ರೈನ್ಡ್ ಹೆಂಗೆ ಪಾಸಿಟಿವ್ ಔಡ್ ಏರಾಂಡಲ್ಲ ಪನ್ವೇರು ಹೆಂಗೆ ಪಾಸಿಟಿವ್ ಔಡ್ ಪಂದ್ ಶಿ ಈಸ್ ಆಲ್ವೇಸ್ ಟೆಲ್ಲಿಂಗ್ ದಟ್ ಹೆಂಗೆ ಯಾನ್ ಮ್ಯಾಮ್ ಒಂಜಿ ಆಜ್ ತಿಂಗುಲಟ್ ನಿಂಜಿ ಸೆಕ್ಸ್ ಮಲ್ತೊಂದುಲ್ಲ ಯಾನ್ ನಲ್ಲ ಪಾಸಿಟಿವ್ ಬೈದಿಜ್ಜೆ ಪನ್ಪೂಲಲ್ಲಿ ಆರ್ ಏನನ್ ಮುಟ್ರೆಲ್ಲ ಬರ್ಪುಜೇರಿ ಯಾನ್ ಬೊಕ್ಕಲ ಲೆತೊಂದು ಬರ್ಪೆ ಶಿ ಸೇಸ್ ಸೊ ದಿಸ್ ಇಸ್ ದ ವೇ ಇಟ್ ಇಸ್ ಇದು ನಾನೊಂಜಿ ನೆಕ್ಕೆ ಒಂದಾದ ನೆತ್ತನೆ ಒಂಜಿ ಕ್ವೆಶನ್ ಇದು ಟ್ರಾನ್ಸ್ಜೆಂಡರ್ಸ್ ನಡಿಗೆ ಸೆಕ್ಸ್ ತಲ ಇಸ್ ವೆರಿ ಕಾಮನ್ ಅತೆ ಐತದ ಇಸ್ ಇಟ್ ಸಿಮಿಲರ್ ಎಂಚ ಟ್ರಾನ್ಸ್ಜೆಂಡರ್ಸ್ ದೊಡ್ಡಿಗೆ ಕಾಮನ್ ಪಂಡ ಹೆಂಗೆ ಕರ್ತಾ ಇಜ್ಜಿ ಆಂಜೋಲ್ ಟ್ರಾನ್ಸ್ಜೆಂಡರ್ಸ್ ನಡಿಗೆ ಎಸ್ ಐ ಥಿಂಕ್ ಐ ಟೆಲ್ ಯು ಸಮಥಿಂಗ್ ಯಾನ್ ಆಂಜೋಲ್ ಟ್ರಾನ್ಸ್ಜೆಂಡರ್ಸ್ ನೊಟ್ಟಿಗೆ ಸೆಕ್ಸ್ ಮಲ್ಪೇರು ಇಜ್ಜಿ ಪಂದತ್ ಬಟ್ ರಿಮೆಂಬರ್ ಟ್ರಾನ್ಸ್ಜೆಂಡರ್ಸ್ ಏತ್ ಮಾಡಿಫೈಡ್ ಆದ ಉಲ್ಲೇರ್ ಪಂಡ ದೇ ಹ್ಯಾವ್ ಮಾಡಿಫೈಡ್ ವಜೈನಾಸ್ ಅವೇ ಸೊ ಅಕ್ಕಲ್ನ ಫೀಮೇಲ್ ಪ್ರೈವೇಟ್ ಪಾಡ್ದಾದ ಉಂಡತೆ ಅವಲ ಮಾಡಿಫೈಡ್ ಆದುಪ್ಪುಂಡು ಅದು ಕ್ಲಿಯರ್ ಆದುಪ್ಪುಂಡು ಎಂಕಲ್ನ ಕ್ಲಿನಿಕ್ ಉಂಡತೆ 2-3 ಟ್ರಾನ್ಸ್ಜೆಂಡರ್ಸ್ ಬರ್ಪೇರು ಎತ್ ಶೋಕುಲ್ಲೇರ್ ಗೊತ್ತುಂಡೆ ಪೊಂಡು ಸೈತೇರಿ ಏನ್ ಸೀರಿಯಸ್ಲಿ ಪನೊಂದುಲ್ಲ ಶಿ ಈಸ್ ವೆರಿ ಪ್ರಿಟಿ ಫುಲ್ ಫ್ರಮ್ ಹರ್ ಟಿಪ್ ಟು ಟೋ ಆ ಲೆಂಚ ಒಲ್ಲೋಲ್ಲ ಹೆಡ್ ಟು ಟೋ ಶಿ ಈಸ್ ಲೈಕ್
pretty al kujal straightening avada, voice translation, everything has become so perfect panparade. Surgery top to bottom but perfect. ಅವು ಕೆಲವರಿಗೆ ಆಯ್ತಲ್ಲ ಕನ್ಫ್ಯೂಷನ್, ಟ್ರಾನ್ಸ್ಜೆಂಡರ್ ದಾದ ಎನಾಟೋಮಿ ದಾದ ಬೇಸಿಕಲಿ ಇತ್ತೆ ಟ್ರಾನ್ಸ್ಜೆಂಡರ್ಸ್ ಟ್ರಾನ್ಸ್ ಮನ್ ಟ್ರಾನ್ಸ್ ವುಮನ್ ಪನ್ಪೇರು. ಆಂಜೋಲಾಯನಗುಲು ಪೊಂಜೋಲಾಪಿನ ಆಸೆ ದೀಪೇರು, ಪೊಂಜೋಲಾಯನಗುಲು ಆಂಜೋಲಾಪಿನ ಆಸೆ ದೀಪೇರು. ದಟ್ ಈಸ್ ಟ್ರಾನ್ಸ್ಜೆಂಡರ್. ಇತ್ತೆ ಕಂಪ್ಲೀಟ್ಲಿ ಚೇಂಜ್ ಆಪಿನಗುಲನ ಚೇಂಜ್ ಆವಲಿ. ಇತ್ತೆ ಪಿದೆ ತಿರ್ಗುನಗುಲ್ ತಿಕ್ವೇರ್ ವೇರ್ ದೇ ಆರ್ ರೋಡ್ ಸೈಡ್ ಉಪ್ಪೇರು. ಅಕ್ಕಲ್ ಆಂಜೋಲಾತ್ ಪೊಂಜೋಲಾಪಿನ ಟ್ರೈ ತೋ ಇತ್ತೆ ಕಾಸಿತ್ತಿನಗುಲ್ ದಾದ ಅನ್ಪೇರು ಫುಲ್ ಸರ್ಜರಿ ದಮೆತ್ ಖರ್ಚಿ ಮಲ್ತದ ಕಂಪ್ಲೀಟ್ಲಿ ಚೇಂಜ್ ಆಪೇರು, ಕಂಪ್ಲೀಟ್ಲಿ ಫೀಮೇಲ್ ಆಪೇರು. ಇಜೆಂಡ ಆಸ್ ಅ ಫೀಮೇಲ್ ದೇ ವಿಲ್ ಟ್ರೈ ಬಿಕಮಿಂಗ್ ಅ ಮೇಲ್. ಓಕೆ, ದಟ್ ಈಸ್ ಟ್ರಾನ್ಸ್ಜೆಂಡರ್ ಬೇಸಿಕಲಿ. ಸೊ ಎವ್ರಿ ಸಿಂಗಲ್ ಥಿಂಗ್ ಇರೇಗ ಬ್ರೆಸ್ಟ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪೋಲಿ, ಇರೇಗ ಪ್ರೈವೇಟ್ ಪಾರ್ಟ್ನ ಕಂಪ್ಲೀಟ್ ಆದ ವಜೈನಾ ಲೆಕ್ಕ ಕವರೇಜ್ ಕೊರೋಲಿ. ಸೊ ಎವ್ರಿಥಿಂಗ್ ಇಸ್ ಸೋ ಪರ್ಫೆಕ್ಟ್. ಇನ್ನೀತ ಸರ್ಜಿಕಲ್ ಪ್ರೊಸೀಜರ್ ಬಂದು ಪ್ರಯೋಜನ ಇಜ್ಜಿ ಅಲಾತ್ ಶೋಕುಲ್ಲೋಲ್. ಐ ಕಾಂಟ್ ಗೆಟ್ ಅವರ್ ಔಟ್ ಆಫ್ ಮೈ ಪಿಕ್ಚರ್. ಐ ಡೋಂಟ್ ವಾಂಟ್ ಟು ಟೆಲ್ ಹರ್ ನೇಮ್ ಬಟ್ ಶಿ ಈಸ್ ವೆರಿ ಪ್ರಿಟಿ. ಆ್ಯಂಡ್ ಲೈಕ್ ಎಂಕಾಪುಂಡವೆ ಅಕ್ಕಲ್ they should have a lot of guts to come out here. Panda at easy ji onji sometimes irek tunaga alen tunaga irek gottila vandal transgender pan. I took a long time actually to understand how transgenders are. Akkal enja panda they want to have sex with males, they love males. Two transgenders undate, they are very very brilliant in studies ye nama panpa ಅಕ್ಕಲ್ ದಾದ ಯಾಪಿದೆ ರೋಡ್ ತಾಳಿ ಹಾಕೊಂಡ್ ಕುಲ್ವಾ ಪಂದ್. ನೋ, ದೇ ಆರ್ ನಾಟ್ ದ್ಯಾಟ್. ಹೆಂಗ್ ಗೊತ್ತು ಮಲ್ಲ ಮಲ್ಲ ಆರ್ಗನೈಸೇಷನ್ ಫಿನಾನ್ಷಿಯಲ್ ಅಡ್ವೈಸಸ್ ಆದುಲ್ಲೇರಿಯೇ ಆತು ಶೋಕ್ ಕಲ್ಪೇರು. ದೇ ಆರ್ ಬ್ರೈಟ್ ಆ್ಯಂಡ್ ಟ್ರಸ್ಟ್ ಮಿ ಅಲ್ ಒನ್ ಆಫ್ ದೋಸ್ ಶಿ ಜಸ್ಟ್ ಕಮ್ಸ್ ಆ್ಯಂಡ್ ಶಿ ಸಿಟ್ಸ್ ಅಲ್ ಪನ್ಪೋಲು ಮ್ಯಾಮ್ ಹೆಂಗೆ ನಿಜ ನೋಡೆ ಹೆಂಗೆ ಗೊತ್ತು ರೋಡ್ ಮಸ್ತ್ ಚೆನ್ನಾಗಿ ಉಲ್ಲೇರು ಹೆಂಗೆ ನಿಜ ಬಂದು ಹೆಂಗೆ ಮಸ್ತ್ ಬೇಜಾರಾಪುಂಡು ಅಕ್ಕಲೇರ್ ದಿಂಚಿ ಎಂಕಲ್ನ ಇಡೀ ಕಮ್ಯುನಿಟಿ ಹಾಳಾತನ್. ಶಿ ಫೀಲ್ಸ್ ಬ್ಯಾಡ್ ಅಲ್ಪನ್ ಪೋಲೋ. ಐ ವಾಂಟ್ ಟು ಟೀಚ್ ದೆಮ್ ಹೆಂಗೆ ಕೊಂಚಿ ಹೆಂಗೆ ನಿಜವಾದ ಪನ್ಪ ಹೆಂಗೆ ಓಪನ್ಲಿ ಫ್ರೀ ಆದಾಗಲೇ ಕಲ್ಪಾಡ್ ಪಂದ ಆಸೆ ಆಗ್ಲೇ ಕೊಂಚಿ ಜಾಬ್ ಕೊರೋಡ್ ಪಂದ ಆಸೆ. ಇತ್ತೆ ಎಂಕುಲ್ ಕಲ್ತೊಂದು ಬೈದ ಮ್ಯಾಮ್ ಎಂಚೆಲ್ಲ ಮಲ್ತೊಂದು. ಸೊ ಎಂಕ್ಲೆ ಎಡ್ಡೆ ಜಾಬ್ಸ್ ತಿಕ್ಕದುಂಡು ಎಂಕೆಲ್ಲ ಆರ್ಗನೈಸೇಷನ್ಲ ಟ್ರಾನ್ಸ್ಜೆಂಡರ್ಸ್ನ ಆಕ್ಸೆಪ್ಟ್ ಮಲ್ಪುಂಡು. ಸೊ ವಿ ಆರ್ ಲಿವಿಂಗ್ ಬಟ್ ದೇರ್ ಆರ್ ಸರ್ಟನ್ ಆರ್ಗನೈಸೇಷನ್ ಟ್ರಾನ್ಸ್ಜೆಂಡರ್ ದೆತ್ತೊಂಡ್ರೆ ಪೋಡ್ವೇರ್ ಎಂಚ ಬಿಹೇವ್ ಮಲ್ಪೇರ್ ಅದನ LGBT ಪನ್ನಾಗ ಮಾತೆರೆಗ್ಲ ಒಂಜಿ ಪೋಡಿಗೆ ಉಂಡೆ. ಸೊ ದಟ್ ಒನ್ ಥಿಂಗ್ ಇಸ್ ದೆ ಆ ಸ್ಟಿಗ್ಮಾ ಉಂಡು ಅವು ಮಾತೆರೆಗ್ಲ ಉಂಡು. ಸೊ ಬಿಕಾಸ್ ಅಲ್ಲ ಪನ್ಪೋಲು ಇತ್ತೆ ಚೂರು ಜನಕ್ಲಿಗೆ ಮ್ಯಾನರ್ಸ್ ಉಂಡು ಮ್ಯಾಮ್ ಎಂಕಲ್ನೆಟ್ ಉಂಡತೆ ಮ್ಯಾನರಿಸಮ್ಸ್ದ ಒಂಚೂರು ಪ್ರಾಬ್ಲಮ್ ಉಂಡು. ಆ ಪ್ರಾಬ್ಲಮನ್ನು ಎಂಕುಲ್ ಕರೆಕ್ಟ್ ಮಲ್ತಡ ಉಂಡತೆ ಅಥವಾ ಇತ್ತೆ ಈರ್ ನಾಲ್ಕಂತಿನಗುಲು ಎಂಕ್ಲೇನ್ ಆಕ್ಸೆಪ್ಟ್ ಮಲ್ತ ಶೋಕ್ ಪಾತಿರ್ದು ಎಲ್ಲ ಎಂಕ್ಲೇನ್ ಬುಡಿಯರ್ಡ ವಿ ಫೀಲ್ ಸೋ ಗುಡ್. ಎಂಕುಲ್ಲ ಆ್ಯಸ್ ನಾರ್ಮಲ್ ಹ್ಯೂಮನ್ಸ್ ಇನ್ ಟ್ರೀಟ್ ಮಲ್ತಿರಡ. ಒನ್ ಥಿಂಗ್ ಇಸ್ ವೆರಿ ಕ್ಲಿಯರ್, ದೇ ಆರ್ ದ ಪಾರ್ಟ್ ಆಫ್ ದ ಸೊಸೈಟಿ. ಆತ ಎಂಕುಲ್ ಆಕ್ಸೆಪ್ಟ್ ಮಲ್ತಿಜಡ ವಿ ಆರ್ ನಾಟ್ ಹ್ಯೂಮನ್ ಬೀಯಿಂಗ್ಸ್. ಬಿಕಾಸ್ ಜೀವನಡು ಅಕ್ಲೆಗ್ ದೇವೇರ್ ಅಂಚಿನ ಸೃಷ್ಟಿ ಕೊಡ್ತಾರೆ ಅವ ಎಂಕುಲ್ ಅರ್ಥ ಮಲ್ತವ ನೋಡು. ಫಸ್ಟ್ ಆಫ್ ಆಲ್ ವಿ ಆರ್ ಸ್ಟ್ರೇಟ್, ಎಂಕ್ಲೆಗ್ ಅಟ್ರಾಕ್ಷನ್ ಟುವರ್ಡ್ಸ್ ದ ಆಪೋಸಿಟ್ ಜೆಂಡರ್ ಉಂಡು. ಓಕೆ, ವಿ ಆರ್ ಗುಡ್, ವಿ ಆರ್ ಲಕ್ಕಿ, ವಿ ಆರ್ ಫೈನ್. ಇಟ್ಸ್ ನಾಟ್ ಫೈನ್. ಐ ಥಿಂಕ್ ವಿ ಆರ್ ಹ್ಯೂಮನ್ಸ್. ಅಕ್ಕಲ್ನ ಹ್ಯೂಮನ್ಸ್ ಪನ್ಪಿನದಾಗ ಆಕ್ಸೆಪ್ಟೆನ್ಸ್ ಇಜ್ಜಿ ಪನ್ಪಿನ ಕ್ವೆಶನ್ ಬರ್ಪುಂಡು ಅಕ್ಕಲ್ ಪಾತಿರ್ನಾಗ. ಆ್ಯಂಡ್ that is their identity. Our transgenders see having now ಆ transgendered intersex ಪನ್ಪಿನ ಉಂಡು. ಇಂಟರ್ಸೆಕ್ಸ್ ದಾದ ಪಂಡ ಒಂಜಿ ಹ್ಯೂಮನ್ ಬೀಯಿಂಗ್ ಅವು ಬೈ ಬರ್ತ್ ಬರ್ಪಿನ. ಓಕೆ, ಬೈ ಬರ್ತ್ ದಾದ ಅಪ್ಪುಂಡು ಪಂಡ ಜೆನೈಟಲ್ಸ್ ರಡ್ ಜೆನೈಟಲ್ಸ್ಲ ಬೈದುಪ್ಪುಂಡು. ದಟ್ ಈಸ್ ಇಂಟರ್ಸೆಕ್ಸ್. ಯು ಹ್ಯಾವ್ ಎಲ್ಲೇ ಪೀನಸ್ ಉಪ್ಪುಂಡು ಮಿತ್ತಿಡ್ದು ಒಂಜಿ ಎಲ್ಲೇ ವಜೈನ ಉಪ್ಪುಂಡು ತಿರ್ತಿಡ್ದು. ದಟ್ ಈಸ್ ಇಂಟರ್ಸೆಕ್ಸ್. ಅವು ಸೃಷ್ಟಿ ಅಂಚ ಬೈದಂಡು. So akal they are attracted to who? Now that depends on ite avu by birth akle rad organs la undu but now depends on each other. But ite oriyaga aanana mit ishtappu ponnana mit ishtappu and oriyaga ponnana mit ishtappu aanana mit ishtappu. So what happens, it depends on their hormones now. Okay, so many times dada appun panna they do the surgeries faster. Rad organs undu panda surgeries maltu bidperu. ಬಟ್ ಇಟ್ ಈಸ್ ವೆರಿ ವೆರಿ ರೇರ್. ಇರಿಗೆ ಇಂಟರ್ಸೆಕ್ಸ್ ತೂವರೆ ತಿಕ್ಕುಜೇರ್ ಅವನೇನ ಐ ಡೋಂಟ್ ನೋ ಇಫ್ ಯು ನೋ ಪನ್ಪೆರತೆ ಲೈಕ್ ಟ್ರಾನ್ಸ್ಜೆಂಡರ್ಸ್ ಅಂಗಿದ ಇರ್ತದ ತೋಷ್ಪಾವೇರ್ ಪಂದು. ಇಟ್ಸ್ ನಥಿಂಗ್ ಬಟ್ ದಿಸ್, ದೇ ಹ್ಯಾವ್ 2 organs ಆನ್ ದರ್ ಥಿಂಗ್. ಅವು ರಿಯಲ್ ಅವು ಐಕ್ ಇಂಟರ್ಸೆಕ್ಸ್ ಪನ್ಪಿನ ಆ್ಯಕ್ಚುಲಿ ಮಾತೆಗ್ಲ ಟ್ರಾನ್ಸ್ ಪಂದು ಉಂಡದೆ ಮಾತೆರೆಗ್ಲ ದೇ ಆರ್ ಲೈಕ್ ಮಾತೆರೆಗ್ಲ ಒಂಜಿ ಅಭ್ಯಾಸ ಆದ್ಪೋತುಂಡು. ಬಟ್ ದಿಸ್ ಇಸ್ ದ ಟರ್ಮ್ ಅವು ಇಂಟರ್ಸೆಕ್ಸ್. ಸೊ ಅವು ಬೈ ಬರ್ತ್ ಸೃಷ್ಟಿ ಇಡೆ ಆಗ್ಲೇಗ ಅಂಚಿನ ರಡ್ ಆರ್ಗನ್ಸ್ ಬೈದಂಡು ನಾವು ಹಾರ್ಮೋನ್ಸ್ ಮೇಲೆ ಡಿಪೆಂಡೆಡ್ ವಾಟ್ ದೇ ಆಪ್ಟ್ ಫಾರ್. ಮೋಸ್ಟ್ ಆಫ್ ದ ಪೀಪಲ್ ಆರ್ ಆಕ್ಚುಲಿ ಮೆನ್. ಇಷ್ಟಪಡ್ಪೇರು testis sperm formation all that they can't. The thing is that
ಹಾಂ ಬಯೋಲಾಜಿಕಲಿ ಇಟ್ಸ್ ಜಸ್ಟ್ ಅನ್ ಆರ್ಗನ್ ಇಟ್ ಇಜಾಕ್ಯುಲೇಷನ್ ಇಚ್ಚಿ ಗೊತ್ತಾಂಡೆ ಇಟ್ಸ್ ಜಸ್ಟ್ ಅನ್ ಆರ್ಗನ್ ದಟ್ ಈಸ್ ದ ವೇ ಅಕಲ್ನ ಬಯೋಲಾಜಿಕಲಿ ಅಂಚ ಉಲ್ಲೇರು ಅವು ಬಯೋಲಾಜಿಕಲ್ ಒಂದು ಪೂರ ಬೈ ಬರ್ತ್ ಇಂಚ ಬೈ ಬರ್ತ್ ಟ್ರಾನ್ಸ್ಜೆಂಡರ್ ಇಸ್ ಅ ಮ್ಯಾನ್ ಟ್ರಾನ್ಸ್ಜೆಂಡರ್ ರಡ್ಡುಲ್ಲ ಮ್ಯಾನ್ ಟ್ರಾನ್ಸ್ ಮ್ಯಾನ್ ಆ್ಯಂಡ್ ಟ್ರಾನ್ಸ್ ವುಮನ್ ಸೊ ಈರ್ ಬೈ ಬರ್ತ್ ಈರ್ ಮ್ಯಾನ್ ಆದುಲ್ಲರ್ ಬಟ್ ಈರೆಗ್ ಮ್ಯಾನ್ ಆದ ಒಂಜಿ ಪೊಂಜು ಆದ ಒಂಜಿ ಬೈ ಬರ್ತ್ ಯಾನ್ ಮ್ಯಾನ್ ಇಟ್ಸ್ ಅ ಲಿಟಲ್ ಕನ್ಫ್ಯೂಷನ್ ಪಂಡ ಈರ್ ಒಂಜಿ ಆಂಜುವಾದುಲ್ಲರ್ ಆಂಜುವಾದ ಯಾನ್ ಆಂಜುಲ್ನ ಮಿತ್ತೆ ಆಸೆ ದೀಪೆ ಬಟ್ ಹೆಂಗೆ ಪೊಣ್ಣುಲ್ ಲೆಕ್ಕನೆ ಉಪ್ಪರೆ ಇಷ್ಟ ಗೊತ್ತಾಂಡೆ ಫುಲ್ ಪೊಣ್ಣುಲ್ನ ಸೀರೆ ಅವು ಪೂರ ವಾಡ್ದು ಅಂಚ that is how they are and it ಒಂಜಿ ಫ್ರೆಂಡ್ ಲೋಲಿ she is very close to me I counsel her a lot ಫ್ರೆಂಡ್ ಪಂಡ ಮುಲ್ತಾಗುಲದು ಮಸ್ತ್ ದೂರ she is actually ಅಲ್ಲಿ ಒಂಜಿ ಟ್ರಾನ್ಸ್ ಮ್ಯಾನ್ ಅಲ್ಲಿನ ಟ್ರಾನ್ಸ್ ಮ್ಯಾನ್ ಲೆಪ್ಪೇರು ಪಂಡ ಬೈ ಬರ್ತ್ ಶೀಸ್ ಅ ವಿಮೆನ್ ಅಲ್ಲಿಗೆ ವಜಾಯನ ಉಂಡು ಅಲ್ಲಿ ರಡ್ಡು ಜೋಕ್ಲಿಗೆ ಜನ್ಮಲ ಕೊರ್ತೋಲು ಅಲ್ಲಿ ಅಪ್ಪೆ ಮೇರೆ ದಾದ ಮಲ್ತೇರು ಪಂಡ ದಿ ಥ್ರಿವರ್ ಔಟ್ ಆಫ್ಟರ್ ನೋಯಿಂಗ್ ದ್ಯಾಟ್ ಪಂಡ ಅಲ್ಲಿ ಐಡೆಂಟಿಟಿನ ಗೊತ್ತು ಮಲ್ತಾ ಬೊಕ್ಕ ಅಲ್ಲಿನ ಪಿದಾಯ್ ಪಾಡೀರ್ ಮೂಲ್ ಬೆಂಗಳೂರಿಗೆ ಬರ್ತದ ಪೂರ ಅಲ್ಲಿ ಶಿ ವಾಂಟ್ಸ್ ಟು ಬಿ ಅ ಕೌನ್ಸಿಲರ್ ಆ್ಯಂಡ್ ಆಲ್ ಸೊ ಅಲ್ಲಿ ಪೂರ ಮಲ್ತದ್ದು ಕೌನ್ಸಿಲಿಂಗ್ ಪೂರ ಮಲ್ಪೋಲ್ ಅಲ್ಲಿಡ್ಡೆ ಶಿ ಇಸ್ ಅ ತಮಿಳಿಯನ್ ಬೇಸಿಕಲಿ ಅಲ್ಲಿ ನೌ ಶಿ ಈಸ್ ಗಿವನ್ ಬರ್ತ್ ಟು 2 children ಅಲ್ಲಿ ಹಸ್ಬೆಂಡ್ ಪಿದಯ ಬೈದೋಲು ಬಟ್ ಅಲ್ಲಿಗೆ ಪೊಂಜೋಲ ಮೆತ್ತಾಸೆ ಆ್ಯಂಡ್ ಅಲ್ಲಿ ಡ್ರೆಸ್ ಆಪಿನ ಫುಲ್ ಆಂಜೋಲ್ ಲೆಕ್ಕ ಲೈಕ್ ಇಂಚ ಫಾರ್ಮಲ್ ಶರ್ಟ್ಸ್ ನಿಗುಲ್ ಇಂಚ ಡ್ರೆಸ್ ಅಂಚ ಫುಲ್ ಡ್ರೆಸ್ ಆಪುಲ್ ಅಲ್ಲಿ ಫುಲ್ ಆಂಜೋಲ್ ಲೆಕ್ಕ ಒಂಜಿ ಕೂಜಲ್ ಪೂರ ಅರ್ಧ ಬಾಬ್ ಕಟ್ ಮಲ್ದೋಲು ಅಕ್ಲಿಗೆ ಆಂಜೋಲ್ ಲೆಕ್ಕ ಒಪ್ಪರನೇ ಇಷ್ಟ ಅಂಚ but they have not changed their private now that depends akal interest ಓರಿಯಾಗಿ ಇಂಟ್ರೆಸ್ಟ್ ಇಜ್ಜಿ ಅವನ್ ಪೂರ ಚೇಂಜ್ ಮಲ್ಪರೆ ವಿ ಆರ್ ಓಕೆ ವಿತ್ ವಾಟ್ ವಿ ಆರ್ ಬಟ್ ಎಂಕು ಲೈಕ್ ಫೀಮೇಲ್ ನೊಟ್ಟಿಗೆ ಉಪ್ಪಡು ಪಂದ ಆಸೆ ಸೊ ವಿ ಆರ್ ದೇರ್ ಲೆಟ್ ದಿಸ್ ಚೂರು ಜನಕ್ಕೆಲ್ಲ ಕಾಸು ಸರ್ಜರೀಸ್ಗಳ ಆತ್ ಲಕ್ಷ ಕಟ್ಲೆ ಕಾಸು ಪೋಪುಂಡು ದಟ್ ಯಾ ಯಾನ್ ಟ್ರಾನ್ಸ್ಜೆಂಡರ್ ದ ಕೇನಿ ಇಟ್ ಇಸ್ ಫಾರ್ ದ ಇನ್ಫೆಕ್ಷನ್ ಅಕ್ಲೇಕ್ ಲವ್ ಮ್ಯಾನ್ ಟು ಮ್ಯಾನ್ ಇಂಚ ಮನ್ಪೇರ್ ಅವೇ ಕಾನ್ಸೆಪ್ಟ್ ಅತ್ತೆ ಮೇನ್ ಕಾನ್ಸೆಪ್ಟ್ ಅವೇ ಏನಲ್ ಕಾನ್ಸೆಪ್ಟ್ ಓಕೆ ಬೊಕ್ಕಂಜಿ ಕ್ವೆಶ್ಚನ್ ಜನಕ್ಲೆಗ್ ಉಪ್ಪು HIV ಪೂರ ಇಂಚ ಸ್ಪ್ರೆಡ್ ಆಪುಂಡ ಒಂಜಿ ಕಿಸ್ ಮಂತಂಡ ಸ್ಮೂಚ್ ಮಂತಂಡ ಓರಲ್ ಸೆಕ್ಸ್ಡ್ ಹಾ ಕಮಿಂಗ್ ಟು ದ್ಯಾಟ್ HIV ಬಾಡಿಲಿ ಫ್ಲೂಯಿಡ್ಸ್ ಸ್ಪ್ರೆಡ್ ಆಪುಂಡು ಬಟ್ ಆ ಬಾಡಿಲಿ ಫ್ಲೂಯಿಡ್ಸ್ ಯಾನ್ ಮೆನ್ಷನ್ ಮಲ್ಪೆ ಸಲೈವಡ್ ಸ್ಪ್ರೆಡ್ ಆಪುಜಿ ಓಕೆ ಓರಲ್ಡ್ 0.1% ಚಾನ್ಸ್ ಉಂಡು ಪ್ರೊಟೆಕ್ಟೆಡ್ ಮಲ್ಪುಲೆ ಪನ್ಪಿನ ಐಕೆ ಇತ್ತೆ ಫ್ಲೇವರ್ಡ್ ಕಾಂಡಮ್ಸ್ ಬೈದಂಡತೆ ಅವು ದಾಯಕ್ ಫ್ಲೇವರ್ಡ್ ಆದ್ ಕೊಡ್ತೇರ್ ದ ರೀಸನ್ ಇಸ್ ಫಾರ್ ಓರಲ್ ಸೆಕ್ಸ್ ಜನಕ್ಕೂ ಅವೇನು ಓರಲ್ ಸೆಕ್ಸಿಗೆ ಯೂಸ್ ಮಲ್ತೊಂದಿಜ್ಜರ್ ಪೆನಿಟ್ರೇಟಿವ್ ಸೆಕ್ಸಿಗೆ ಯೂಸ್ ಮಲ್ತೊಂದಿರ್ ಆ್ಯಂಡ್ ಪಣ ಅವು ಅಗ್ಲಿಗೆ ಅರ್ಥಲ ಒಂದಿಜ್ಜಿ ಸಿ ಫ್ಲೇವರ್ಡ್ ಕಾಂಡಮ್ಸ್ನ ಓರಲ್ ಸೆಕ್ಸಿಗೆ ಇಂಟ್ರೊಡ್ಯೂಸ್ ಮಲ್ದೀನಿ ಈರ್ ಇಂಚಿನ ಒಂಜಿ ಪೆನಿಟ್ರೇಟಿವ್ ಸೆಕ್ಸಿಗೆ ಯೂಸ್ ಮಲ್ತಾಡ ಪೊಣ್ಣುಲಿಗೆ ಇನ್ಫೆಕ್ಷನ್ಸ್ ಆಪುಂಡಿ ಮಸ್ತ್ ಇನ್ಫೆಕ್ಷನ್ ಆಪುಂಡು ಪೊಣ್ಣುಲ್ ಪನ್ಪೂಜರ್ ಗೊತ್ತುಂಡೆ ದೇ ಸ್ಟಾರ್ಟ್ ಹ್ಯಾವಿಂಗ್ ಅಲರ್ಜೀಸ್ ಇಚ್ಚಿಂಗ್ ಬರ್ಪುಂಡು ಎಸ್ ಲೇಟೆಕ್ಸ್ ಉಂಡತೆ ಅವು ಇರೆಗ್ ಇತ್ತೆ ಸ್ಟ್ರಾಬೆರಿ ಫ್ಲೇವರ್ ವ್ಯಾನಿಲಾ ಫ್ಲೇವರ್ ಸೊ ಅವು ಬುಡುರೆ ಶುರು ಆಪುಂಡು ನೋ ಐಟ್ ಮಿತ್ತಿಡ್ ಲೂಪ್ಸ್ ಪಾಡ್ದು ಪೇರ್ ಜೆಲ್ ಲೆಕ್ಕ ಆ ಜೆಲ್ ಬುಡ್ರೆ ಶುರು ಮಲ್ಪುಂಡು ಈರ್ ಪೆನಿಟ್ರೇಟಿವ್ ಸೆಕ್ಸ್ ಮಲ್ಪುನಾಗ ಆ ಜೆಲ್ ಈರ್ನ ದಾದ ಗೊತ್ತಾನೆ ವಜೈನ ಸೆಲ್ಫ್ ಹೀಲಿಂಗ್ ಆರ್ಗನ್ ಅವು ಬಟ್ ಇತ್ತಾತಿಗೆ ವಾಶ್ಔಟ್ ಆಪುಂಡು ಬಟ್ ಸಮ್ ಟೈಮ್ಸ್ ಈ ಬ್ಯಾಕ್ಟೀರಿಯಾಸ್ ಜಾಸ್ತಿ ಆನಾಗ ಡಿಸ್ಚಾರ್ಜ್ ಬರ್ರೆ ಶುರು ಆಪುಂಡು ಇಚ್ಚಿಂಗ್ ಆ್ಯಂಡ್ ಡಿಸ್ಚಾರ್ಜ್ ಬಂದು ಅಲ್ಪರನ ಆಪುಜಿ ದ್ಯಾಟ್ ಇಸ್ ಕಾಸ್ ಸಮ್ ಟೈಮ್ಸ್ ಮೋಸ್ಟ್ ಆಫ್ ದ ಗರ್ಲ್ಸ್ ಬತ್ತದ ಒಂಜೇ ಕ್ವೆಶನ್ ಮ್ಯಾಮ್ ಹಿಂಗೆ ಮಸ್ತ್ ಇಚ್ಚಿಂಗ್ ಅವನುಂಡು ಓರಡಿ ಮೊನ್ನೆ ಸೆಕ್ಸ್ ಮಾಡ್ತೀನಿ sometimes STDs ಉಂಡು ಇಜ್ಜಿ ಪನ್ಪುಜೆ STIs ಆರ್ ದ ಪಾರ್ಟ್ ಅಂಡ್ ಕಾಂಡಮ್ಸ್ ಒಡ್ಲ ಸ್ಪ್ರೆಡ್ ಆಪುಂಡು ಲೇಟೆಕ್ಸ್ ಉಂಡತೆ ರಬ್ಬರ್ ಅತೆ ಪಾಸಿಬಿಲಿಟಿ ಉಂಡು ಬಕ ಬೇತೆ ಇರ್ ಫ್ಲೂಯಿಡ್ಸ್ ದ ಬಗ್ಗೆ ಮಾತಾಡ್ತಾರೆ ಸಲೈವಾ ನಾಟ್ ಪಾಸಿಬಲ್ ಬ್ಲಡ್ ಪಾಸಿಬಿಲಿಟಿ ಉಂಡು ಸೀಮನ್ ವಜೈನಲ್ ಫ್ಲೂಯಿಡ್ ಪಾಸಿಬಿಲಿಟಿ ಉಂಡು ಸೊ ಸಲೈವಾದು ನಾಟ್ ಪಾಸಿಬಲ್ ಎಟ್ ಆಲ್ ಓರಲ್ ಸೆಕ್ಸ್ಡ್ 0.1% ಪಾಸಿಬಿಲಿಟಿ ಉಂಡು ಎಂಕ್ ದಾದಾ ಅಪ್ಪನ್ ಪಂಡ ಇತ್ತೆ ಯಾನ್ 0.1% ಪಂಡ್ರೇನೆ ಬಂದ್ ಮಲ್ದೆ ಯಾನ್ ಜಾಸ್ತಿ ಪನ್ ಒಂದುಲ್ಲ ದಯಕ್ ಪಂಡ ಎಂಕ್ ಆತ್ ಕೇಸಸ್ ಬೈದುಂಡು ಓರಲ್ ಸೆಕ್ಸ್ಡ್ ಜನಕ್ಲೆಗ್ HIV ಪಾಸಿಟಿವ್ ಬೈದಿನ ಅನ್ಪ್ರೊಟೆಕ್ಟೆಡ್ ಮಲ್ದೇರು ಕೊರ್ಪಿನಾಯ್ ಪಂಡ ದ ಒನ್ ಹೂ ಇಸ್ ರಿಸೀವಿಂಗ್ ಕ್ಯಾನ್ ಗೆಟ್ ಇಟ್ ಹಿ ಈಸ್ ಯೂಸಿಂಗ್ ಹಿಸ್ ಓರಲ್ ಸೊ ದಾದಾ ಮೌತ್ ಸೊ ಟಂಗ್ ಈರ್ ಯೂಸ್ ಮಲ್ಪುನಾಗ ದೆರ್ ಇಸ್ ಅ ಪಾಸಿಬಿಲಿಟಿ ಆಯ್ಗಿತ್ತಂಡ ಆರ್ಗ್ಯಾನಿಸಮ್ಸ್ ಇನ್ನ ಬೈದೊಲೈಪೋರೆ ಅವು ಕೆಲವು ಸ್ವಾಲೋ ಕಾನ್ಸೆಪ್ಟ್ ಅವು ಪೂರ ಸ್ವಾಲೋ ಕಾನ್ಸೆಪ್ಟ್ ಪಾಸಿಬಲ್ ತುಲೆ ಅಂದಾದ ಗೊತ್ತನೆ 0.1% ಪನ್ಪೆ ಜನಕುಲ್ ಪನ್ಪೇರು ಸ್ವಾಲೋ ಕಾನ್ಸೆಪ್ಟ್ ದಾಲ ಆಪುಜಿ ಪಂದ್ ಬಟ್ ಸಿನ್ಸ್ ಎ ಇಯರ್ ಇನ್ನ ಓರಲ್ ಸೆಕ್ಸ್ಡ್ HIV ಪಾಸಿಟಿವ್ ಕೇಸಸ್ ದ ರೇಟ್ ಈತಾತನ್ ಆ್ಯಂಡ್ ಐ ಫೀಲ್ ಐ ಆಮ್ ಸ್ಕೇರ್ಡ್ ಟು ಟೆಲ್ ಯಾನ್ 0.1% ಎಪ್ಪಲ ಪನೊಂದಿತ್ತೆ 0.1% ನೋ ಪ್ರಾಬ್ಲಮ್ PP ಸ್ಟಾರ್ಟ್ ಮಾಡ್ಬೋದು ಇದಲ್ಲ ಅಪ್ಪುಜಿ ಬೊಕ್ಕ ಮೊರಣಿ ರೀಸೆಂಟ್ಲಿ ಸಿನ್ಸ್ 8 months ಎಂಕ್ ಒಂಜಿ ತೂವರೆ ಶುರು ಮಲ್ತೆ
ಆಲ್ಮೋಸ್ಟ್ ಮಾತಿರಲ್ಲ ಮ್ಯಾಮ್ ಸರ್ ಯಾನು ಎಪ್ಪಲ ಉಂಡದೆ ಮ್ಯಾಮ್ ಕಾಂಡಮ್ ಯೂಸ್ ಮಲ್ತದೆ ಸೆಕ್ಸ್ ಮಲ್ಪುನು ಅಂಡ್ ಓರಲ್ ಸೆಕ್ಸ್ ಪನ್ನಾಗ ಏನು ಅನ್ಪ್ರೊಟೆಕ್ಟೆಡ್ ಮಲ್ತೊಂದಿತ್ತೆ. ಐ ವಾಸ್ ಲೈಕ್ ಏಜ್ ಮಲ್ಟಿಪಲ್ ಸೆಕ್ಷುವಲ್ ಪಾರ್ಟ್ನರ್ಸ್ ಇತ್ತೇರು. ವಿ ವರ್ ಲೈಕ್ ಓಕೆ 0.1% ಇತ್ತೆ 0.5 ಆರೆ ಶುರು ಆಗ್ತದೆ ಎಂಕ ಹಾಪುಂಡು ಇಟ್ ಇಸ್ ರಾಂಗ್. ಎಂಕುಲು ರಿಫ್ರೆಶ್ ಮಲ್ಪೋಡು ಹಾಪುಂಡು ಓಲಾಮಿನಿ ಓರಿಯೋಗಾಂಡಲ ಓರಲ್ ಸೆಕ್ಸ್ ಮಲ್ತದಿತ್ತೆರಡ ಅನ್ಪ್ರೊಟೆಕ್ಟೆಡ್ ವಿ ಆರ್ ಸ್ಟಾರ್ಟಿಂಗ್ ದೆಮ್ ಆನ್ ಪಿ ಸ್ಟಾರ್ಟ್ ಮಲ್ಪುನ ಇಡ್ಡೆ ದಾಯಕ್ ಪಂಡ ಎಂಕುಲು ರಿಸ್ತೆ ತೊನ್ನ ಬೊಡ್ಚಿ ಪನ್ಪಿನೇ ಎಂಕ್ಲಿಗೆ ಮಂಡೆಗೆ ಬೈದಂಡಿತ್ತೆ. ಮಸ್ತ್ ಜನಕುಲ್ನ ಓರಲ್ ಸೆಕ್ಸ್ಡೆ ಕನ್ವರ್ಟ್ ಆತಿನ ತೂತ ಐಕೆ ಡೆಂಟಲ್ ಡ್ಯಾಮ್ಸ್ ಬೈದಂಡು. ಡೆಂಟಲ್ ಡ್ಯಾಮ್ಸ್ ಹೆಂಗೆ ಗೊತ್ತಿದೆ ಅವು ಬೇಸಿಕಲಿ ಅವೇನು ಕವರ್ ಮಲ್ತದು ಈರೆಗ್ ಓರಲ್ ಸೆಕ್ಸ್ ಮಲ್ಪೊಲಿ ಬೆಸ್ಟ್ ಕಾಂಡಮ್ಸ್ ಈಗ ಡೆಂಟಲ್ ಡ್ಯಾಮ್ ಕಾಂಡಮ್ ಇಡೆ ಮಲ್ಪೊಲಿ. ಇಟ್ಸ್ ವೆರಿ ಸಿಂಪಲ್, ದಟ್ಸ್ ದ ಬೆಸ್ಟ್ ವೇ ಎನ್ನ ಲೆಕ್ಕಡ್. ಎಸ್ ಬೊಕ್ಕ ಇತ್ತಂಜಿ ಇಂಕ್ ಕ್ಯೂರಿಯಾಸಿಟಿದ ಕ್ವೆಶನ್ ದ ಪಂಡ ಈ ಸೆಕ್ಸಾಲಜಿಸ್ಟ್ ಎಂಕಲ್ ಸ್ಟಾರ್ಟ್ ಮಂತಿನ ಇಟ್ಟೆ ಫಸ್ಟ್ಲಿ ಒಂಜಿ ಫೀಮೇಲ್ ಆದ್ ಇಂಚಿನ ಫೀಲ್ಡ್ ಪೋಪುನ ಫಸ್ಟ್ ಈರ್ ಆಕ್ಸೆಪ್ಟ್ ಮಲ್ತೊನ್ನ ಫ್ಯಾಮಿಲಿ ಆಕ್ಸೆಪ್ಟ್ ಮಲ್ತೊನ್ನ ಜನಕಲ್ ಆಕ್ಸೆಪ್ಟ್ ಮಲ್ತೊನ್ನ ಅವು ಇನ್ ಅ ವೇಸ್ ಮಲ್ಲ ವಿಷಯನೇ. ಸೊ ಈರ್ನ ಅಸ್ತ್ರದ ಈ ಒಂಜಿ ಫೀಲ್ಡ್ಗ್ ಚೂಸ್ ಮನ್ಪರೆ ಪ್ಯಾಷನ್. ಐ ಬಿಲೀವ್ ಇನ್ ಪ್ಯಾಷನ್ ಅ ಲಾಟ್. ಎಂಕಾಪುಂಡು ಈರ್ನ ಜೀವನ ಡೀರೆಗ್ ದಾಲ ಮನಸ್ಸಿತ್ತನ ಉಂಡತೆ ಮನಸ್ಸಿತ್ತನ ಮಾರ್ಗ ಪನ್ಪಿರತ್ತೆ. ಸೊ ಎಂಕ್ ದಾಲ ಮಲ್ಪೋಡ್ ಪಂದ ಆಸೆ ಇತ್ತನ ಯಾನ್ ಮಲ್ಪೆ ಪನ್ಪಿನ ಎತ್ತಿನಕುಲ್ ಮಲ್ಪೇರೆ. ಐ ಬಿಲೀವ್ ಏನ ಪಪ್ಪ ಅಮ್ಮಿ ಎಪ್ಪಗ್ಲ ಎತ್ತೇರೆ ಆಫ್ಕೋರ್ಸ್ ಅಕ್ಕುಲೆಡ್ ದಿಂಚಿ ವಿ ಆರ್ ದೇರ್ ಹಿಯರ್, ಐ ಆಮ್ ದೇರ್ ಹಿಯರ್. ಬಟ್ ಎನ್ನ ಪ್ಯಾಷನ್ ಇತ್ತನ ದಟ್ ಯಾನು ಉಂದೆಟ್ ಪೋಡ್ ಪಂದು ಅದಾದ ಅಪ್ಪನ್ ಗೊತ್ತುಂಡೆ ಪ್ಯಾಷನ್ ವಿಲ್ ಲೀಡ್ ಯು ಓಪನ್ ಪರತ್ತೆ यूनिवर्स उंडते पूरी कायनात तुम्हें उसे पहुंचाने की कोशिश करती है. दैट इज व्हाट इज हैपेंड एन्नोटिगे अंचने आतंड एन्न प्याशन इत्तंड ऑफ कोर्स जनक्लेग दिस इज टैबू ಅಲ್ಲಿ ದಾದ ಪಾತ್ರೊಂದುಲ್ಲೋಲು ಅವು ಬೊಡ್ಚಿ ಅಲ್ಲಿ ಪೊಂಜೋ ಪನ್ಪಿನ ಫೀಲಿಂಗ್ ಮಾತಿರೆಗ್ಲ ಉಂಡು. ರಿಸ್ಕ್ ಗಟ್ಸ್ ಬೋಲ್ಡ್ನೆಸ್ ಎವ್ರಿಥಿಂಗ್ ಟುಗೆದರ್ ಪ್ಯಾಷನ್ ದೊಟ್ಟಿಗೆ ಬತ್ತದು. ಆಲ್ ದೀಸ್ ಇಸ್ ಮೈ ಎಸ್ತ್ರಾಸ್ ಟು ಕಮ್ ಟು sexology because if passion is not there naal patera kende kendla yan mulitidwa because enk nenapundu enk first time comments bannaga ಕನ್ನಡಿಗರ್ ಪೂರ ಕನ್ನಡ ಪಾಡ್ನಾಗ ಪಂತೀರ್ ಲೈಕ್ ಏನು ಮಾಡ್ತಿದ್ದಾಳೆ ಒಂದು ಹುಡುಗಿ ಆಗಿ ಪೂರ ಪನ್ನೊಂದಿತ್ತೇರು ಅಂಡ್ ದೇ ಹ್ಯಾವ್ ಡನ್ ಅ ಲಾಟ್ ಆಫ್ ಡೆತ್ ಥ್ರೆಟ್ಸ್ ಪೂರ ಲೆಕ್ಕ ಬೈದಿತ್ತಾರೆ ಮೆಸೇಜ್ ಲೈಕ್ ಏನೋ ನಿನ್ನ ಮನೆಗೆ ಬಂದ್ಲಾ 10 ನಿಮಿಷದಲ್ಲಿ ಬರ್ತೀನಿ ಪದ ಅಂಚಬ್ರ. ಸೊ ಹೆಂಗೆ ಒಂಚೂರು ಪೋಡಿಗೆ ಆದಿತ್ತು ನಾನು ಇಡೀ ರಾತ್ರಿ ಬುಲ್ದೆ ನಾನು ಏರೆಗ್ಲ ಬಂತಿದ್ದೆ ಮಸ್ತ್ ಬಣ ಮಸ್ತ್ ಬುಲ್ದೆ ಯಾನು ನೀನು ತೆತ್ತೊಂಡ್ರೆ ಕಾರಣಲ್ಲ ವಾಸ್ ಮೈ ಪ್ಯಾಷನ್ ಬಟ್ ಎದುರು ಬರ್ರೆ ಕಾರಣಲ್ಲ ಪ್ಯಾಷನೇ ಡ್ರಿವನ್ ಮಲ್ತೊಂದು ಬರ್ತೀನಿ. ಸೊ ಐ ಬಿಲೀವ್ ಈರೆಗ್ ಮನಸ್ಸಿತ್ತಂಡ ಇರ್ ಪಕ್ಕ ಬರ್ಪರ್ ಏರ್ ಎಂಚಿನ ಪಂಡೆರಡಲ್ಲ ಬರ್ಪೇರು. ಸೊ ಡೋಂಟ್ ಗೋ ಐ ಥಿಂಕ್ ಕೆಬಿ ಕೊರೊಡ್ಚಿ ಏರ್ ಎಂಚಿನ ಪಂಡೆರಡಲ್ಲ ಡೂ ವಾಟ್ ಯು ವಾಂಟ್. ಐ ಆಮ್ ಶೋರ್ you will succeed for sure. Yes, thank you so much for coming on our show. Bari kushi and ila paatirdu inchina onji information share manpunu avla tulutu I feel undu pasatte namma tulu YouTube at least enna prakara idu detailed netta ಬಗ್ಗೆ information ಕೊಡ್ತಿಜೇರೆ ಎಂಕಲ್ನಲ್ಲ ಒಂಜಿ ಪ್ರಯತ್ನ ನೆಟ್ ಒಂಜಿ ಇಂಚಿನ ಟಾಪಿಕ್ಸ್ ಒಂಜಿ ಟಚ್ ಮಲ್ಪುಗ ಜನಕ್ಲೆನ್ನ ಎಜುಕೇಟ್ ಮನ್ಪುಗ ಅಂದ್ ಯಾನ್ ಇಡೆಕುಲು ಒಂದೇ ಎಂಕ ಕೆಲವು ಮಸ್ತ್ ಹೊಸ ವಿಷಯ ಕಲ್ತೆ. ಐ ಆಮ್ ಶೋರ್ ಜನಕ್ಲೆಗ್ಲ ಮಸ್ತ್ ಕಲ್ಪರೆ ತಿಕ್ಕದುಪ್ಪು ಒಂದೇನು ಕೆಲವು ಸ್ಟೋರೀಸ್ ಇರ್ಪಣ್ಣ ಕೇಂದೆ ಉಪ್ಪಾಯರು ಕೆಲವೇರೆಗೆ ಅವು ತೊಂದ್ರೆನೆ ಅದು ಪಂದ್ ಬಿಕಾಸ್ ಇಟ್ ಈಸ್ ಅ ವೆರಿ ಫ್ರೆಶ್ ಕಾನ್ಸೆಪ್ಟ್ ಅಂದ ಅಕಲ್ನ ಮೈಂಡ್ಗೆ ಅಕಲ್ ಇಂಚಿನ ಕೇಂದೆ ಉಪ್ಪಾಯರು ಅಂಚು ಅಕ್ಲೆಗೆ ಅವೇನು ದೆತೊಂಡ್ರೆಲ್ಲ ಬಾರಿ ಬಂಗ ಅದುಪ್ಪು. ಸೊ ಪನ್ಲೆ ನಿಕ್ಲೆಗೆ ಈ ಎಪಿಸೋಡ್ ಇಷ್ಟ ಅಣ್ಣ ಪನ್ಲೆ ಇಂಚಿನ ನನಾತ್ ವಿಷಯಲು ಉಪ್ಪ ಮೆಡಿಕಲ್ ಡೇ ಸುಮಾರು ಉಪ್ಪ ಇಂಕ್ಲೆಗೆ ಇಂಟ್ರೆಸ್ಟ್ ಉಂಡು ಮೆಡಿಕಲ್ ಕಾಂಟೆಂಟ್ ಮನ್ಪೇರೆ. ಸೊ ಪನ್ಲೆ ನಿಖಲ್ನ ವ್ಯೂಸ್ ಪನ್ಲೆ ಕಾಮೆಂಟ್ಸ್ ಇಡು ಓಕೆ ಇರೇಗ ಥ್ಯಾಂಕ್ ಯು ಸೋ ಮಚ್ ಬರ್ತೀನಿ ದುಂಬು ಅನ್ವಿತ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಇರೇಗೋಸ್ಕರ ಒಂಜಿ ಎಲ್ಲಿ ಗಿಫ್ಟ್ ಮಲ್ದೇರು ನಾನು ಮಲ್ದೇರು ಕರ್ಲಿ ಇರೇ ಅವನ್ ಓಪನ್ ಮಾಡ್ಬಿಡ್ಲಿ. ಓಕೆ ಯಬ್ಬ ಇಂಚಿನ ಪ್ಯಾಕಿಂಗ್ ವರ್ಷಗಾತದೆ ಓಪನ್ ಮಾಡ್ಬಿಡ್ಲಿ ಅವೆಲ್ಲ ಆದ್ರೆ ಇಂಚಿನ ಪ್ಯಾಕಿಂಗ್ It's really nice. Thank you so much. ಮಸ್ತ್ ಖುಷಿ ಅಣ್ಣಂತಂದು ಆಕ್ಚುಲಿ ಇಟ್ಸ್ ವೆರಿ ನೈಸ್ ಅಂದ್ ಓ ಗುಡ್ ಅಂಚನೆ ಇರೆಗ್ ಸ್ನೋಮ್ಯಾನ್ ದಕಲ ಐಸ್ ಕ್ರೀಮ್ ಉಂಟು ಈ ಐಸ್ ಕ್ರೀಮ್ ತಿನ್ ಪರತಿ ಅದೇ ಏರೆಗ್ ನಮ್ಮ ಊರ್ದಾಕ್ಲೆ ಏರೆಗ್ ಐಸ್ ಕ್ರೀಮ್ ಇಷ್ಟ ಇಜ್ಜಿ ನಮ್ಮ ಪುಟ್ಟನಗಡ್ದೆ ಐಸ್ ಕ್ರೀಮೇ ತಿಂದು ಮಲ್ಲ ತಿನ್ನಾಗಲಿ ಐಸ್ ಕ್ರೀಮ್ ಕ್ಯಾಪಿಟಲ್ಗೆ ಆಮೇಲೆ ಲಾರೆ ಕೊರ್ಪೇರು
ಇದಕ್ಕೆ ಸ್ನೋಮ್ಯಾನ್ ಐಸ್ ಕ್ರೀಮ್ ಪ್ಲಸ್ ಸ್ನೋಮ್ಯಾನ್ ಕೂಪನ್ಸ್ ಉಂಟು. ಸ್ನೋಮ್ಯಾನ್ ಹೋದು ಐಸ್ ಕ್ರೀಮ್ ಜೊತೆ 20% ಆಫ್ ಅವು ಪೂರ ಕ್ಯಾಮರಾ ಬೈಜಿ ಮೇರೆ ಅಡ್ಡೊಲ್ಲೇರು. ಅಂಚನೆ ಸ್ನೋಮ್ಯಾನ್ ಹೋದು ಐಸ್ ಕ್ರೀಮ್ ಜೊತೆ ಈ ಕೂಪನ್ಸ್ ಕೊರಂಡ ನಿಕ್ಲೆ 20% ಆಫ್ ತಿಕ್ಕೊಂಡು ನೆಟ್ಟು ಪವರ್ ಹೌಸ್ ಚಿಲಿಂಬಿ ಲೋಗೋ ಪುರ ಉಂಡು. ನೀರಿಗೆ ಐಸ್ ಕ್ರೀಮ್ ತಿನ್ಲೆ ಗಮ್ಮತ್ತು ಮಾಡಲಿ ತಿನ್ಲೆ ಇತ್ತೇನೆ ಈಗ ಟಾಸ್ಕ್ ಉಂಡು ಅವು ಗೆಸ್ ಮಾಡ್ಕೊಡು ಐಸ್ ಕ್ರೀಮ್ ಅಂದ್ರೆ. ಐಸ್ ಕ್ರೀಮ್ ಓರಿ ಆಯ್ತೇವು. ಓಕೆ ಎಂಗ್ಲೇ ಗೊತ್ತಿಜಿ ಸಾರಿ ಅನ್ಪಾಣೆ ಮೇ ಬಿ ಬಟ್ ಸ್ನೋಮ್ಯಾನ್ ದಾಗನ ಐಸ್ ಕ್ರೀಮ್. ಥ್ಯಾಂಕ್ ಯು ಸೋ ಮಚ್. ಬತ್ತಿನ ಈಗ ಪೋಪಿನ ಇಟ್ಟು ತುಂಬು ಜನಕಲ್ ಕೆಲವೇರಿ ಎಪಿಸೋಡ್ ತುದು ಪೋಡಿ ತುಪ್ಪೇರು ಓ ದೇವರ ಯಾರು ಮುರಾನಿ ಮಲ್ತೀನಿ ಮಾರೆ ಯಾರು ಮುರಾನಿ ಸೆಲೂನ್ ಪೋಯಿನಿ ಮಾರೆ ಅಂದು ಹಾಕ್ಲೆಗೆ ಇನ್ನ ಫೈನಲ್ ಮೆಸೇಜ್ ಅದೇ. ಐ ಥಿಂಕ್ ಇರೆಗ್ಲ ದಾಲ ಪೋಡಿಯೋನ ಅವಶ್ಯಕತೆ ಇರ್ಜಿ. ಆಸ್ ಐ ಸೆಡ್ ಸ್ಟಾರ್ಟಿಂಗ್ ಇಡ್ಲಪ್ಪ ಅಂತೆ ಸೆಕ್ಸ್ ಇಸ್ ಆಲ್ ಅಬೌಟ್ ಮೇಕಿಂಗ್ ಲವ್. ಒನ್ ಸೆಕೆಂಡ್ sex, you can have sex, but nenapdile safe sex practices is the best answer for everything. idadala malpule safe sex practices panda condom. ira mandege barpine condom eppagla condom use malpule ola sexual activity maltonduppule and other reasons ir tore ponda saloon avu pura maltudittarala. The best thing is ire anchela podige etna ir 10 dina ayboka testing malpale the best way. So the best thing is 1G condom use malpule testing malpule once in 4 months once in 3 months janakul mast sexual activity ittinagul testing maltondoppule it's best which will keep you away from everything. There's nothing else. Unjine abdile oikla symptoms antu gottapuji, so getting tested is the best answer and solution. Testing doctor's prescription bodu puna iji ಡಾಕ್ಟರ್ಸ್ ಪ್ರಿಸ್ಕ್ರಿಪ್ಷನ್ ದಾಲ ಬೋಚಿ ಆ್ಯಂಡ್ ಸೆಕ್ಷುವಲ್ ಹೆಲ್ತ್ ಜನಕ್ಲಿಗೆ ಒಂಜಿ ಕನ್ಫ್ಯೂಷನ್ ಉಪ್ಪುಂಡು ಪ್ರಿಸ್ಕ್ರಿಪ್ಷನ್ ಅಪಂಡ ಓ ಟೆಸ್ಟಿಂಗ್ ಮಲ್ಪವಡು ದಾನಿ ಪಂದು. ಸೊ ಇಟ್ ಈಸ್ ಬೆಟರ್ ಈ ಓರಿಯಡ ಪಾತಿರ್ದು ಟೆಸ್ಟಿಂಗ್ ಮಲ್ಪಂಡ ಬೆಟರ್ ಬಿಕಾಸ್ ಇನ್ನ ಆಕ್ಟಿವಿಟಿ ಮೇಲೆ ಡಿಪೆಂಡೆಡ್ ಆದ ಅವುಗಳು ಟೆಸ್ಟ್ ಪನ್ಪೇರು. ಓಕೆ ಅಂಚನೆ ಡಾಕ್ಟರ್ನ ನಂಬರ್ ಐತೆ ಬರೋಂದು ಉಪ್ಪುಂಡು ಸ್ಕ್ರೀನ್ ಇಡು. ಸೊ ನಿಂಗೆ ಆರ್ಯನ್ ಕಾಂಟ್ಯಾಕ್ಟ್ ಮನ್ಪೇರೆ ಮನ್ಪೋಲಿ ತುಳುಟೆ ಪಾತ್ರಲ್ಲಿ ಎಂಗ್ಲೆಗೆ ನಮ್ಮ ಊರ್ದಕ್ಲೆ ಹೆಲ್ಪ್ ಮಾಡ್ಕೊಂಡು ಒಂಜಿ ಖುಷಿ ಉಪ್ಪುಂಡು. ಆ ತುಳುಟೆ ಪಾತ್ರಲ್ಲಿ ಎಂಗ್ಲೆಗೆ ಹೆಲ್ಪ್ ಮನ್ಪೇರು ಒಂಜಿ ಟ್ರಸ್ಟ್ ಜಾಸ್ತಿ ನಮ್ಮ ಊರ್ದಕ್ಲೆ ಎಂದು ಪನ್ನಾಗ. ಸೊ ಆರೆ ಕಾಂಟ್ಯಾಕ್ಟ್ ಮನ್ಪೋಲಿ ಬೊಕ್ಕ ಡೀಟೇಲ್ಸ್ ಡಿಸ್ಕ್ರಿಪ್ಷನ್ ಉಪ್ಪುಂಡು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್. ಥ್ಯಾಂಕ್ ಯು.